ಪರ್ಬದ ಪಿಲಿ ದುಂಬರಡು. ಪರ್ಬದ ಪಿಲಿ ದಯಮಲ್ತು ದುಂಬರುಡು ವೇದಿಕೆದ ದುಂಬರು. ತ್ರೀ, 2, 1, go. SKB ಟೈಗರ್ಸ್ ಕುಂಪಲ ಮೊಕ್ಲೆಗಳ ಜೋರ್ದ ತಾಟಿ ಬರ ಡಿಡಿ ತಂಡಗೆ ಮಾತಾ ಪಿಲಿಕ್ಲೆಗ್ಲ ಸೊಲ್ಮೇಲು ಅಂಚನೆ ಅಲ್ಪೆತ್ತಿನ ಅಂಚನೆ ತಾಸೆದಕ್ಲೆಗ್ಲ ಸೊಲ್ಮೇಲ್ ಸಂದೇತ ಮತ್ತೊಂದಲ್ಲ ಇಡೀ ತಂಡಗೆ ಸೊಲ್ಮೇಲ್ ಸಂದೇತ ಮತ್ತೊಂದಲ್ಲ. ಈ ತಂಡದ ಪ್ರದರ್ಶನದ ಬಗ್ಗೆ ಈ ತಂಡದ ಈತ್ ಪುರ್ತದ ಈ ಪುರ್ಲುದ ಪಿಲಿ ದಾದ ಈ ವೇದಿಕೆ ಡಾಕೊಲ್ ತುಜುಪಾದ ಕೊರಿಯ ನಮ್ಮ ಮಣ್ಣದ ಕಲೆನು ಐತ ಬಗ್ಗೆ ನಮ್ಮ ತೀರ್ಪುಗಾರರ ಕೇನ್ನಂಚಿನ ಪುರ್ತು ನಮ್ಮೊಟ್ಟಿಗೆ ತುಳುನಾಡದ ಪ್ರತಿ ಆಚಾರ ವಿಚಾರ ಸಂಪ್ರದಾಯ ಕಲೆ ಕಾದುಪ್ಪಡ ಜಾನಪದ ಕ್ರೀಡೆಗಳ ಆದುಪ್ಪಡ ತನ್ನ ಜಾನಪದ ಕಲೆಕಲೆಗಳ ಆದುಪ್ಪಡ ನೆಕ್ ಮಾತಾಯ್ಕಲ ಒಂಜಿ ಕನ್ನಡ ಇತ್ತು ನಾವು ಮಾಸ್ಟರ್ ಕೆ.ಕೆ.ಪೇಜವರ್ ಸರ್ ಅಂಚಾದ ಈ ತಂಡದ ಬಗ್ಗೆ ಇರ್ನ ರಡ್ಡು ಪಾತ್ರ ಸರ್ ಅನ್ರಾಕ್ ಇರೆಲ್ಲ ಸೊಲ್ಮೇಲು ಕುಂಪಲ ಕುಂಪಲತೆ ಅಂದಂದು SKB ಟೈಗರ್ಸ್ ಕುಂಪಲ ಕರೆಸ್ ಬಾರಿ ಪುರ್ಲ ಆತಂಡೆ ಒಂದು ವಿಶೇಷ ಪನ್ಪುಣ್ ಪಂದಾಂಡ ರಂಗ್ ಬಾರಿ ಅಡ್ಡೆ ಉಂಡು ಐಟ್ಲ ಆ ಪರ್ತಿಡು ಪಾರ್ದ ಮಂಡೆ ಪಿಲಿ ನಲ್ತನದೆ ಅಪ್ಪೆ ಪಿಲಿ ಅತ್ತು ಮಂಡೆ ಪಿಲಿ ನಲ್ತನದೆ ಆ ಅವು ಆತ ಸುಲಭಜ್ಜಿ ಆ ಪರ್ತಿನ ಪತ್ತಾಯರ ಅದೇ ಬಂಗವರುಡು ಆರು ರಂಗ ಪಾಡ್ನಾರು ಅವನು ಬಾರಿ ಪುರ್ಲುಡು ನಗತ್ತುಜಿ ಅಂಕಲ್ ದೂರ ಹೊಡ್ದು ಓ ಅಲ್ಪರ್ದ ಎಂಟ್ರಿ ಆನಾಗ ಅವು ಸ್ಪ್ರೇ ಆತಿನ ಅಂದ ಎಣ್ಣೆ ಅಂಕಲ್ ಈ ಪಟ್ಟೆ ಸ್ಪ್ರೇ ಆತಿನದ ನಮ್ಮ ಕೈತಲ್ ಬನ್ನ ಗೊತ್ತಾಂಡು ಪರ್ತಿದ ಎಫೆಕ್ಟ್ ಎಂದು ಬಾರಿ ಪುರ್ಲಾತನು ಬೊಕ್ಕ ನಡೆ ಬೊಕ್ಕ ಪೌಲ ಅವು ಎಡ್ಡಂಡು ದಯಕ್ಕೆ ಕೆಂಡ ಕುಲ್ತು ಪೌಲ ಪಾಡರ ಬಾರಿ ಬಂಗ
ಅದು ಸುಲಭದ ಬೇಲೆ ಅತ್ತವು ಬಾರಿ ಬಂಗದ ಬೇಲೆ ಕುಲ್ದು ಕೆಲವೇರು ಒಂಜಿ ಮಗುಲು ಪೌರ ಪಾಡ್ದಿರು ಅವು ಬಾರಿ ಪುರ್ಲಾತಂದ್ರೆ ಮುಡಿ ಒಂಜಿ ಯಾರು ಎದುರು ಬತ್ತುಂತದ ಎಂಗ್ಲೆ ಒಂಚೂರು ಅಡ್ಡ ಅಣ್ಣಲ್ಲ ತೊಂದರೆ ಅಜ್ಜಿ ಅಣ್ಣಲ್ಲ ಸರಿ ಮಗುಲು ಬಾಕಿದಾಗ ತೂತೇರು ಒಂಜಿ ಪರವಾಗಿ ಒಂದು ಹಾಕಿದ್ದೇರು ಒಂಜಿ ಬರಿಟೆ ಪೋತನ್ನೆಲ್ಲ ಹಾಕಿದ್ದೇರು ಕಿನ್ನಿ ಪಿಲಿತ ಬೇಲೆ ಅಡ್ಡೆ ಹತ್ತನು ಬಕ್ಕ ಚಿಟ್ಟೆ ಚೂ ಆಯ್ತಾ ಚಿಟ್ಟೆ ಚೂರು ಕಿಲ್ಲಿ ಕೈತಲ್ ಆತನಲ್ಲ ಎಡ್ಡ ನಲಿಕೆ ಮಲ್ತಿದ್ದೇರ ಆಯ್ತಾ ಒಂದು ಎಡ್ಡೆಂಡು ಬಕ್ಕ ಬ್ಲ್ಯಾಕ್ ಪಿಲಿ ಭಯಂಕರ ಇರ್ನ ಆ ಸ್ಟ್ರೆಂತ್ಗೆ ಒಂಜಿ ವರ್ಷ ಅಂದು ನನ್ನೊಂದು ಅದೊಂದು ಕೇಂಡ ಬ್ಲ್ಯಾಕ್ ಪಿಲಿ ಇರ್ನ ಆ ಮೋನೆ ಉಂಡತೆ ಎಂಗ್ಲೆ ದೂರೋಡ್ತು ನಂಗೆ ಮಾಸ್ಕ್ ಪಾಡ್ದಲಾಗ ತೋಜಿಡು ಬಕ್ಕ ಈರ್ ಬಕ್ಕ ತೂವೆ ಬಕ್ಕ ಈರಲ್ಪೋದು ಕುಲ್ನಾಗ ಎಂಚ ಮಾಲ್ ಗೊತ್ತಾನ ಒಂದು ಮಾಸ್ಕ್ ಹತ್ತು ಮೋನೆ ಬಂದು ಅವೊಂಜಿ ಡಿಫ್ರೆಂಟ್ ಆದ ಕನೆಯರ ಪ್ರಯತ್ನ ಬೈದೇರಿ ನಮ್ಮ ಏರು ರಂಗು ಪಾಡ್ನಾರು ಅರಿಗ್ಲ ಮಲ್ಲ ಸುಲ್ಮೇಲು ಬಕ್ಕ ತಾಸೆ ಬಕ್ಕ ಕ್ಲಾರಿನೆಟ್ ಸೋಕ್ ಬೈದನ ಮಗ ದೇಪಂಡ ನಿಕುಲು ತರಡ ಅಕುಲು ತರಡ ನಿಕುಲು ಹತ್ತ ಅಂಚೇರಿ ಹಿಡ್ದವ್ರ ಯಾನು ಯಾಕಂದ್ರೆ ರೀತಿಲ್ಲ ಪನೊಂದಿಲ್ಲ ನಿಕುಲುದಾದ ಮಲ್ಪುವರ ಡೋಲ ಅವಡು ತಾಸೆ ಅವಡು ಕ್ಲಾರಿನೆಟ್ ಅವಡು ನಿಕುಲು ಎಂಚ ನಲಿಪುವರ ನಿಕ್ಕಲ್ ನಿಮಿತ್ತ ಅಕುಲು ಡಿಪೆಂಡ್ ಆದ ಪೋಡು ಅಕುಲು ನೆಲ್ತಿದಾಗ ನಿಕುಲು ನಲಿಪುನ ತಂಚೆ ಹಿಡ್ದವ್ರ ಬೇರೆ ಸೋಕು ಪಡ್ದಾರೆ ಮಾತಾರಿಗ್ಲ ಸೊಲ್ಮೇಲು ಶ್ರೀಯುತ ಕೆ.ಕೆ.ಪೇಜಿ ಅವರ ಮೇರೆಗೆ ಆಯ್ತು ಒಟ್ಟಿಗೆ ವೇದಿಕೆದ ಮೆತ್ತು ಪಿಲಿಕುಲು ಒಂದಿದ್ದಾರೆ ಒಂಜಿ ನಮ್ಮ ಜಿಲ್ಲೆದ ಒಂಜಿ ಪ್ರಸಿದ್ಧವಾದಂಚಿನ ಗಂಡು ಕಲೆ ಎಂದು ಪರಲಿ ಆಂಡ ನಮ್ಮ ಇಡೀ ಕರಾವಳಿದ ಗಂಡು ಕಲೆ ಅವು ಯಕ್ಷಗಾನದ ಬೇತೆ ಬೇತೆ ಮಜಲ್ನ ಆಯ್ತ ಒಟ್ಟಿಗೆ ಅವು ಯಕ್ಷಗಾನದ ವೇದಿಕೆ ಎತ್ತಿನಾಂಡ ಐಕ್ ವಿಶೇಷ ರಂಗು ಬರೋಡುಂದಾಂಡ ಐಕ್ ಕದ್ರಿ ನವೀನ ಶೆಟ್ರು ಬೋಡು ಪ್ರತಿ ನಮ್ಮ ಪುರಾಣದ ಕಥೆಗಳು ನಂಗೆ ತೆರೆಯೋಡುಂದಾಂಡ ಅವು ಆರ್ಬೋಡು ಅದನ್ನ ಒಂಜಿ ನಾಟಕ ಸೃಷ್ಟಿ ಆವಡುಂದಾಂಡ ಐಕ್ ಅರ್ನ ಮಲ್ಲ ಸಹಕಾರ ಇಡೀ ತುಳುನಾಡು ಡಾಕ್ಲೆ ಗುರ ಜೋರ್ದ ತಾಟಿದ ಮಾದಿಗಿನ ಕೊರಕ ದಾಗಿಂದ ಬಂದಾಗ ಅಕ್ಲೇರ್ದವರ ನಮ್ಮ ಸಂಸ್ಕೃತಿ ದುಂಬು ಪೋಂದುಂಡು ನನ್ನ 100 ವರ್ಷ ಗೋರಿಯುಂಡು ಕದ್ರಿ ನವೀನ ಶೆಟ್ರು ಈ ತಂಡದ ಬಗ್ಗೆ ದಾದ ಪಂಪರ್ 𝐿𝐴 ಟೈಗರ್ಸ್ ಕುಂಪಲ ಎಂಕುಲು ಮೂಲು ಈ ವೇದಿಕೆ ಇಡ್ಕುಲೊಂದು ಆಮೆ ಹಿಡ್ದು ಈಮೆಕ್ ಬರ್ಪಿನಂಚಿನ ನಿಕೆಲ್ನ ತಂಡಂತೂ ಇನಿ ಎಂಕುಲು ಎದುರುಡು ತಾಸೆದ ಕುಲಿತೇರೆ ಐದು ಪಕ್ಕ ಬರ್ಪಿನಂಚಿನ ಪಿಲಿಕುಲು ಐತ ಪಿರವುಡು ಲಟ್ಟೆದ ಮಿತ್ತು ಉಂತುದು ಜಂಡೆ ಬೀಜೊಂದು ಬೈದಿನಂಚಿನ ಆ ಒಂಜಿ ಶೈಲಿ ಮೂಲು ಈಮೆ ಇಡ್ತು ನಮ್ಮ ವಿಡಿಯೋಗ್ರಾಫರ್ನ ಕುಲಿತ್ತಂಡ ಆ ವಿಡಿಯೋ ಮಿನಿದು ಎತ್ತಂಡ ನಿಜ ಜೀವಂತ ಪಿಲಿಯೇ ಜಂಡೆ ಬೀಜೊಂದು ಬೈದಿನ ಅನುಭವವನ್ನು ಕೋರುಂಡು ಬಾರಿ ಪೊರ್ಲುದ ಒಂಜಿ ನಮ್ಮ ಜಾತಿ ಪಿಲಿಯಿಂದ ಬಂದ್ಪು ಜನ ಬಾರಿ ಪೊರ್ಲುದ ಆ ಒಂಜಿ ಜಂಡೆ ಬೀಜುನಂಚಿನ ಒಂಜಿ ಪೊರ್ಲು ಆ ನಿಖಿಲ್ನ ಎಂಟ್ರಿ ಡೇ ನಿಖಿಲೆಗೆ ಐಕದಾಲ ಅಂಕ ಇಜ್ಜಿಡಲ್ಲ ಜಂಡೆ ಮೆರವಣಿಗೆಗೆ ಅಂಕ ಇಜ್ಜಿ ವೇದಿಕೆಗೆ ಬತ್ತಿ ಬೊಕ್ಕ ನಿಖಿಲ್ನ ನೃತ್ಯ ನೆನಪುರ ತೂಪಿನಿ ಆಂಡ ಒಟ್ಟು ಅಂದಾಗ ನಿಕ್ಲೆನ ಜಂಡೆ ಮೆರವಣಿಗೆ ಬಾರಿ ಪೂರಕ ಆದಿತ್ತಂಡು ಬೊಕ್ಕ ಲಟ್ಟೆದ ಜವಣೇರು ಅವೇನು ತುಂಬೊಂದಿನ ಅಕ್ಕುಲ್ ಪೂರ ಮುಂಡಾಸ್ ಕಟ್ಟೊಂದಿನ ಜವಣೇರು ಅಕ್ಲೆಗಳೊಂಜಿ ಅಭಿನಂದನೆ ಒಂಜಿ ಪಿಲಿತ ಒಂಜಿ ಅಕ್ಕುಲ ಸೀರಿಯಸ್ ಆದ ಅಕ್ಕುಲ ಒಂಜಿ ಸಮವಸ್ತ್ರಡೆ ಎತ್ತಿರ್ದುಲೆ ಐಡ್ದು ಬೊಕ್ಕ ಮಾತಾ ಪಿಲಿಕ್ಲೆಗೆ ಬೀಲ ಉಂಡು ತುಲೆ ಪ್ರೇಕ್ಷಕರ್ಲ ಗಮನದ ಈದವರ ತೂಲೆ ಕುಂಪಲದ ಪಿಲಿಕ್ಲೆಗೆ ಬೀಲ ಉಂಡು ಬಜ್ಜಿ ಬೀಲ ಮಾತ್ರ ಅತ್ತೆ ಬೀಲಡು ಗೊಂಡೆಲ್ಲ ಉಂಡು ಒಂಜಿ ಪಿಲಿತ ಪುಂಡುಡು ಏಪಲ ಅಪ್ಪೆ ಪಿಲಿ ಮಾತ್ರ ಒಪ್ಪುನು ಆಂಡ ಈ ಪಿಲಿತ ಪುಂಡುಡು ಅಮ್ಮೆ ಪಿಲಿಲ ಸುರುರ್ದು ಆ ಕೇರಿ ಮುಟ್ಟ ಇತ್ತಂಡೆ ಅಪ್ಪೆ ಪಿಲಿಲ ಅಮ್ಮೆ ಪಿಲಿಯ ಐಡ್ದು ಬೊಕ್ಕ ಅಲ್ಲೇ ಒಂಜಿ ಪಿಲಿಕ್ಕೆ ವಿಶೇಷವಾದ ಪರ್ತಿ ಅಂಟಾದ ನಿಜ ರೋಮನೆ ಮೇಯ್ಟ್ ಉಂಡ ಪಿಲಿತ ರೋಮದ ಲೆಕ್ಕನೆ ತೋಜುನ ಒಂಜಿ ಪ್ರಸ್ತುತಿ ನೆಟ್ ನಮ್ಮ ಸ್ಪರ್ಧಾ ನಿಯಮಡ್ ಬಣ್ಣಗಾರಿಕೆ ಕುಣಿತ ಸಂಪ್ರದಾಯ ಹಿಮ್ಮೇಳ ಧರಣಿ ಮಂಡಲ ಅಕ್ಕಿ ಮುಡಿ ಹಾರಿಸುವುದು ಕಪ್ಪು ಹುಲಿ ತಾಯಿ ಹುಲಿ ಹಾಗೂ ಶಿಸ್ತು ಐತ ಒಟ್ಟಿಗೆ ಕ್ರಿಯಾಶೀಲತೆ ಮುಂದೆಲ್ಲ ಗಮನಗೆ ದೀಪಿನೇಡ್ದಾತ್ರ ಈ ನಮ್ನೆದ ಒಂಜಿ ಕ್ರಿಯಾಶೀಲತೆ ಒಂದು ಸ್ವಾಗತಾರ್ಹ ನಿಜ ಪಿಲಿಯೇ ಬತ್ತಿನ ಸಾಂಪ್ರದಾಯಿಕ ರಂಗಲ ಪಾಡ್ರೆ ಗೊತ್ತುಂಡು ನಿಖಿಲೆಗೆ ಒಂಜಿ ತಂಡಡು ಒಂಜಿ ಪಿಟ್ಟಿ ಪಿಲಿ ಇತ್ತಂಡ ಐಕ್ ಮಾತ್ರ ಚಿಟ್ಟೆ ಪಾಡುಡು ಪಂಪಿನಂಚಿನ ಆ ಸಂಪ್ರದಾಯದ ತಿರ್ಲುಲ ಈ ತಂಡದ ಕೆಲೆ ಗೊತ್ತುಂಡು ಒಂದು ಗೊತ್ತಾಪು ನವೇನು ತೂನಗನೆ ಆ ಪಿಟ್ಟಿ ಪಿಲಿಕ್ಕೆ ಮಾತ್ರ ಚಿಟ್ಟೆ ಅಂದೀತೇರಕುಲು ಐಡ್ದು ಬೊಕ್ಕ ಮಂಡಲ ಅಭ್ಯಾಸ ಬಾರಿ ಪೊರ್ಲುಡು ಮಲ್ತೀರ ಆ ಕಾರನ್ ಜಪ್ಪವನ ಅವು ಒಂಜಿ ಕ್ಲಾಕ್ ವೈಸ್ ಜಪ್ಪ ಒಂದು ಬರ್ಪಿನ ಅವು ಟೈಮಿಂಗ್ ಅವು ಅಭ್ಯಾಸ ಎತ್ತಿನ ಮಾತ್ರ ಬರೆಯರೆ ಸಾಧ್ಯ ಬೊಕ್ಕ ಲಾಸ್ಟ್ದ ಅಕೇರಿದ ಸುತ್ತದ ನಿಕೆಲ್ನ ಅವೊಂಜಿ
ಅಕೇರಿದ ಸುತ್ತದ ನಲಿಕೆ ಬಾರಿ ಪೊರ್ಲಾತಂಡು ಐದು ಬೊಕ್ಕ ಸಾಮಾನ್ಯವಾದ ಮಂಡೆ ಪಿಲಿ ನಡುಟೋರ ಮಂಡೆ ಪಾಡ್ದು ಬೊಕ್ಕ ಮಂಡೆ ದೆತ್ತಿದ್ದು ಟೊಪ್ಪಿ ಪಾಡ್ದು ನಲಿಪುನ ಕ್ರಮ ಇರುವ ನಿಮಿಷಲ ಮಂಡೆ ಪಾಡ್ದು ಮಂಡೆ ಪಿಲಿ ನಲ್ದಿನ ಈ ಟೀಮದ ವಿಶೇಷ ಬೊಕ್ಕೊಂಜಿ ಕೆಬಿ ಪಾತೆರ ನೆಟ್ಟು ಸ್ಪರ್ಧಾ ನಿಯಮಡ್ ಪರ್ಬದ ಪಿಲಿ ಇಂದುಂಡು ವೇದವ್ಯಾಸ ಕಾಮತೇರು ಈ ವರ್ಷದ ಚಾಂಪಿಯನ್ ಪಿಲಿ ಏರೆಂದು ನಿರೀಕ್ಷೆ ಇರಲಿಲ್ಲ ಐಕ್ ಪರ್ಬದ ಪಿಲಿ ಇಂದು ಪ್ರತ್ಯೇಕ 2 ನಿಮಿಷದ ಅವಕಾಶ ಉಂಡು ಬ್ಲ್ಯಾಕ್ ಟೈಗರ್ಗೆ ಬೇತನೆ ಅವಕಾಶ ಉಂಡು ಬ್ಲ್ಯಾಕ್ ಟೈಗರ್ ವಿಭಾಗ ಬೇತನೆ ಉಂಡು ಅಂಚಾದ ಪರ್ಬದ ಪಿಲಿಕ್ಕೆ ನಿಕುಲು ಬೇತನೆ ಪಿಲಿನ ಜಪ್ಪ ಉಡು ಈ ಸೂಚನೆಯನ್ನು ತಂಡದ ಕಲೆ ದುಂಬೆ ಎಂಕುಲು ಕೊಡ್ದಿತ್ತ ಐಟು ದಾಯ ಬದಲಾವಣೆ ಆಂಡೆಂದು ಗೊತ್ತುಜ್ಜಿ ಐಕೊಂಜಿ ಅವಕಾಶ ಎತ್ತಂಡು ಐಡ್ದು ಬೊಕ್ಕ ನಳಿನೇರ್ನ ಪಾತೆರ ಬೊಕ್ಕರ ಬನ್ಪೆ ಒಂದು 15 ತಂಡಲ ವೇದವ್ಯಾಸರ್ನೇ ತಂಡ ಬೇತೆ ಕಡೆ ಟಾಪಿನಂಚಿನ ಸ್ಪರ್ಧೆಲೆಗ್ಲ ನಿಕುಲು ಪೋವಡು ಇನಾಮ್ ಗೆಂದೋಡು ಅವಳು ಲೋಪ ಮಲ್ಪರೆ ಬಲ್ಲಿ ಒಂಜಿ ಎಲ್ಯ ಲೋಪ ಪನ್ಪೆನು ಲೋಪದಾಲತ್ತವು ನಿಖಿಲ್ನ ಅಕೇರಿದ ಆ ಫಿನಿಶಿಂಗ್ ಟೈಮ್ ಉಂಡತ್ತ ನಿಕುಲು ಏಪವರ 20 ನಿಮಿಷ ಆಯ್ಜಿಂದ ಕಾತೊಂದಿತ್ತಿ ಲೆಕ್ಕ ಗೊತ್ತಾಪುಂಡು ಎಲ್ಲ ಒಂಜಿ ಕಲಾವಿದೆ ಹೆಂಗೆ ಗೊತ್ತಾಪುಂಡು ಏಪ ತಾಸೆದಕ್ಕಲು ಉಂತಾವೇರಿಂದ ನಿಕುಲು ಒಂಜಿ ವೇಳೆ 19 ನಿಮಿಷ 15 ಸೆಕೆಂಡ್ಗೆ ಮಿನಿ ಆ ಪೀಕುಡುಪ್ಪುನಾಗ ಉಂತಾದಿತ್ತಂಡ ನಿಖಿಲಿಗೆ ಅದ್ಭುತವಾಯಿನ ಚಪ್ಪಾಳೆ ಪ್ರೇಕ್ಷಕರಿದ್ದು ಬೈದು ಪೊರ್ಲಾತಂಡು ನಮಸ್ಕಾರ ಸೊಲ್ಮೆಲು ಶ್ವೇತ ಕದ್ರಿ ನವನೀತ್ ಶೆಟ್ಟಿ ಮೇರೆಗೆ ಆಯ್ತು ಒಟ್ಟಿಗೆ ಇನಿ ಈ ವೇದಿಕೆ ಈತ ಪಿಲಿಕುಲುಲ್ಲ ಅಂಚ ಈ ವೇದಿಕೆ ಉಂತು ನಂಚಿನೊಂಜಿ ಕಾರ್ಯಕ್ರಮ ಆಕ್ಲೆಗೆ ದಿಕ್ಕಿರುದಂಡ ಐಕ್ ಮಸ್ತ್ ವೇದಿಕೆ ಸೃಷ್ಟಿಮಂತ ಕೊರಂಚಿನ ಶ್ರೀಯುತ ವೆಂಕಟೇಶ್ ಭಟ್ನೊಟ್ಟಿಗೆ ಪ್ರತಿ ಪಿಲಿತ ತಂಡದೊಟ್ಟಿಗೆ ಆರ್ಲ ಒಂಜಿ ಪಿಲಿ ಅದು ಉಪ್ಪು ನಂಚಿನಾರು ಅಂಚಾದ ಈ ಪೊರ್ತುಡು ಈ ತಂಡದ ಬಗ್ಗೆ ಇಲ್ಲೊಂಜಿ ರಡ್ಡು ಪಾತ್ರ 𝐿𝐴 ಟೈಗರ್ಸ್ ಕುಂಪಲ ಈ ತಂಡ ಸಾಂಪ್ರದಾಯಿಕವಾದ ಎಂಚೊಪ್ಪಡು ಒಂದು ಪಂಡದ ತೋಜಾದ ಕೊರನೊಂಜಿ ತಂಡ ಅಂತ ಪಂಡ್ರೆ ಅನ್ನು ಬಯಕುವೆ ಪ್ರತಿ ಒಂಜಿ ನೆಟ್ ಪಿಲಿಕಲೆಗ್ಲ ಬೀಲ ಇತ್ತನ ಒಂಜಿ ತಂಡದ ಸುರುತ ತಂಡ ಬಣ್ಣ ಒಂದೇ ತಂಡ ಕುಣಿಕೆ ಬಾರಿ ಎಡ್ಡೆತ್ತಂಡು ತಾಸೆ ದಾಕುಲು ಹಿಡ್ದು ಒಕ್ಕ ಟ್ರಂಪೆಟ್ ಡೋಲ್ ದಾಕುಲು ಬಾರಿ ಡೋಲ್ದಾರು ಬಾರಿ ಎಡ್ಡೆ ಒಂದೇಟ್ ಮಲ್ತ ಹೊಂದಿತ್ತೇರು ಬಾರಿ ಇನ್ವಾಲ್ವ್ಮೆಂಟ್ ಟ್ರಂಪೆಟ್ ದಾಕಲ್ನಲ್ಲ ಬೊಕ್ಕ ನವನೀತ್ ಸರ್ ಪನ್ಲೆಕ್ಕನೆ ಸುರುಟು ಬರ್ಪಿನ ಒಂಜಿ ಜಂಡೆ ಮೆರವಣಿಗೆ ಬಾರಿ ಸೋಗುತ್ತಂಡು ಹಿಡ್ದು ಬೊಕ್ಕ ರೋಮದ ಪಿಲಿ ಅವು ಬಾರಿ ಸೋಗುತ್ತ ಒಂದು ತಂಡೋಡು ಎಂಕ್ಲ ಈ ನೀತ ವೇದಿಕೆ ಒಂದು ಶುರು ಇತರದ್ದು ಬೈತಿಜಿ ರೋಮದ ಪಿಲಿ ಬಾರಿ ಎಡ್ಡೆತ್ತಂಡು ಒಂದು ಟೋಟಲಿ ಪನ್ಪುಂಡ ಸಾಂಪ್ರದಾಯಿಕವಾದ ಬಾರಿ ಪುರ್ಲುಡು ಮಲ್ದಾರು ಸೊಲ್ಮೇಲು ನಮ್ಮ ತೀರ್ಪುಗಾರರಿಗೆ ಆಯ್ತು ಒಟ್ಟಿಗೆ ಇಡೀ ತಂಡಕ್ಕೆ ಕುಡರ ಜೋರ್ದ ತಾಟಿ ಬರಡು 𝐿𝐴 ಟೈಗರ್ಸ್ ಕುಂಪಲ ಮೊಗ್ಲಿಗೆ ಈ ಕೂಟಾಗಿ ವೇದಿಕೆಗೆ ಬತ್ತದ ಪೊರ್ಲು ಮಂತು ಕೊರನಕ್ಕೆ ನಮ್ಮ ಸೊಲ್ಮೆ ಸಂದಾಯಿತ ಮಲ್ತಂದುಲ್ಲ ವೇದಿಕೆಗೆ ಇನ್ನಿತ ನಮ್ಮ ಈ ಪೊರ್ಲುದ ಪುಗಾರ್ಥದ ಕುಡ್ಲದ ಪಿಲಿ ಪರ್ಬಗ್ ಹೊಸ ವೇದಿಕೆಗೆ ಒಂಜಿ ವಿಶೇಷ ಮೆರುಗು ಕೊರ್ರೆ ಆಯ್ತ ಒಟ್ಟಿಗೆ ಇನಿಕ್ ಇಡೀ ತನ್ನ ಜೀವನನ ನಮ್ಮ ಹಿಂದೂ ಸಮಾಜಗೋಸ್ಕರ ಮುಡಿಪಾದಿದ್ದು ಹಿಂದೂ ಹೃದಯ ಸಾಮ್ರಾಟ್ ಪಂತನಂಚಿನ ಪುಗರ್ತಿನ ಪಡೆಯುವಂಚಿನ ನಮ್ಮ ಮಾತಿನೆಲ್ಲ ಮೋಕೆದ ಗತ್ತದ ನಾಯಕರು ಡಾಕ್ಟರ್ ಜಿ ಕಲ್ಲಡ್ಕ ಪ್ರಭಾಕರ್ ಭಟ್ರನ ವೇದಿಕೆಗೆ ಎದುಕೊಂದಿಲ್ಲ ನಿಖಲ ಮಾತಿನ ಜೋಡದ ಕೈತಾಟಿ ಅರ್ನೊಟ್ಟಿಗೆ ಉಪ್ಪಡು ಅಂಚನೆ ಈ ಪೊರ್ತು ನಮ್ಮೊಟ್ಟಿಗೆ ಕಚ್ಚೂರು ಮಾಲ್ದಿ ಕ್ಷೇತ್ರ ಇನಿಕ್ ಕೋರ್ದಬ್ಬು ದೇವರನ ಒಂಜಿ ಮೂಲ ಸ್ಥಾನ ಇತ್ತಿನ ಅವು ಕಚ್ಚೂರು ಮಾಲ್ದಿ ಕ್ಷೇತ್ರದ ಮುಖ್ಯಸ್ಥರ ಶ್ರೀಯುತ ಶಿವಪ್ಪ ನಂತೂರು ಎಂಬ ಅರೆಲ್ಲ ವೇದಿಕೆಗೆ ಗೌರವ ಪೂರ್ವಕವಾದ ಸ್ವಾಗತಿಸಿಲ್ಲ ಮಾಜಿ ಉಪಾಧ್ಯಕ್ಷರು ಜಿಲ್ಲಾ ಪಂಚಾಯತ್ ಅಂಚನೆ ಭಾರತೀಯ ಜನತಾ ಪಾರ್ಟಿದ ಪ್ರಧಾನ ಕಾರ್ಯದರ್ಶಿ ಶ್ರೀಮತಿ ಕಸ್ತೂರಿ ಪಂಜ ನಮ್ಮೊಟ್ಟಿಗೆ ಅರೆಲ್ಲ ವೇದಿಕೆಗೆ ಗೌರವ ಪೂರ್ವಕ ಅಧಿಕೃತಲ್ಲ ಅದೇ ರೀತಿ ವಿಶ್ವ ಹಿಂದೂ ಪರಿಷತ್ತದ ಮುಖ್ಯಸ್ಥರ ಶ್ರೀಯುತ ಶಿವಾನಂದ್ ಮೆಂಡನ್ ನಮ್ಮೊಟ್ಟಿಗೆ ಅರೆಲ್ಲ ಈ ಪೊರ್ತುಡು ವೇದಿಕೆಗೆ ಮೋಕೆಡ್ ಎದುಕೊಂದಿಲ್ಲ ಈ ಕಾರ್ಯಕ್ರಮಕ್ಕೆ ವಿಶೇಷವಾದ ಅಂಚನೆ ಸಹಕಾರ ಕೊಡದು ಆತ ಮಾತ್ರ ಹತ್ತು ಕುಡ್ಲದ ತಿಂಡಿ ತೆನಸನ ಯಪಗ್ಲ ಪೊರ್ಲು ಶುಚಿ ಅಂಚನೆ ಎತ್ತರ ಗೋನೈನ ಅಂಚನೆ ಒಂಜಿ ಸಂಸ್ಥೆ ಅವು ಹೋಟೆಲ್ ಫುಡ್ ಲ್ಯಾಂಡ್ಸ್ ಮಂಗಳೂರು ನೆತ್ತ ಮಾಲಕರ ಅಂಚನೆ ಶ್ರೀಯುತ ಆಶೀಶ್ ಶೆಟ್ಟಿ ಅರೆಲ್ಲ ಈ ಪೊರ್ತುಡು ವೇದಿಕೆಗೆ ಎದುಕೊಂದಿಲ್ಲ ಮಾತಾ ಬಿನಿರ್ಲ ವೇದಿಕೆಗೆ ಬತ್ತದು 𝐿𝐴 ಟೈಗರ್ಸ್ ಕುಂಪಲ ಮೊಕಲ್ನ ಈ ಪೊರ್ಲದ ಒಂಜಿ ಕೂಟಕ್ಕೆ ಬತ್ತದು ಈ ಕಾರ್ಯಕ್ರಮಕ್ಕೆ ಮೆರುಗು ಕೊರ್ನೈಕೆ ಅಕ್ಲೆಗೆ ಸ್ಮರಣಿಕೆಯನ್ನು ಕೊರ್ಪನ ಮುಖಾಂತರ ಮಾತಾ ಪಿಲಿತ ಕಲಾಭಿಮಾನಿಲ್ನ ಪರವಾದ ಅಕ್ಲೆಗೆ ಸೊಲ್ಮೆ ಸಂದಾಯಿತ ಮಲ್ಪಡು ಅಭಿನಂದನೆ ಸಲ್ಲಿಸೋಡೊಂದು ಕೇಳೊಂದಿಲ್ಲ ಆಯ್ತು ಒಟ್ಟಿಗೆ ನಿಖಲ್ಲ ಮಾತಿರಲ್ಲ ಜೋರ್ದ ಕೈತಾಟಿಲ ಬರಡು ಇಡೀ ತಂಡದ ಈ ಒಂಜಿ ಪೊರ್ಲದ ವೇದಿಕೆಗೆ ನಮ್ಮ ಈ ಕೂಟನ ಒಂದು ಮಂತಿನಂಚಿನ ನಮ್ಮ ಮೋಕಿದ ಶಾಸಕರು ಶ್ರೀಯುತ ವೇದವ್ಯಾಸ ಕಾಮತ್ ಅದೇ ರೀತಿ ಈ ಒಂಜಿ ಕುಡ್ಲಾ ಸಾಂಸ್ಕೃತಿಕ ಪ್ರತಿಷ್ಠಾನ ನೆತ್ತ ಗೌರವಾಧ್ಯಕ್ಷರು ಶ್ರೀಯುತ ಗಿರಿಧರ್ ಶೆಟ್ಟಿ ಅಂಚನೆ ಅಧ್ಯಕ್ಷರ ಶ್ರೀಯುತ ದಿವಾಕರ್ ಪಾಂಡೇಶ್ವರ ಮೊಕ್ಲೆಲ್ಲ ವೇದಿಕೆ ಎದುಕೊಂದಿಲ್ಲ ನಮ್ಮ ಮಾತಿನ ಮೋಕೆದ ಸಂಸದರು ಶ್ರೀಯುತ ನಳಿನ್ ಕುಮಾರ್ ಕಟೀಲ್ ಮೇರ್ನ ಮಾರ್ಗದರ್ಶನಡು ಅವೇ ರೀತಿಯಾದ
ಈ ಒಂಜಿ ಭಾಗದ ಶಾಸಕರಾದ ಮಾತ್ರ ಒಪ್ಪಂದ ಇಡೀ ಕುಡ್ಲದ ಸಂಸ್ಕೃತಿ ಭಾಷೆ ಆಚಾರ ವಿಚಾರದ ಬಗ್ಗೆ ವಿಶೇಷ ಒಲವನ್ನು ತೊಜುಪಾಯಿನಂಚಿನ ನಮ್ಮ ಮೋಖ್ಯದ ನಾಯಕರು ಶ್ರೀಯುತ ಡಿ ವೇದವ್ಯಾಸ್ ಕಾಮತ್ ಮೊಕಲ್ನ ನೇತೃತ್ವಡು ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನ ಪಂಪಿನಂಚಿನ ಒಂಜಿ ಪುಗರ್ತದ ಸಂಸ್ಥೆದ ಒಂಜಿ ಮುತಾಲಿಕೆ ನಡಪನಂಚಿನ ಒಂಜಿ ಪೊರ್ಲುದ ಕಾರ್ಯಕ್ರಮ ಕುಡ್ಲದ ಮಣ್ಣದ ಸಂಪ್ರದಾಯನ ನನಕ್ಲ 100 ವರ್ಷ ಮುಟ್ಟಂದುವೇ ರೀತಿಯಾದ ಸಾಂಪ್ರದಾಯಿಕವಾದ ಒರಿಪಾಂದು ಪೋಪನಂಚಿಂತ ಒಂಜಿ ವೇದಿಕೆ ಅವು ಇತ್ತು ಅವು ಕುಡ್ಲದ ಪಿಲಿ ಪರ್ಬ ಈ ವೇದಿಕೆಗೆ ಬತ್ತಿನಂಚಿನ ತಂಡ �SKB ಟೈಗರ್ಸ್ ಕುಂಪಲ ಈ ತಂಡದ ಪ್ರತಿಯೊಂದು ಸದಸ್ಯರೇಗ್ಲ ಆಯ್ತು ಒಟ್ಟಿಗೆ ತಿರ್ತು ಉಂತಿನಂಚಿನ ಅಕಲ್ನ ಇಡೀ ಕಾರ್ಯಕರ್ತರ ನಕ್ಲಿಗೆ ಸ್ವಲ್ಪ ಸಂದಾಯ್ತ ಮಂತೊಂದುಲ್ಲ. ಕುಡ್ಲದ ಪಿಲಿ ಪರ್ಬದ ನೆಂಪು ಸದಾ ನಿಖಲ್ನೊಟ್ಟಿಗೆ ಉಪ್ಪಡಂಚನೆ ಪ್ರತಿ ವರ್ಷಲ ಈ ಕೂಟಕ್ಕೆ ನಿಖಲು ಬರ್ತದೆ. ಈ ಕೂಟದ ಪುಗರ್ತೆ ನನಾತಿ ಹೆಚ್ಚಿಗೆ ಮಲ್ಪಡೊಂದು ಈ ತಂಡಕ್ಕೆ ಇನ್ನೊಂದು ಅಕ್ಲೆಗೆ ಒಂಜಿ ಪೊರ್ಲ ಸ್ಮರಣೆಯನ್ನು ಕೊಡದು ಅಕ್ಲೆಗೆ ಅಭಿನಂದನೆ ಸಲ್ಲಿಸೋನಂಚಿನ ಪೊರ್ತು ವೇದಿಕೆ ಮಿತ್ತ ನಮ್ಮ ಮಲ್ಲ ಬಿನ್ನೆರ್ಲೆಲ್ಲರು ಈ ಕೂಟನ ಉಂಡು ಮಂತಿ ನಕಲ ನಮ್ಮೊಟ್ಟಿಗೆ ವೇದಿಕೆ ಉಳ್ಳರು. ಈ ಪೊರ್ತುಡು ನಮ್ಮೊಟ್ಟಿಗೆ ವೇದಿಕೆ ಇನಿಕ್ ಮಲ್ಲ ಬಿನ್ನೆರಾದ ಸೇರೊಂದು ಪ್ರತಿಯೊಂದು ನಮ್ಮ ಕಾರ್ಯಕ್ರಮಕ್ಕೆ ಪರಿಸಾಯ ಮಾರ್ಗದರ್ಶಕರಾಯನಂಚಿನ ಬಹುಶಃ ಅರ್ನ ಪರಿಚಯ ಈ ವೇದಿಕೆ ಉಂಟು ನಮ್ಮ ಓಲ್ಲ ವೇದಿಕೆ ಉಂಟು ಮನ್ಪಡೊಂದಿಜ್ಜಿ ಎಕಡೆ ಪಂಡೆ ಹಿಂದೂ ಹೃದಯ ಸಾಮ್ರಾಟ್ ಡಾಕ್ಟರ್ ಜಿ ಕಲ್ಲಾಡ್ಕ ಪ್ರಭಾಕರ್ ಭಟ್ ನಮ್ಮೊಟ್ಟಿಗೆ ಓರ 6 ಮಂತಿನಂಚಿನ ಸೇವೆಗೋಸ್ಕರ ಜೋರ್ದ ಕೈತಾಟಿ ಮೂಲ ಮಾತೆಲ್ಲ ಜೋಡ್ ಬಿಡುದು ಕೊಡು ಐತೊಟ್ಟಿಗೆ ಈ ವೇದಿಕೆ ಒಂದು ರಡ್ಡು ಪಾತ್ರ ವಿನಂತಿ ಮಂತಂದುಲ್ಲ ಸರ್. ನಲಿಪನ ಕಾಲ ಪಾತ್ರ ಮಲ್ಲ ಅವಶ್ಯಕತೆ ಇಜ್ಜಿ ಅಂಡ್ಲ ನಮ್ಮ ಸಂಸ್ಕೃತಿನಿ ನಮ್ಮ ಧರ್ಮನ ನಮ್ಮ ಜೀವನ ಮೌಲ್ಯಗಳನ್ನು ಒಳಿಪಾರಿಗೋಸ್ಕರ ನಮ್ಮ ಸಂಸ್ಥೆಯಲ್ಲೂ ಈ ರೀತಿಯ ಕಾರ್ಯಕ್ರಮ ವಿಶೇಷವಾದ ವೇದವ್ಯಾಸ್ ಕಾಮತ್ ರಾಜಕೀಯ ವ್ಯಕ್ತಿ ಅನ್ನಲ್ಲ ಧರ್ಮ ಮೂಲಡ್ ಬತ್ತನಂಜನ ವ್ಯಕ್ತಿ ಆ ಕಾರ್ಯ ಮಲ್ತೊಂಡುಲ್ಲೇರಿ ಮಾತಾಡಲ ವಿಜ್ಞಾಪನೆ ಬಜಿ ಪಿಲಿತ ವೇಷ ಪಾಟ್ನಕ್ಲು ಮಾತ್ರ ಪಿಲಿಯಾಪನೆ ಅತ್ತು ಇಡೀ ಹಿಂದೂ ಸಮಾಜ ಪಿಲಿಯಾದ ಲಕ್ಕದಂತನ ಅವಶ್ಯಕತೆ ಉಂಡು. ಇನ್ನಿತ ಪರಿಸ್ಥಿತಿ ಮಾತಾಡಲ ಅರ್ಥ ಮಲ್ತೊಂಡವ್ರಿಗೆ ರೀತಿಯಲ್ಲೇ ಪಿಲಿ ಆಲೆ ಸಿಂಹ ಆಲೆ ಇಡೀ ದೇಶನ ಒರಿಪಾನಂಜನ ಮಲ್ಲ ಕೆಲಸ ಮಲ್ಪಲೆ ಮಾತಾಡಲ್ಲ ಸೊಲ್ಮೇಲೆ ಸೊಲ್ಮೇಲು ವೇದಿಕೆಗೆ ಬತ್ತಿನ ನಮ್ಮ ಬಿನ್ನೆರೆಗೆ ಅಕ್ಲೆಗೆ ಕುಡೋರ ತಾಟಿದ ಮಾನಾದಿಗಿನ ಕೊರೊಂದು ನಾ ದುಂಬಗೆ ಈ ವೇದಿಕೆದ ಮೆತ್ತು ಮಲ್ಲ ಮಲ್ಲ ಪಿಲಿಕುಲು ಬರ್ರಲ್ಲ ಐಗೋಸ್ಕರ ನಿಗುಲು ಕಾತೊಂದುಲ್ಲರು ಆಂಡ ಈ ಮಾತಾ ಪಿಲಿಕುಲು ಬರ್ಪನ ಒಟ್ಟಿಗೆ ಇನ್ನು ನಮ್ಮ ಈ ಮಣ್ಣದ ಒಂಜಿ ಸಂಸ್ಕೃತಿನ ದೆರ್ತು ಪತ್ತುನಂಚಿನ ವೇದಿಕೆ ಹೊಂತೊಂದ ಈ ವೇದಿಕೆದ ಮುಖಾಂತರ ನಮ್ಮ ಗತ್ತದ ಪಿಲಿಕುಲು ಇಡೀ ಲೋಕೋರ್ಮೆ ಒಂಜಿ ಪ್ರಖ್ಯಾತನ ಪಡೆಯುವ ಒಂದು ಪೋಪುನು ಆಂಡ ತುಳುನಾಡು ಎಂದು ಪನ್ನಾಗ ಅವು ಖಾಲಿ ಒಂಜಿ ಎಲ್ಲಿಯ ಊರತ್ತು ಈ ತುಳುನಾಡು ಪರಶುರಾಮ ಕುಡೇಡು ಪುಟ್ಟಿನಂಚಿನ ಊರು ಇಂಚಿನ ಒಂಜಿ ಊರು ಕುಡೊಂಜಿ ನಮ್ಮ ಇಡೀ ವಿಶ್ವಡ್ ನಾಡಿನೊಂದು ಆಂಡಲ ಇತಿಹಾಸ ಉಪ್ಪು ನಾವು ತಿಕ್ಕಂದು ಈ ಮಣ್ಣಡು ಉಪ್ಪುನಂಚಿನ ಪ್ರತಿಯೊಂಜಿ ಕಲೆಕಲ ಅವಿನವೇ ಆಯನಂಚಿನ ಒಂಜಿ ವಿಶೇಷತೆ ಉಂಡು ಮುಲ್ಪ ಪ್ರತಿ ಕಲೆಲ್ಲ ನಮ್ಮ ಆ ದೇವರಿಗೆ ಅರ್ಪಿಸಾವ ಅಂಚಾದ ಕಲೆಲ ಒಂಜಿ ರೀತಿಯ ಧರ್ಮದ ನಮ್ಮ ಮನ್ಪುನಂಚಿನ ಒಂಜಿ ಆರಾಧನೆ ಇನಿಕ್ ಕುಡ್ಲಡ್ ಒಂಜಿ ಊರು ಇಂದಿತ್ತು ನಂದಾಂಡ ಆ ಊರದ ಜನಕುಲು ಎಂಚಂದು ಅಲ್ತ ಆಚಾರ ವಿಚಾರ ತಗೊಂಡ ಗೊತ್ತಾಪುಂಡು ನಮ್ಮ ಊರ್ದ ತಿಂಡಿ ತೆನಸು ಪ್ರತಿ ತಿಂಡಿ ತೆನಸಿಗೆ ನಮ್ಮ ತಾರಾಯಿನ ಪಾಡುವ ಕಲ್ಪವೃಕ್ಷದ ಬೈದನಂಚಿನ ಒಂಜಿ ಸತ್ವ ಅಂಚಾದ ಈ ಊರು ಸಮೃದ್ಧವಾದ ಅಂಚನೆ ಕಲ್ಪವೃಕ್ಷದ ಲಕ್ಕನೆ ಬುಳೆಯೊಂದುಪ್ಪುನಂಚಿನ ಊರು ಆ ಜನಕುಲ್ಲ ಆತೇ ಸಮೃದ್ಧವಾದ ಬುಳೆಯೊಂದುಲ್ಲೆರು ಐತ ಒಟ್ಟಿಗೆ ಈ ಊರುಡು ನಡಪನಂಚಿನ ಪ್ರತಿಯೊಂದು ವಿಚಾರನೆ ತೂವೊಂದು ಬತ್ತನೊಂದಾಂಡ ಈ ಊರದ ಭಾಷೆನ ತೂವೊಂದಾಂಡ ಬಾರಿ ಹಿತಮಿತವಾಯಿನಂಚಿನ ಭಾಷೆ ಅಂಚಾದ ಈ ಊರ್ದ ಕುಲು ಸೌಮ್ಯ ಸ್ವಭಾವದ ಕುಲು ಅಂದ್ಲ ಇಡೀ ಊರು ಪುಗರ್ತೇನು ಪಡೆಯೊಂದು ಆಂಡ ಊರ್ದ ಕಲೆನ್ ತೂನಾಗ ಒಂಜಿ ಮೇಟಿ ಯಕ್ಷಗಾನ ಐಟೆಲ್ಲ ಒಂಜಿ ಐತನೇ ಆಯ್ನಂಚಿನ ವಿಭಿನ್ನವಾಯ್ನಂಚಿನ ಒಂಜಿ ಗರ್ವ ಉಂಡು ಇಂಚಿದ ಮೇಟಿ ನಮ್ಮ ಆಚಾರ ವಿಚಾರಡು ಈ ಮಣ್ಣದ ಕೋಲ ಅತನ ನೇಮನ ತೂನುಂದಾಂಡ ಐಕಲ ಆಯ್ನಂಚಿನ ದೈವಿಕವಾಯ್ನಂಚಿನ ಸ್ವತ್ತು ಐತ ಒಟ್ಟಿಗೆ ಆ ಒಂಜಿ ಗತ್ತು ಉಂಡು ಘನತೆ ಉಂಡು
ಪಿಲಿಕ್ಲೆನ್ ತೂಂಡ ಐತ ಬಗ್ಗೆ ಪನೋಡುಂದಿಜ್ಜಿ ನೆಡ್ದು ಗತ್ತದ ಒಂಜಿ ಕಲೆ ಬೇತ ಓಲ್ಲ ಇಜ್ಜಿ ಅಂಚಾದ ಈ ಊರ್ದಕುಲು ತಾರಾಯಿ ತಿಂದು ಏತು ಹಿತಮಿತವಾದ ಪಾತೆರುವರ ಆತೇ ಗತ್ತಡು ಪಿಲಿತಲಕ ಗರ್ಜನೆ ಮನ್ಪುನಂಚಿನಕುಲು ಈ ಊರ್ದ ಪುಗಾರ್ತಿ ಏತುಂಡು ಪಂಡ ಒಂಜಿ ಎಲ್ಲಿಯ ವಿಚಾರ ಪನ್ಪೆ ನಮ್ಮ ಊರ್ದಕುಲು ಎಂಚಂದ ಪಂಡ ಮಿಸ್ ವರ್ಲ್ಡ್ ಹಿಡಿದು ಪತ್ತದ ಅಂಡರ್ ವರ್ಲ್ಡ್ ಮುಟ್ಟ ಮಾತಲ್ಲ ನಮ್ಮ ನಮ್ಮ ಊರ್ದೆ ಫುಟ್ ಬಲತಿನಕಲು ನಮ್ಮಕುಲೆ ಪುದರ್ ಮಂತಿನ ಅಂಚಲು ಅವು ಈ ಕುಡ್ಲದ ಪುಗಾರ್ತೆ ಈ ಕುಡ್ಲದ ಮಣ್ಣದ ಸ್ವತ್ತಿನ ಕಾಲಿ ಕುಡ್ಲಗ ಮಾತ್ರ ಒರಿಪ ಒಂದೇ ಇನಿಕ್ ಲೋಕೊರ್ಮೆ ಪ್ರಖ್ಯಾತಿ ಮಂತಿನಂಚಿನ ಒಂಜಿ ಸಿನಿಮಾ ಇತ್ತು ನಂದಾಂಡ ಅವು ಕಾಂತಾರ ಆ ಸಿನಿಮಾದ ನಟೆ ಮಂತಿನಂಚಿನ ಕೆಲಸ ಅವು ಎಲ್ಲಿ ಹತ್ತು ವಿಶ್ವನೇ ನಮ್ಮ ಒಂಜಿ ಮಣ್ಣದ ಸೊಗಡನ್ ತೂಪುನಂಚಿನ ಪೊರ್ಲು ಆ ಒಂಜಿ ಪೊರ್ಲುದ ನಟೆ ಗತ್ತದ ನಟೆ ಗರ್ವದ ನಟೆ ಈ ಮಣ್ಣದ ಪೆರ್ಮೆದ ನಟೆ ರಿಷಬ್ ಶೆಟ್ರು ನನ್ನ ಒಂತೆ ಪೊರ್ತುಡು ಈ ವೇದಿಕೆಗೆ ಬರ್ರೆ ಅರ್ನಲ ನಮ್ಮ ಒಂಜಿ ಆಗಮನನ ಕಾತೊಂದುಲ್ಲ ಈ ವೇದಿಕೆ ಯಾರು ಬರ್ತದ ಕುಡೊಂಜಿ ಪಿಲಿಯಾದ ಮೆನ್ಕುವೆರು ಆಂಡ ಈ ಪೊರ್ತುಡು ವೇದಿಕೆಗೆ ಬರ್ಪುನಂಚಿನ ಪಿಲಿ ಒಂದು ಸುಮಾರು ವರ್ಷದಿಂಚಿ ಪಿಲಿತ ಕ್ಷೇತ್ರ ಸಾಧನೆ ಮಂಚಿನಂಚಿನ ಪಿಲಿ ಪುಳಿನಾಪುರ ಪನ್ಪಿನಂಚಿನ ಊರು ಆ ಊರ್ದ ಅಪ್ಪೆನ ಸೇವೆಗಾದ ಆ ಅಪ್ಪೆ ಪಿದಡ್ನಾಗ ಅಪ್ಪೆನ ಒಟ್ಟಿಗೆ ಮಾರಿಗಿಡರ ಬರ್ಪುನಂಚಿನ ಪಿಲಿ ಇನಿಕ್ ಇಡೀ ಜಿಲ್ಲೆಡು ಪುಗಾರ್ತಿನ ಪಡೆಯುವನಂಚಿನ ಪಿಲಿ ಒಂಜಿ ಕಾಲಡು ನೂದು ಪಿಲಿಕ್ಲೆಲ್ಲ ಕಂತಿನಂಚಿನ ಪಿಲಿ ಮುಖ್ಯವಾದ ಅಕಲ್ನ ಒಂಜೇ ಧ್ಯೇಯ ಅವು ನಮ್ಮ ಪುದರತ್ತು ಅವು ಅಪ್ಪೆನ ಆಶೀರ್ವಾದ ಅಂದ್ ಇಡೀ ಊರು ಪೋದು ಅಕ್ಲೆಗೆ ಬರ್ಪುನಂಚಿನ ಸಂಕಟನಕ್ಕೆ ನಂಚಿನ ಅಪ್ಪೆ ಈ ತಂಡದ ಮಿತ್ತು ಅಕಲ್ನ ಅಭಯ ಹಸ್ತಂದಿದು ಈ ತಂಡನು ದುಮ್ಮುಕೊನ ಒಂದು ವೇದಿಕೆಡು ಬರ್ಪುನಂಚಿನ ತಂಡ ಬೇತೆ ಓಲತ್ತು ಪುರಾಲ್ದಪ್ಪನ ಮೋಕೆದ ಜೋಕುಲು ಪೊಳಲಿ ಟೈಗರ್ಸ್ ಜೋರ್ದ ತಾಟಿಬೇಡು ವೇದಿಕೆಗೆ ಎದುಕೊನುಗ ಪುರಾಲ್ದಪ್ಪನ ಮೋಕೆದ ಜೋಕುಲೆನ್
ಹಲ್ ಅಖೇರಿದ 2 ನಿಮಿಷ, ಅಖೇರಿದ 2 ನಿಮಿಷ. ಹಲ್ ಪೊಳಲಿ ಟೈಗರ್ಸ್ ಪರ್ಬದ ಪಿಲಿ ದುಂಬರಡು, ಪರ್ಬದ ಪಿಲಿ ಜಪ್ಪುನ ಪೊರ್ತು, ಪರ್ಬದ ಪಿಲಿ. ಪುರಲ್ ದಪ್ಪೆನ ಮೋಖದ ಬಳಿಲು ಪೊಳಲಿ ಟೈಗರ್ಸ್ ನೆತ್ತ ಪರ್ಬದ ಪಿಲಿ ದುಂಬರಡು. 3, 2, 1 ಸ್ಟಾರ್ಟ್.
ಹಲ್ ವರ ಜೋರಾಯಿನ ತಾಟಿ ಬರಡು ಪುರಾಲ್ ದಪ್ಪೆನ ಮೋಖ್ಯದ ಬೊಳ್ಳೆಲು ಪೊಳಲಿ ಟೈಗರ್ಸ್ ದ ಇಡೀ ತಂಡಗೆ ವೇದಿಕೆದ ಮಿತ್ತಿತ್ತಿನ ಚಿನ್ನ ಪಿಲಿಕ್ಲೆಗ್ಲ ಐದು ಒಟ್ಟಿಗೆ ತಿರ್ತಿತ್ತಿನ ಚಿನ್ನ ಪಿಲಿಕ್ಲೆಗ್ಲ ಜೋರ್ದು ತಾಟಿ ಬರಡು ಬಾರಿ ಒಂಜಿ ಪುಗಾರ್ತೆದ ತಂಡ ಐತ ಒಟ್ಟಿಗೆ ಪುರಾಲ್ದ ಅಪ್ಪೆನ ಸೇವೆನ ಮಲ್ಪನಂಚಿನ ತಂಡ ಎಕಡೆ ಪಂಡ ಅಂದು ಆ ದೇವರನ ಆಶೀರ್ವಾದ ವೇದಿಕೆ ಬರ್ಪನಂಚಿನ ತಂಡ ಅಂದು ಸೊಲ್ಮೆಲು ಇದಿ ತಂಡಗೆ ಈ ತಂಡದ ಮುಖ್ಯಸ್ಥರು ದಯಮಲ್ತು ವೇದಿಕೆ ಬರಡು ಒಂಜಿ 4-5 ಜನ ಮುಖ್ಯಸ್ಥರು ಪೊಳಲಿ ತಂಡದ ಮುಖ್ಯಸ್ಥರು ಒಂಜಿ 5 ಜನ ವೇದಿಕೆ ಬರಡು ಅಂಚನೆ ಈ ತಂಡಗೆ ಇನಿ ಮೊಕಲ್ನ ಈ ಪೊರ್ಲದ ಕುಣಿತದಾದೊಂಡ ಈ ವೇದಿಕೆ ನಿಕುಲು ಕೊರ್ನಂಚಿನ ಈ ಸೇವೆದಾದೊಂಡ ಇಂದು ಎಂಚಾತನಂದು ಪಂದು ಮಾತೆರ್ಲ ಕಣ್ಣು ಜಿಂಜಾದಿರು ಆಂಡ ಐಡುಪ್ಪು ನಂಚಿನ ಲೋಪದೋಷಗಳು ದಾದೊಂಡು ಅತ್ತನ ಐಡುಪ್ಪು ನಂಚಿನ ಪೊರ್ಲು ದಾದೊಂಡು ನಮ್ಮ ತೀರ್ಪುಗಾರ ತೆರಿಪಾದ ಕೊರ್ಪಿರು ಅಂಚೊಟ್ಟಿಗೆ ಅಂಚನೆ ನಮ್ಮೊಟ್ಟಿಗೆ ಶ್ರೀತ ಕತ್ರಿ ನವನೀತ್ ಶೆಟ್ಟಿ ಸರ್ ಈ ಒಂಜಿ ತಂಡದ ಬಗ್ಗೆ ಮೊಕಲ್ನ ಪೊರ್ಲದ ಈ ಒಂಜಿ ನಲಿಕೆದ ಬಗ್ಗೆ ಇರ್ನ ಒಂಜಿ ರಡ್ಡು ಪಾತ್ರ ಪುರಲ್ದಪ್ಪೆ ಪೊಳಲಿ ಟೈಗರ್ಸ್ ಈ ತಂಡ ಬನ್ನಗನೆ ಮಾತೆರ್ನ ನಿರೀಕ್ಷೆದ ತಂಡ ದಯಪಂಡ ಪಿಲಿ ಪರ್ಬ ಸೀಸನ್ 1ದ ಚಾಂಪಿಯನ್ ನಕಲು ಅಂಚಾದ ಪ್ರೇಕ್ಷಕರು ಪುರ ನಿರೀಕ್ಷೆಡೆ ಈ ತಂಡ ಎಂಚಾಪುಣೊಂದು ನಿರೀಕ್ಷೆಡೆ ಇತ್ತೇರು ಆ ನಿರೀಕ್ಷೆ ದಾಲ ಹಾಳಾವಂದಿ ಲೆಕ್ಕ ಭಾರಿ ಪೊರ್ಲದ ಪರ್ಫಾರ್ಮೆನ್ಸ್ ಕೊರಿಯರು ನಿಖಲ್ನ ಎಂಟ್ರಿ ಲಟ್ಟೆಡು ಬತ್ತಿನ ಪಿಲಿ ಲಾಗಿದು ಎಂಟ್ರಿ ಕೋರುಂಡು ಅವೊಂಜಿ ಹೊಸ ನಮ್ನದ ಎಂಟ್ರಿ ಲಟ್ಟೆಡು ಬತ್ತಿನ ಪಿಲಿಯೇ ಸುರುಕು ಹೆಜ್ಜೆದಿ ಇದು ರಂಗಪ್ರವೇಶ ಮಲ್ತಂಡು ಪಿಲಿ ನಲಿಕೆ ಪಿಲಿತ ನಲಿಕೆಡು ಕೈ ಕಾರು ತಿಗಲೆ ಒಂದು ಪೂರ ಪಂದೋಡು ಐತ ಒಟ್ಟಿಗೆ ತರೆ ಪಂದುನ ಅವೊಂಜಿ ಭಾರಿ ವಿಶೇಷ ಪುರಾಲ್ದ ಪಿಲಿಕುಲು ಬನ್ನಗನೆ ಅವೊಂಜಿ ತರೆ ಪಂದ ಒಂದು ಬನ್ನಗನೆ ಐತ ಒಂಜಿ ದೇಕಿ ಭಾರಿ ಪೊರ್ಲುದ ಆ ದೇಕಿ ಅಂಚನೆ ಅಪ್ಪೆ ಪಿಲಿತ ಬೀಲದ ಬಣ್ಣ ಅವಂತೆ ವ್ಯತ್ಯಾಸ ಇತ್ತಂಡು ಅಪ್ಪೆ ಪಿಲಿತ ಬೀಲ ಮೇಯ್ತ ರಂಗ್ ಬೊಕ್ಕ ಐತ ಬೀಲ ಅವರ ಬೀಲ ತೋಜಲೆಗೆ ಮಂಡೆ ಬೊಕ್ಕ ಬೀಲ ಐತ ಒಂಜಿ ಕಾಂಬಿನೇಷನ್ ಅವು ಮಂಡೆ ಪಾಡ್ದು ಆ ಬೀಲಗೆ ಭಾರಿ ಪೊರ್ಲುದ ಕಾಂಬಿನೇಷನು ಈ ತಂಡದ ಬಗ್ಗೆ ಪಂಪಿನಿಂದ ಅಂಡ 15 ಕಲಾವಿದರ್ಲ ಸರ್ವಸಮರ್ಥ ಕಲಾವಿದರೆಂದು ನಿಕೆಲ್ನ ನಲಿಕೇಡು ನಿಕೆಲ್ನ ಎಂಟ್ರಿಡೆ ಗೊತ್ತಾಪುಂಡು ನೆಟ್ಟು ಮಾತೆರ್ಲ ಪಲ್ಟಿ ಹಾಕಿದ್ರೆ ಸಾಮರ್ಥ್ಯ ಇತ್ತಿನಕುಲ್ಲ ಗೊತ್ತಾಪುಂಡು 11ನೇ ನಿಮಿಷದ ನಿಕೆಲ್ನ ಒಂಜಿ ನಿಮಿಷದ ಒಂಜರೆ ನಿಮಿಷ ನಿಕಲು ನಲ್ದರ್ ಅದ್ಭುತ ಅವೇನು ಬಿಡ್ತಾನೆ ಯೂಟ್ಯೂಬ್ ರಿಮೈಂಡ್ ಮಲ್ತು ತೂಲೆ ಎನ್ಮ ದಿಕ್ಕಿಡ್ಲ ಜನ ಉಂಡು ವೇದಿಕೆದ ಮೇಟಿತ್ತಿನ ಜನರ್ದಲ್ಲ ಜಾಸ್ತಿ ಆಮೇಟಿ ಜನಕಲು ಉಳ್ಳೇರು ಅಕುಲು ಪೂರ ನಿಕೆಲ್ನ ಪರ್ಫಾರ್ಮೆನ್ಸ್ ತೂತೇರು ದಾಯಪಂಡ ಇಡೀ ಕಲನ ನಿಕುಲು ಉಪಯೋಗ ಮಲ್ದಾರೆ ಇಡೀ ರಂಗಸ್ಥಳನ ಬರ್ಪಿ ವರ್ಷ ಎಂಕಲ್ನ ಅಧ್ಯಕ್ಷರು ಈ ಕಲಾ ಏತ ಅಗಲ ಪೊಡಿ ಏತು ಉದ್ದ ಪೊಡಿ ಯೋಚನೆ ಮಲ್ಪನೆತ ಒಟ್ಟಿಗೆ ಹೈಟ್ ಏತು ಬೋರ್ಡು ಪಂಡದು ಪುರಲ್ದ ಕೆಲ್ನ ಇನ್ನಿತ ನೃತ್ಯ ತೂದು ಆಲೋಚನೆ ಮಲ್ಪೋಡ ಆಪುಂಡು ಏತು ಎತ್ತರದ ಒಂಜಿ ವೇದಿಕೆ ಬೋರ್ಡು ಪಂಪಿನೆಲ್ಲ ನಿಕೆಲ್ನ ಆ ಕಸರತ್ತ ನಿಕುಲು ತೋಜಾದು ಕೊರಿಯರು ಐದು ಬೊಕ್ಕ ತಾಸೆ ಬ್ಯಾಂಡ್ ಕೆಲ್ನ ಬಗ್ಗೆ ಪನೋಡೆ ನಿಕುಲು ಆ ಧರಣಿ ಮಂಡಲ ಪದ್ಯಗೆ ಆರಂಭಡೆ ಸಾಂಪ್ರದಾಯಿಕವಾದ ನಮ್ಮ ಮಾತೆರ್ಲ ಕೇಳಿನಂಚಿನ ಧರಣಿ ಮಂಡಲ ಐತ ಬೆರಿಕೆ ಕೀರ್ತನೆಯನ್ನು ಪಾಡಿಯಾರು ಭಾರಿ ಪೊರ್ಲದ ಒಂಜಿ ಕಾಂಬಿನೇಷನ್ ಅಡೆಗೆ ಧರಣಿ ಮಂಡಲದ ಅವೇ ಟ್ಯೂನುಗೂ ನಮ್ಮ ಪರಾಶೈಲಿದ ಕೀರ್ತನದ ಸೇರಿಗೆ ಐತ ಒಟ್ಟಿಗೆ ಅಕೇರಿಗಾನಾಗ ಅಯ್ಯಪ್ಪನ ಕೀರ್ತನೆ ಆ ಮುಡಿ ಹಾಕು ನಂಚಿನ ಪುರ್ತುಡು ಅಪಗದ ಅಯ್ಯಪ್ಪನ ಕೀರ್ತನೆ ಅಂಚಾದ ಇಡೀ ತಂಡ ಒಂಜಿ ಶಿಸ್ತುಬದ್ಧವಾಯಿನ ತಂಡ ಅದು ಹಿಮ್ಮೇಳದ ಕೆಲನೊಟ್ಟಿಗೆ ಕಾಂಬಿನೇಷನ್ ಇತ್ತೊಂದು ಸ್ಪರ್ಧೆಗೆ ಅಭ್ಯಾಸ ಮಲ್ತಿದ್ದು ಬೈದಿನ ತಂಡ ಪಂಡದ ನಿರೂಪಣೆ ಮಲ್ದೇರಿ ಅಭಿನಂದನೆಗಳು ಅಂಚನೆ ಬನ್ನಗನೆ ನೋಟದ ಮಾಲೆ ಪಾಡೊಂದೇ ಬೈದೇರು ಅವು ಸಾಮಾನ್ಯವಾದ ನಂಗೆ ಪಿಲಿವೇಷಡ್ ಒಲ್ಲ ತೋಜುನನೆ ಅವೇನು ಪ್ರದರ್ಶನಕ್ಕೆ ಬೋಡಾದೆ
ಲಟ್ಟೆಡೆ ಬನ್ನಗನೆ ಆ ಮಾಲೆ ಪಾಡೊಂದು ಬೈದಿನಲ್ಲ ಅವಳ ಅಟ್ರಾಕ್ಷನ್ ಹೌದಲ್ಲ ಎಕ್ಸ್ಟ್ರಾ ಪರಿಕರದಲ್ಲತ್ತಿ ಎಕ್ಸ್ಟ್ರಾ ಫಿಟ್ಟಿಂಗ್ ಅತ್ತು ನಮ್ಮ ಪಿಲಿ ವೇಷದ ಒಂಜಿ ಭಾಗವಾದ ಅವೆಲ್ಲ ಪ್ರೇಕ್ಷಕರಿಗೆ ತೋಜಾವನ ದೃಷ್ಟಿಡ್ ನಿಖಲ್ನ ಒಂಜಿ ನಾವೀನ್ಯತೆ ಆ ನೋಟದ ಮಾಲೆಡ್ಲ ಇತ್ತಂಡು ಪೊರ್ಲಾತಂಡು ಸೊಲ್ಮೆಲು ಕದ್ರಿ ನವನೀಶ್ ಶೆಟ್ರಿಗೆ ಬರಿ ಬರ್ಲುದ ನುಡಿ ಸಬಿದೆ ಸೇನೆ ನಮ್ಮ ಪುರಲ್ದ ತಂಡ ಕೊಡ್ತೇರು ಅಂಚಾದ ಇರಗ ಸೊಲ್ಮೆಲು ನನ್ನ ದುಂಬುಗು ನಮ್ಮ ತೀರ್ಪುಗಾರಿಕೆದ ಮಹೋನ್ನತ ಪೇಟೆಡುಪ್ಪು ನಂಚೆತ್ತಿನ ನನ್ನೊಂದಿ ತೀರ್ಪುಗಾರರು ಕೆ.ಕೆ.ಪೇಜಾವರ್ ಪುರಲ್ದ ಈ ಪಿಲಿಕ್ಲೆಗೆ ಈರ್ ದಾದ ಬನ್ಪರ್ ಪುರಲ್ದಪ್ಪನ ಈ ಒಂಜಿ ಪಿಲಿಕ್ಲೆಗೆ ಅಪ್ಪನ ಮಲ್ಲ ಆಶೀರ್ವಾದ ಉಂಟು ಅಡಿಲ ಮಲ್ಲ ಪಿಲಿ ನಮ್ಮ ಎದುರುಡು ಸಂತನ್ನೆ ಅವು ಪುರಲ್ದ ಮಲ್ಲ ಪಿಲಿ ಅವು ಸಂತನ್ನ ನೆತ್ತ ಸಂತ ಕಲ್ಪದಿನ ಅರಿಯರು ಮಕ್ಕಳೇ ಕಲ್ಪದಿನ ಅರಿಯರು ಕೈದರ್ ಪಿಲೇಜೂರು ಸರ್ ಹರೀಶರ ಎಂಕ ನವನಿತ್ಯರ ಪಂಡಿಲಕ್ಕನೆ ಜಂಡ ಮೆರವಣಿಗೆ ಆವಾಡು ಮಂಡ್ಯದ ಆವಾಡು ಮಂಡ್ಯ ಮಾತ್ರ ಉಗ್ರೋಡು ತೋಜ ಇರಂದಾಂಡ ನಿಕುಲ ಮಂಡ್ಯನ ಬಾರಿ ಮೈಲ್ಡ್ ಅದು ತೋಜಾದಾರೆ ಅವು ಕುಸ್ಯಾಂಡಿ ದೇಪಂಡ ಪೂರ ಲೇಪಲ್ ಉಗ್ರ ಉಪ್ಪರಬಲ್ಲಿ ಅವು ಕೆಲವು ಮಂಡ್ಯಲ್ಲಿ ಉಗ್ರ ಉಪ್ಪುಂಡು ಒಂದು ಮೈಲ್ಡ್ ಅದು ಬೈದೇನು ಬಕ್ಕ ಬ್ಲ್ಯಾಕ್ ಟೈಗರ್ ಅವಡು ಕಿನ್ನಿ ಬಿಲಿಯಾಡು ತನ್ಕಲ್ನ ಎಂಚೆಂಚಿನ ಕಸರ ತುಂಡ ಅವು ಪೂರ ಮಲ್ತದ ತೋಜಾದೇರು ನಾನೊಂಜಿ ಹರೀಶರ ತೆಪ್ಪದಾರಿರ್ನ ಹರೀಶರ ಎಂಕ್ ಮಸ್ತು ಖುಷಿಯನೊಂಜಿ ಭಾಗದ ಅದಂದು ಪಂಡ ಈ ಪೌಲ ಪಾಡ್ನಾಗ ಬೌಲ್ಸ್ ಪಾಡು ಇರತ್ತೆ ಎದುರದ ಕಾರಣ ಪಾರ್ದು ಬಕ್ಕ ಪಿರೋದ ಕಾರಣ ದೀಪಿನಿ ಅವು ಈತಿನ ನಿಗುಲು ಸುರು ಅವು ಐಕ ಬೌಲ್ಸ್ ಪಾಡ್ನು ಅನ್ಪೀನಿ ಬೌಲ್ಸ್ ಪಾಡ್ನಂದು ಪದ್ಯ ದೆಪ್ಪುನಾಗ ನಮ್ಮ ಪೌಲ ಪಾಡ್ನಾಗ ಎದುರ್ದ ಕಾರಣ ದೀದ್ ಬೊಕ್ಕ ಕಡೆ ಕಾರಣ ದೀಪಿನೊಳ್ಳದೆ ಅವನು ಮಾತ ಹೆಚ್ಚಿನ ಪಿಲಿಕಿಲಿಡಿ ಅಂತ ಏನು ಅವು ಇರಗೊಂಜಿ ಮಲ್ಲ ಸ್ವಲ್ಪ ಸಂದೇಹ ಮಲ್ಪ ಹರಿಚಾರ ದೇಪಂಡ ಅವು ಇಂಪಾರ್ಟೆಂಟ್ ಬೋರ್ಡ್ ದುಂಬುದ ಪಿಲಿಕಿಲಿಡಿ ಬೌಲ್ಸ್ ಪಾಡ್ದೆ ಗೊಬ್ಬ ಹೊಂದುತ್ತೇರಿ ಇತ್ತದಾದ ಡಾನ್ಸ್ ಆಯ್ನ ಹೇಳಿದ್ರ ಚಡಕ್ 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 ಬಂದು ಹಾಕುವೇರು ಅವು ಆ ಚಡಕ್ ಚಡಕ್ ಹಾಕುನತ್ತ ಅವು ಈ ನಮ್ಮನ್ನ ಪ್ಲಾಟ್ಫಾರ್ಮ್ ಮುಂದಂಡಲ್ಲ ಐಟ್ ಅವು ಆ ಶಬ್ದ ಬರ್ರೆ ಬಲ್ಲಿ ಶಬ್ದ ಬರ್ಪೂಜೆ ಕೆಂಡ ಅವ್ರು ಬೌಲ್ಸ್ ಪಾಡುವೇರು ಬೌಲ್ಸ್ ಪಾಡ್ನಿಡ್ದವ್ರ ಶಬ್ದ ಬರ್ಪೂಜ ಅವು ಒಂಜಿ ಮಸ್ತ್ ಖುಷಿ ಅಂಡೆ ಬಕ್ಕ ಪರ್ಬದ ಪಿಲಿಲ ಬಾರಿ ಪೊರ್ಲು ನಲ್ತಾರೆ ಎಡ್ಡೆ ಎನರ್ಜಿ ಇತ್ತನೆ ಯಾನಾರು ಒಂಜಿ 2 ನಿಮಿಷ ನಲಿಪೇರ ಅಜ್ಜ ಅನ್ನದೈತೆ ಸುರುತ್ತ ಎನರ್ಜಿ ಕಡೆ ಮುಟ್ಟಲ್ಲಿ ಹೊರ್ತೊಂದು ಬೈದಿರಾರು ಸುರುತ್ತ ಎನರ್ಜಿ ದಾದ ಉಣ್ಣತೆ ಅವಿನ ಕಡೆ ಮುಟ್ಟಲ್ಲಿ ಹೊರ್ತೊಂದು ಬೈದಾರೆ ಸೂಪರ್ ಹಿರೇಗೆ ನಾನೊಂಜಿ ದಾದ ಬಂಡ ಬ್ಯಾಂಡ್ ಸೆಟ್ ತಗೊಳ್ಳ ಡೋಲ್ದಾರ್ ಕೈದರ್ ಪ್ಲೆಮ್ಮಚೂರು ಬಾರಿ ಸೋಕುದ ಡೋಲ್ ಅವಿನ ಕುಲ್ಲ ಅವನ ಪೊರ್ಲುಂಡತೆ ಅವು ಪಾತ್ರ ರಜ್ಜವು ಅವಿನ ಎಂಚ ಕುಲ್ಲಾಡ್ ಬಂದು ಈರು ಕುಲ್ಲನಾಗಲೇ ತಾಸದಾಗಲೇ ಆ ಪೊರ್ತುಡೇನು ಕುಲ್ಲದ ಬಿಡ್ಪೇರು ಇವ್ರಿಗೆ ಅಂಚನೆ ತಾಸದ ಕುಲ್ಲ ದೋಲ್ದಕ್ಕಲ್ಲ ಬಕ್ಕ ಭಾರಿ ಒಂಜಿ ಕಾಂಬಿನೇಷನ್ ಅಂದು ಪಂಡ ಕ್ಲಾರಿನೆಟ್ ತಗೊಳ್ಳ 4 ಜನ ಇತ್ತೇರು ಒರಿಯನ ಶ್ರುತಿಲ ಮಿತ್ತು ತಿರ್ತಾತ ಯಾತು ಸೋಕುಡು ಕ್ಲಾರಿನೆಟ್ ತಗೊಳ್ಳು ಬಾರಿ ಪೊರ್ಲುಡು ಇರ್ತದಾರೆ ಬ್ಯಾಂಡದ ಅಕ್ಲೇಲು ಒಂಜಿ ಮಲ್ಲ ಸೊಲ್ಮೇಲು ಒಟ್ಟು ಪನ್ಪುಡುಂದಂಡ ಇಡೀ ಕೂಟ ಬಾರಿ ಪೊರ್ಲುದ ಒಂಜಿ ಪಿಲಿನ ತೋಜದ್ರೆ ನಿಕ್ಲೆ ಮಲ್ಲ ಸೊಲ್ಮೇಲು ಸಂದೇತ ಮಲ್ಪೆ ಸೊಲ್ಮೇಲು ಶ್ರೀಯುತ ಕೆ.ಕೆ.ಪೇಜಾವರ ಮೇರೆಗೆ ಐತ ಒಟ್ಟಿಗೆ ಯಾರು ಒಂಜಿ ಪಾತ್ರನ ಬಂದಿರಿ ಡೋಲ್ ದಕುಲು ಅತನ ವಾದ್ಯ ದಕುಲು ಅತನ ಮೂಲು ತಾಸೆ ದಕುಲು ಬಹುಶಃ ವೇದಿಕೆದ ಮಿತ್ತು ತೋಜುನ ಪಿಲಿಕುಲುಂದು ಅಂದಣ್ಣಲ್ಲ ಆ ತಾಸದ ಪೆಟ್ಟು ಅತನ ಡೋಲು ಅತನ ವಾದ್ಯ ದಕುಲು ಇಜ್ಜಿಂದಾಂಡ ನೇ ಈ ಕಲೆಗಳ ಪೊರ್ಲಿಜ್ಜಿ ಬಹುಶಃ ಅವಳು ಪುನಂಚಿನ ಮಾತ ಮೋನೆಲ್ಲ ತಾಸೆದ ಅತನ ವಾದ್ಯದ ಅತನ ಡೋಲ್ದ ವಿಚಾರ ಬಾರಿ ಪುಗಾರ್ತನೆ ಪಡೆಯುವಂಚಿನ ಮಾತಾ ಕಲಾವಿದ್ರ ಅಲ್ಲಿ ಪುಲರಾಕ್ಲೆ ಗುರ ಚೋರ್ದ ಕೈತಾಟಿ ಬರೋಡು ಅನುರಾಗ್ ನಿಜವಾದಲ್ಲ ಮೊಗಲು ಪಿಲಿ ಆದಪ್ಪು ಅಕುಲ್ ಮೊಗ್ಲೇನ್ ಗೊಪ್ಪವನ್ ಪಿಲಿ ಅಕುಲ್ ಉಂಡತೆ ತಾಸ ಡೋಲು ದಕ್ಕಲು ಗೊಬ್ಬರ ಸುರುಮಲ್ತೆರಡ ಮಾತ್ರ ಮೊಗ್ಲು ಗೊಪ್ಪೇರು ಮೊಗ್ಲೆಂದು ದಕ್ಕಲು ಗೊಬ್ಬುನೇ ಅತ್ತೆ ದೋಲ್ದಾರ ಅಂತ ಅಜ್ಜಿ ತೂಪಿನೇ ಹಚ್ಚಿ 6 ಕಾಲಿ ತಾಸದ ಪೆಟ್ಟು ಮಾತ್ರ ತೂಂದುತ್ತೇರು ಬಾರಿ ಪೊರ್ಲು ಖುಷಿ ಆಯ್ತು ಮಸ್ತ್ ಖುಷಿ ಆಯ್ತು ಸೊಲ್ಮೇಲು ಸರ್ ಅಂಚನೆ ಇಡೀ ತಂಡಕ್ಕೆ ಅಭಿನಂದನೆ ಆಯ್ತು ಒಟ್ಟಿಗೆ ನಮ್ಮೊಟ್ಟಿಗೆ ವೆಂಕಟೇಶ್ ಸರ್ ಲೋಲ್ಲೇರು ಸೊ ಈ ಒಂಜಿ ಪೊರ್ಲದ ತಂಡದ ಬಗ್ಗೆ ಇರ್ನ ರಡ್ಡು ಪಾತಾರ ಪುರಲ್ದಪ್ಪನ ಮೋಕೆದ ಬೊಳ್ಳಿಲು ಪೊಳ್ಳಲಿ ಟೈಗರ್ಸ್ ಯಾನ ದಾಲ ಪಣರಗಜ್ಜಿ ಪ್ರೇಕ್ಷಕರು ಪೂರ ಬಂತೇರು ಪೇಜಾವರು ಬಂತೇರು ನವನಿತೇರು ಬಂತೇರು ಯಾನು ಒಂಜಿ ಪಂಡ್ರೆ ಬಯಕುವೆ ಏತು ಕಲ್ತಂಡಲ್ಲ ನನ್ನ ಕಲ್ಪರ ಉಂಡು ಒಂದು ಪಂಪಿನ ನಿಕಲ್ ತಗೊಂಡು ಅವು ತಾಸೆಪ್ಪರಯ್ಯಾವು ಡೋಲುಪ್ಪರಯ್ಯಾವು ಕ್ಲಾರ್ನೆಟ್ ಉಪ್ಪರಯ್ಯಾವು ಅಥವಾ ಪಿಲಿತ್ತ ಪೌಲಪ್ಪರಯ್ಯಾವು ಅಥವಾ ವಿಭಿನ್ನ ರೀತಿದ ಒಂಜಿ ಪ್ರಸ್ತುತಿ ಧರಣಿ ಮಂಡಲ ಉಡುಪಡು ಅಥವಾ ಬಾಕಿದ ಪೌಲ ಕುಣಿತ ಉಡುಪಡು ಪ್ರತಿ ಒಂಜಿಯನ್ನ ನಿಗುಲು ನವೀನ ಮಾದರಿಡು ವಿಶೇಷವಾದ ಪೊರ್ಲುಡು ಪೇಜಾವರ ಪಂಡ ಲೆಕ್ಕನೆ ಒಂಜೊಂಜಿ ಪೌಲಲಿನ ಗುರುತಿಸಾವಿನಂಚಿನ ಒಂಜಿ ಉಂದೇನಿ ಅಂಕಲೆಗೆ ತೋಜಾದು ಕೊಡ್ತಾರೆ
ಅವು ಪುರಲ್ದಪ್ಪನ ವರ ಅಂದ ಎನ್ನುವೇನು ಬಾರಿ ಪುರ್ಲುಡು ಮಲ್ದಾರು ದಾಲ ಪಣರ ಗೆಜ್ಜಿ ಬಾರಿ ಪುರ್ಲಾತಂಡು ಬೊಕ್ಕ ಪರ್ಬದ ಪಿಲಿ ಪೇಜಾವರ ಪಂಡ್ಲೆಕ್ಕನೆ ಸುರುಟು ಬನ್ನಾಗ ಒಂಚೂರು ಸೋತಿತ್ತಂಡಲ್ಲ ಕಡೆದ 2 ನಿಮಿಷಡ್ಲ ಬಾರಿ ಪುರ್ಲುಡು ಬಾರಿ ಜಪ್ಪುಡು ಒಂಜಿ ಒಂಜಿ ಹೆಜ್ಜೆ ತೀದು ಬಾರಿ ಪುರ್ಲುಡು ಮಲ್ತದ ಹೆಜ್ಜೆ ಬರ್ತಾರೆ ಸೊಲ್ಮೇಲು ಪುರಲ್ದಪ್ಪೆ ಪುರ್ಲುಡು ಮಾತಾಡಿನ ಎಡ್ಡೆ ಮಲ್ಪಡಂದು ಎನ್ನ ಆಸೆ ಸೊಲ್ಮೇಲು ಇಡೀ ಈ ಒಂಜಿ ಊರುನು ಕಾಪನಂಚಿನ ಅಪ್ಪೆ ಇಡೀ ಸೀಮೆನ್ ಕಾಪನಂಚಿನ ಅಪ್ಪೆ ಅಪ್ಪನ ಆಶೀರ್ವಾದನ ಪತ್ತೊಂದು ವೇದಿಕೆಗೆ ಬೈದನಂಚಿನ ತಂಡ ಇಡೀ ತಂಡಗೆ ಸೊಲ್ಮೆ ಸಂದಾಯ್ತ ಮಲ್ತಂದು ವೇದಿಕೆಗೆ ನಮ್ಮ ಬಿನ್ನೆರನ ಎದ್ದುಕೊಂಡಲ್ಲ ಈ ಪೊರ್ತುಡು ಬಹುಶಃ ಈ ಒಂಜಿ ಪೊರ್ಲುದ ಕಲೆದಾದೊಂಡ ನಮ್ಮ ಊರುಡು ಜೋಕುಲು ಪುಟಿ ಪೆಟ್ಟಿಗೆ ಪರಪೋಗೆ ಒಂಚೂರು ನಡಪರೆ ಶುರು ಮಲ್ಪು ಅವು ಆಯಿ ಬೊಕ್ಕಾಕುಲು ಪಿಲಿನಲಿಪುನು ಬೊಕ್ಕಾಕುಲು ಪಾತಿರ್ನು ಸೊ ಅಂಚಾದು ಪಿಲಿ ಪಂಡ ಬಾಕಿದ ಊರುಡು ಪೋಡಿ ಇರಂದಾಣ ನಮ್ಮ ಊರುಡು ಬಾರಿ ಮೋಕೆಡು ಜೋಕುಲು ಪಿಲಿನ ಪೋದು ಮುಟ್ಟುದು ಪಾತಿರುವ ಜೋಕ್ಲೆಗ್ ಬಾರಿ ಇಷ್ಟ ನಂಚಿನ ಕಲೆ ಅವು ಈ ಒಂಜಿ ಪೊರ್ಲುದ ಪಿಲಿ ಐತ ಒಟ್ಟಿಗೆ ಇನಿಕ ಕುಡ್ಲಡ್ ಪಿಲಿನ ಬುಂಡುಂದಾಂಡ ಜೋಕ್ಲೆಗ್ ಬಾರಿ ಇಷ್ಟ ನಂಚಿನ ಒಂಜಿ ವ್ಯಕ್ತಿತ್ವರಂದಾಂಡ ಅವು ನಮ್ಮ ಊರ್ದ ಜಿಲ್ಲಾಧಿಕಾರಿಗಳು ಅರಣ್ಯ ವೇದಿಕೆ ಎದುಕೊಂಡು ನಂಚಿನ ಪೊರ್ತು ಇಲ್ಲಿರುವಂತಹ ಎಲ್ಲ ಮಕ್ಕಳಿಗಾಗಿರ್ಬೋದು ನಮ್ಮ ಜಿಲ್ಲೆಯ ಪ್ರತಿ ಮಕ್ಕಳಿಗೂ ಕೂಡ ಹುಲಿ ವೇಷದ ಜೊತೆಗೆ ಇನ್ನೊಂದು ವಿಚಾರ ಇಷ್ಟ ಇದ್ರೆ ಅದು ನೀವು ಸರ್. ಹಾಗಾಗಿ ನಿಮ್ಮನ್ನ ವೇದಿಕೆಗೆ ನಾವು ಬರಮಾಡಿಕೊಳ್ತಾ ಇದ್ದೇವೆ. ಶ್ರೀಯುತ ಮುಳ್ಳೈ ಮುಗಿಲ ನಂಚಿನ ಇಡೀ ಅವ್ರನ್ನ ಕುಟುಂಬ ಮುಲ್ಕೊಂಡು ಅಕ್ಲೇನ ವೇದಿಕೆಗೆ ನಮ್ಮ ಬಾರಿ ಗೌರವಪೂರ್ವಕವಾದ ಎದುಕೊಂದಿಲ್ಲ ನಿಮ್ಮೆಲ್ಲರ ಜೋರಾದ ಕೈ ಚಪ್ಪಾಳೆ ಬೇಕು. ಈ ಜಿಲ್ಲೆಯ ಬಗ್ಗೆ ವಿಶೇಷ ಕಾಳಜಿ, ಅದರಲ್ಲೂ ಕೂಡ ಪ್ರತಿ ವಿಷಯಕ್ಕೂ ಕೂಡ ಕೂಲಂಕುಷವಾಗಿ ಪರಿಶೀಲನೆ ಮಾಡಿ ನಮ್ಮ ಜಿಲ್ಲೆಗೆ ಇನ್ನಷ್ಟು ಖ್ಯಾತಿಯನ್ನ ತರ್ತಾ ಇರುವಂತಹ ನಮ್ಮ ನೆಚ್ಚಿನ ಜಿಲ್ಲಾಧಿಕಾರಿಗಳನ್ನ ವೇದಿಕೆಗೆ ಸ್ವಾಗತಿಸ್ತಾ ಇದೀವಿ. ಅದೇ ರೀತಿಯಾಗಿ ಅವರ ಕುಟುಂಬವೂ ಕೂಡ ಇಲ್ಲಿ ಇದೆ, ಅವ್ರನ್ನ ಕೂಡ ವೇದಿಕೆಗೆ ನಾವು ಸ್ವಾಗತಿಸ್ತಾ ಇದೀವಿ. ದಂಪತಿಗಳನ್ನ ವೇದಿಕೆಗೆ ಸ್ವಾಗತಿಸ್ತಾ ಆಮ್ಸ್ಟರ್ಡ್ಯಾಮ್ ಒಂಜಿ ಬಿನ್ನರ್ ಬೈದರು ಅರೆಲ್ಲ ವೇದಿಕೆಗೆ ಎದುಕೊಂದಿಲ್ಲ. ಮಿಸ್ಟರ್ ತಿರುಪತಿ is here all the way from Amsterdam. We are very glad to have you here with us. We welcome you on stage, sir. We want you to be here as we present our proud culture and heritage in front of you. So we welcome you on stage. ಅಂಚನೆ ನಮ್ಮ ಕುಡ್ಲದ ಡಿಸಿಪಿ ಅಂಶುಕುಮಾರ್ ಸರ್ ನಮ್ಮೊಟ್ಟಿಗೊಳ್ಳಿರು ಸರ್. ದಯವಿಟ್ಟು ತಾವು ಕೂಡ ವೇದಿಕೆ ಬರಬೇಕು ಅಂತ ತಮ್ಮಲ್ಲಿ ವಿನಯಿಸ್ತಾ ಇದ್ದೇನೆ. ಅಂಶುಕುಮಾರ್ ಕುಡ್ಲದ ಡಿಸಿಪಿ ಸರ್. ಎಲ್ಲರ ಜೋರಾದ ಕೈ ಚಪ್ಪಾಳೆ ಬರಬೇಕು. ನಮ್ಮ ಎಲ್ಲ ಅತಿಥಿಗಳನ್ನ ವೇದಿಕೆಗೆ ಸ್ವಾಗತಿಸುವಂತಹ ಸಂದರ್ಭದಲ್ಲಿ ನಮ್ಮ ನಾಯಕರುಗಳನ್ನ ವೇದಿಕೆಗೆ ಸ್ವಾಗತಿಸ್ತಾ ಇದೀವಿ. ಶ್ರೀಯುತ ಡಿ ವೇದವ್ಯಾಸ್ ಕಾಮತ್ ಸರ್, ಹಾಗೆ ಶ್ರೀಯುತ ಗಿರಿಧರ ಶೆಟ್ಟಿ, ಹಾಗೆ ಶ್ರೀ ದಿವಾಕರ್ ಪಾಂಡೇಶ್ವರ ಇವತ್ತು ಈ ಒಂದು ಹೆಮ್ಮೆಯ ಕುಡ್ಲದ ಪಿಲಿಗೊಬ್ಬು ಕಾರ್ಯಕ್ರಮದ ವೇದಿಕೆಯನ್ನ ಸೃಷ್ಟಿ ಮಾಡಿದಂತಹ ನಮ್ಮ ನಾಯಕರುಗಳನ್ನ ವೇದಿಕೆಗೆ ಸ್ವಾಗತಿಸ್ತಾ ಇದೀಗ ಇಡೀ ತಂಡಕ್ಕೆ ಅಭಿನಂದನೆಗಳನ್ನ ಸ್ಮರಣಿಕೆಯನ್ನ ನೀಡುವುದರ ಮುಖಾಂತರ ನಾವು ಸಲ್ಲಿಸ್ತಾ ಇದೀವಿ. ಈ ವೇದಿಕೆ ಈ ತಂಡಕ್ಕೆ ನಮ್ಮ ಸ್ಮರಣಿಕೆಯನ್ನು ಕುರಿತು ಈ ಒಂಜಿ ಕೂಡದ ನೆಂಪು ಏಪಲಾಕಲೊಟ್ಟಿಗೆ ಉಪ್ಪುಡು ಪಂಚನ ನಮ್ಮ ಒಂಜಿ ಇಲ್ಲಿಯ ಪುರದ ಮೊಕೆದ ಬೊಳ್ಳಿಲು ಪರಿಶುದ್ಧ ಪರಿಪಕ್ವ ಬೊಕ್ಕ ಪರಿಪೂರ್ಣವಾಯನ ಅನ್ಸಿತ್ತಿನ ಒಂಜಿ ಪಿಲಿಗೊಬ್ಬನು ವೇದಿಕೆ ಕಂತಿನ ಅನ್ಸಿತ್ತಿನ ತಂಡ ಅಂದು ಪನ್ಪನ ಉಲ್ಲೇಖನ ನಮ್ಮ ಮೂಜನ ತೀರ್ಪುಗಾರರ ಕೊರಿಯರು ಅಂಚಾದ್ ಅಕ್ಲೆಗೆ ಗೌರವನ ಮಾನಾದಿಗೆ ನೀ ಪೊರ್ತುಗು ಸಂದಾಯ ತಮಲ್ಪನ ಅನ್ಸಿತ್ತಿನ ಪೊರ್ತು ವೇದಣ್ಣೆ ಕಟ್ಟಿನ ಅನ್ಸಿತ್ತಿನ ಲೇಸು ಪಿಲಿಗೊಬ್ಬು ನಿತ್ಯ ನಿರಂತರವಾದ ಪೋಡು ಮಾತೆರ್ಲ ನಮ್ಮ ತುಳುನಾಡದ ಆ ಒಂಜಿ ಜಾನಪದ ನಲಿಪುನ ಪಿಲಿವೇಷದ ಬಂಡ ಅವು ದಿಗ್ದಿಗಂತಗೆ ಗೊತ್ತಾವಡು ಪನ್ಪನ ಅನ್ಸಿತ್ತಿನ ಹೊರಟು 2ನೇ ವರ್ಷ ಸತತವಾದ ಮಲ್ತೊಂದು ಪುನ ಅನ್ಸಿತ್ತಿನ ಪೊರ್ಲೈಸಿರದ ಕಜ್ಜೆ ಅಂಚಾದ್ ನಮ್ಮೊಟ್ಟಿಗೆ ಕುಡಂಜಿ ಬಿನ್ನೆರ್ಲ ಒಲ್ಲೆರು ನಮ್ಮೊಟ್ಟಿಗೆ ಇನ್ನಿತ ಕಾರ್ಯಕ್ರಮ ನಮ್ಮೊಟ್ಟಿಗೆ ವೇದಿಕೆಗೆ ಸೇರ್ನಂಚಿನ ಆತ್ಮಶಕ್ತಿ ಬ್ಯಾಂಕ್ ನೆತ್ತ ಶ್ರೀಯುತ ಚಿತ್ತರಂಜನ್ ಬೋಳಾರ್ ದಯಮಂತದ ವೇದಿಕೆಗೆ ಬರೋದು ವಿನಂತಿ ಮಂತೊಂದುಲ್ಲ. ಅದೇ ರೀತಿಯಾದ ಕಾರ್ಡು ಲೈಟ್ ಕಂಪನಿ ನೆತ್ತ ಪ್ರಮುಖರು ಋತ್ವಿಕ್ ಕದ್ರಿ ಎಂಕಲೊಟ್ಟಿಗುಲ್ಲರು ಮೆರಲ್ಲ ಈ ಪೊರ್ತರು ವೇದಿಕೆ ಎದುಕೊಂದಿಲ್ಲ ಅಕ್ಲೆಲ್ಲ ಜೋರದ ಕೈತಾಡಿದ ಹೊರಟು ಈ ವೇದಿಕೆಗೆ ಎದುಕೊನೋಡು ಸೊಲ್ಮೇಲು ಮಾತಕಣ್ಣಿಯರ ಜೊತೆಯಾದ ನಮ್ಮ ಪುರಲ್ದ ತಂಡಗೆ ಮಾನಾದಿಗೆನ ಸಲ್ಲಿಕೆ ಮನ್ಪೊಡು ಬಂದು ವಿನಂತಿ ಮಲ್ತೊಂದುಲ್ಲ. ಶ್ರೀಯುತ ಚಿತ್ತರಂಜನ್ ಬೋಳಾರ್ ಅದೇ ರೀತಿ ಋತ್ವಿಕ್ ಕದ್ರಿ ದಯಮಲ್ತದ ವೇದಿಕೆಗೆ ಬರೋದು ವಿನಂತಿ ಮಂತೊಂದುಲ್ಲ. ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನ ರಿಜಿಸ್ಟರ್ಡ್ ಊರುದ ಪೊರ್ಲದ ಕಲೆಕಲೆನ ಮಾತೆರ್ನೆಲ್ಲ ದುಂಬುದೀಪ ನಾವು ಅವನೇ ಮಸ್ತ್ ವರ್ಷ ಗೊರಿಪಾವ್ ನಂಚಿಂತಿನ ಒಂಜಿ ಕೆಲಸನ ಮಲ್ತೊಂದುಲ್ಲೆರು.
ಹಲ್ ಬೋಲನ್ ಪುರಲ್ದ ಪಿಲಿಕ್ಲೆಗೆ ಮಾನಾತಿಗೆ ನಮ್ಮ ಕುಡ್ಲದ ಗೌರವಾನ್ವಿತ ಜಿಲ್ಲಾಧಿಕಾರಿ ಮಲ್ಲೈ ಮುಗಿಲನ್ ನಮ್ಮೊಟ್ಟಿಗೆಲ್ಲರು ಸರ್ ತಮ್ಮ ಉಪಸ್ಥಿತಿಯನ್ನು ಮತ್ತೊಮ್ಮೆ ಪ್ರೀತಿಪೂರ್ವಕವಾಗಿ ಗೌರವಿಸ್ತಾ ಇದ್ದೇವೆ. ಅಂಚನೆ ತುಳು ಬೆಳ್ಳಿತೆರೆಯ ಸುವರ್ಣ ರಥ ತಮ್ಮ ಲಕ್ಷ್ಮಣ ಮೇರು ಬರೆತಿನ ಅಂಚಿತಿನ ಪುಸ್ತಕನ ನೆಂಪುದ ಕಾಣಿಕೆದ ಹೊರಟು ವೇದಿಕೆಡೆ ಪುರಲ್ದ ತಂಡಗೆ ಪ್ರಧಾನ ಮಂತೊಂದಲ್ಲ ತುಳು ಸಿನಿಮಾ ರಂಗದ ಅವಲೋಕನ ತಮ್ಮ ಲಕ್ಷ್ಮಣ ಕಲಾ ನಿರ್ದೇಶಕರು ಪೆರಿಯ ಕಲಾ ನಿರ್ದೇಶಕರು ಮೇರ್ನ ಪುರ್ಲದ ಬರೋಡು ಮುರಿದು ಬೈದಿನ ಚಿತ್ತಿನ ಒಂಜಿ ಪ್ರತಿ ಅವಿನ ವೇದಿಕೆಡೆ ಪ್ರತಿ ತಂಡಗಳು ನಮ್ಮ ಕೊರೊಂದಲ್ಲ. ಈ ಮೂಲಕ ತುಳು ಸಿನಿಮಾ ರಂಗ ಕಲಾವಿದರು ಅಂಚನೆ ರಂಗಭೂಮಿಗೆ ಒಂದು ವಿಶೇಷ ಉತ್ತೇಜನ ಕೊರಪುನಂಚಿನ ಒಂದು ಕೆಲಸನ ನಮ್ಮ ಶಾಸಕರು ಮಲ್ತೊಂದುಲ್ಲರು ಐತ ಮುಖಾಂತರ ಮುದ್ರಣ ದಕ್ಲೆಗೆ ಲೇಖಕರ ನಕ್ಲೆಗೆ ಒಂದು ಮಲ್ಲ ಮಟ್ಟದ ಒಂದು ವೇದಿಕೆ ಸೃಷ್ಟಿಯ ಒಂದುಂಡು ಅಂಚನೆ ಎಕಡೆ ಪಂಡಿಲಕ್ಕನೆ ಆಗ್ಲೇ ನಾವು ಹೇಳಿದ ಹಾಗೆ ನಮ್ಮ ಜಿಲ್ಲಾಧಿಕಾರಿಗಳು ವೇದಿಕೆಯಲ್ಲಿದ್ದಾರೆ. ಎಲ್ಲರಿಗೂ ಕೂಡ ಇವರು ಚಿರಪರಿಚಿತರು, ಎಲ್ಲರಿಗೂ ಕೂಡ ಇವರು ಆಪ್ತರು. ಆದರೆ ಮಕ್ಕಳಿಗಂತೂ ಮಾತ್ರ ಇನ್ನೂ ತುಂಬಾ ನೆಚ್ಚಿನ ನಮ್ಮ ಜಿಲ್ಲಾಧಿಕಾರಿಗಳು. ಎಲ್ಲ ಮಕ್ಕಳು ಒಂದ್ಸಲ ಜೋರಾದ ಚಪ್ಪಾಳೆ ಕೊಡಬೇಕು. ಯಾಕಂತ ಹೇಳಿದ್ರೆ ನಿಮಗೆ ಸಿಕ್ಕಿರುವಷ್ಟು ರಜೆ ಬೇರೆ ಯಾರಿಗೂ ಸಿಕ್ಕಿರ್ಲಿಕ್ಕೂ ಕಾರಣ ಇಲ್ಲ. ಆದ್ರೆ ಅದು ನಿಮ್ಮ ಮೇಲೆ ಕಾಳಜಿಯನ್ನು ಇಟ್ಟು ಅವರು ತೆಗೆದುಕೊಂಡಂತಹ ನಿರ್ಧಾರ. ಒಂದೆರಡು ಮಾತನಾಡಬೇಕು ಅಂತ ನಿಮ್ಮಲ್ಲಿ ವಿನಂತಿಸ್ಕೊಳ್ತಾ ಇದ್ದೇನೆ ಸರ್. ಎಲ್ಲರಿಗೂ ನಮಸ್ಕಾರ. ಇಲ್ಲಿ ಬಂದಿರುವಂಥ ಎಲ್ಲರಿಗೂ ದಸರಾ ಹಬ್ಬದ ಶುಭಾಶಯಗಳು. ಈ ಕುಡ್ಲ ದೇಶದಲ್ಲಿ ಸಂಸ್ಕೃತಿಯಲ್ಲಿ ನಮ್ಮ ಮಂಗಳೂರಿನ ಒಂದು ವಿಭಿನ್ನತೆಯನ್ನು ನೇರವಾಗಿ ಕಾಣಲಿಕ್ಕೆ ನೋಡಲಿಕ್ಕೆ ನಮಗೆ ಒಂದು ಅವಕಾಶ. ಮಂಗಳೂರಿನ ಈ ಜನತೆಯ ಜೊತೆ ಅವರ ಒಂದು ಬದುಕಿನಲ್ಲಿ ನಾವು ಸಹ ಭಾಗಿಯಾಗಲಿಕ್ಕೆ ನಮಗೆ ಒಂದು ಅವಕಾಶ ಸಿಕ್ಕಿದೆ ಇಲ್ಲಿ DC ಆಗಿ ಬಂದಿದ್ದ ಮುಖಾಂತರ. ಅದರಲ್ಲಿ ಇದು ಒಂದು ಹೈಲೈಟ್ ಥರ ಈ ದಸರಾದಲ್ಲಿ ಪ್ರತಿದಿನವೂ ಸಹ ನಾವು ನೋಡ್ತಾ ಇದ್ದೇವೆ. ಇಲ್ಲಿ ಬಂದಿರುವಂಥ ಪ್ರತಿಭೆಗಳು, ಇಲ್ಲಿ ಯುವಕರು ಇದರಲ್ಲಿ ಪ್ರತಿ ಸಾರಿ ಭಾಳಷ್ಟು ಪ್ರಯತ್ನಗಳನ್ನ ಮಾಡಿ ಈ ಥರ ಅವರ ಪ್ರತಿಭೆಗಳನ್ನ ತೋರಿಸ್ತಾ ಇದ್ದಾರೆ. ಇವರ ಎಷ್ಟು ಎತ್ತರಕ್ಕೆ ಇವರು ಹೋಗ್ತಾ ಇದ್ದಾರೆ, ಅದರಲ್ಲಿ ಮಂಗಳೂರಿನ ತಲಾಂತರದಿಂದ ಬಂದಿರುವಂಥ ಕಲೆಯನ್ನು ಸಂಸ್ಕೃತಿಯೂ ಸಹ ಅವರು ಅದರ ಅಷ್ಟೇ ಎತ್ತರಕ್ಕೆ ತಗೊಂಡು ಹೋಗ್ತಾ ಇದ್ದಾರೆ, ಉಳಿಸಿ ಬೆಳೆಸ್ತಾ ಇದ್ದಾರೆ. ಅಂದರೆ ಅವರಿಗೆ ನಾವೆಲ್ಲರೂ ಸಹ ಕೃತಜ್ಞತೆಗಳನ್ನ ಸಲ್ಲಿಸಬೇಕು. ಅಭಿನಂದನೆ ಜೊತೆ ನಮ್ಮ ಸಂಸ್ಕೃತಿಯನ್ನು ಉಳಿಸಿ ಬೆಳೆಸೋದಕ್ಕೂ ಸಹ ಅವರಿಗೆ ಧನ್ಯವಾದಗಳನ್ನ ಹೇಳಿ, ಇನ್ನೂ ಇಂಥ ಸಂಸ್ಕೃತಿಯ ವಿಚಾರಗಳು ಬೆಳೆಯಲಿ ಅಂತ ಆಶಿಸ್ತಾ ಈ ಒಂದು ಅವಕಾಶ ಕೊಟ್ಟಿದ್ದಕ್ಕೆ ಧನ್ಯವಾದಗಳು. ಹಲೋ, ಮಾನ್ಯ ಜಿಲ್ಲಾಧಿಕಾರಿ ಅವರಿಗೆ ಪ್ರೀತಿಪೂರ್ವಕ ವಂದನೆಯನ್ನು ಸಲ್ಲಿಸ್ತಾ ಇದ್ದೇವೆ. ಮಾತಾ ಕುಡ್ಲದ ಜನ ಸೇರ್ನಂಚಿನ ಜನಕ್ಲೆಡ ವಿಶೇಷವೈನಂಚಿನ ಮನವಿ ಈ ಒಂಜಿ ವಿಶೇಷವೈನಂಚಿನ ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನದ ಈ ಪಿಲಿ ಪರ್ಬ ನಡಪಡೊಂದ ನಮ್ಮ ಜಿಲ್ಲಾಧಿಕಾರಿನ ಪೂರ್ಣ ಸಹಕಾರ ಅರೆಗೊಂಜಿ ಪೂರೆಲ್ಲ ತಾಟಿಬಿಟ್ಟದು ಧನ್ಯವಾದ ಕೊರಡು ಆರೊಂಜಿ ನಂಕ್ ಈ ಒಂಜಿ ಕೇಂದ್ರ ಮೈದಾನದ ಅವಕಾಶ ಮಲ್ತು ಕೊರನೆಕ್ ಯಾನ ಶಾಸಕೆ ಬಕ್ಕ ಕುಡ್ಲದ ನಮ್ಮ ಪೂರ ಜನಕಲ ಪರವಾದ ಸಂಸದರ ನಳಿನ್ ಕುಮಾರ್ ಕಟೀಲ್ನ ಪರವಾದ ಅರೆಗೆ ಹೃತ್ಪೂರ್ವಕವಾದ ಧನ್ಯವಾದ ಕೊರಪೆ. ಯಾನ ಪೊಳಲಿದ ಈ ಒಂಜಿ ತಂಡದ ಕಡೆ ಒಂಜಿಯನ್ನ ಬೇಡಿಕೆ ನಿಖಲು ಕುಡರ 2 ನಿಮಿಷ ತಾಟಿನ ಕುಡಾ ವಪಾಸ್ ತಾಸೆನ್ನು ಬೊಟ್ಟೋಡು ಐತ ಮುಖಾಂತರ ರಡ್ಡು ಎಲ್ಲೆಲ್ಲೆ ಜವನೇರು ಕೂಡ ಒಂಜಿ 4 ಪಲ್ಟಿ ಪಾಡ್ದು DC ಗೆ ಈ ವೇದಿಕೆದ ಮುಖಾಂತರ ತೊಜಿಪಾದ ಕೊರಡು ಅರೆಗೆ ಈ ಜೋಕುಲು ಎಲ್ಲ ಕಿನ್ನೆ ಪಿಲಿ ಈ ರೀತಿಯ ಪಲ್ಟಿ ಪಾಡ್ನ ತೂದು ಅರೆಲ್ಲ ಭಾರಿ ಖುಷಿಯ ಒಂದುಂಡು. ಆರು ಪಂಡೇರು ಈ ಮಕ್ಕಳ ಪ್ರತಿಭೆಯನ್ನು ನೋಡಿದ್ರೆ ಬಹಳ ಖುಷಿ ಆಗತ್ತೆ ಸರ್. ಮಂಗಳೂರಿನ ಹುಲಿಗಳು 50-100 ಫೀಟ್ ಮೇಲಿನಿಂದ ಕೂಡ ಹಾರಿ ಹುಲಿವೇಷ ನಡೆಸುವಂತ ತಾಕತ್ತಿರುವಂತ ಮಂಗಳೂರಿನ ವಿಶೇಷವಾದಂತ ಕಲೆ ಅದು ಹುಲಿವೇಷ. ಅದಕ್ಕಾಗಿ ಎಲ್ಲ ಬಂಧುಗಳಿಗೆ ಪುನರಪಿ ಎಲ್ಲರೂ ಶ್ರಮೆ ಕೊಡಬೇಕು. ಈ ಸಂದರ್ಭದಲ್ಲಿ ಜಿಲ್ಲಾಧಿಕಾರಿಗಳು ಬಂದಂತ ಸಂದರ್ಭದಲ್ಲಿ ಕೊಳಲಿ ತಂಡಕ್ಕೆ ಅವಕಾಶ ಸಿಕ್ಕಿದೆ. 2 ನಿಮಿಷ ವೇದಿಕೆಯಲ್ಲೇ DC ಅವರು ಇರ್ತಾರೆ. 2 ಹುಲಿಗಳು ಮಾತ್ರ, ಎಲ್ಲರೂ ಬೇಡ. ಉಳಿದ ಎಲ್ಲ ಹುಲಿಗಳು ದಯವಿಟ್ಟು ಕೆಳಗಡೆ ಇಳಿಬೇಕು. ಕೇವಲ 2 ಸಣ್ಣ ಹುಲಿಗಳು ಪಲ್ಟಿ ಹಾಕ್ತಾ ಮೇಲೆಯಿಂದ ಕೂಡ ಹಾರ್ಲಿಕ್ಕೆ ಅವಕಾಶ ಇದ್ರೆ ಹಾರಿ ತೋರಿಸಬೇಕು ಅಂತೇಳಿ 2 ನಿಮಿಷದಲ್ಲಿ ಕೇಳ್ತಾ ಇದ್ದೇನೆ. ಹಲೋ, 2 ಕಿನ್ನಿ ಪಿಲಿಕಲು ನಮ್ಮ ಜಿಲ್ಲಾಧಿಕಾರಿ ಅವರಿಗೆ ಈ ಹುಲಿವೇಷದ ವೈವಿಧ್ಯತೆಯನ್ನ ತೋರಿಸುವಂತ ಒಂದು ಪ್ರಯತ್ನವನ್ನ ಈ ವೇದಿಕೆಯಲ್ಲಿ ಮಾಡ್ತಾ ಇದ್ದೇವೆ. ದಯವಿಟ್ಟು ಒಂದು ಜೋರಾದಂತಹ ಕೈ ಚಪ್ಪಾಳೆ ಗೌರವವನ್ನ ಪೊಳಲಿ ಟೈಗರ್ಸ್ಗೆ ಮತ್ತೊಮ್ಮೆ ಕೊಡಬೇಕಾಗಿ ವಿನಂತಿಸ್ತಾ ಇದ್ದೇವೆ. ಈ ಮಕ್ಕಳ ಮುಖಾಂತರ ಬೇರೆ ಮಕ್ಕಳ ಧನ್ಯವಾದಗಳನ್ನ ನಾವು ನಮ್ಮ ಜಿಲ್ಲಾಧಿಕಾರಿಗಳಿಗೆ ಈ ಮೂಲಕ ಅರ್ಪಿಸ್ತಾ ಇದ್ದೇವೆ.
ಮಾತನ್ನೆಲ್ಲ ಒಂಜಿ ಜೋರ್ದ ಕೈ ತಾಟಿ ಬಾಡೆ ಈ ಜೋರ್ಲೆ ಬಾರಿ ಬರ್ಲದೊಂದು ನಲಿಕೆ ಅಂಡ್ ತೀರ್ಪುದಾರರ ಗಮನಕ್ಕೆ ಈ ವಿಶೇಷವಾದಂಥ 2 ನಿಮಿಷದಕ್ಕೆ ಯಾವುದೇ ಅಂಕಗಳಿರುವುದಿಲ್ಲ, ಕೇವಲ ಮನೋರಂಜನೆಗಾಗಿ ಆಡಿಸಿದ್ದು. ಧನ್ಯವಾದ. ಮತ್ತೊಮ್ಮೆ ವೇದಿಕೆಗೆ ಆಗಮಿಸಿದಂತ ನಮ್ಮ ಅತಿಥಿಗಳಿಗೆ, ನಮ್ಮ ನೆಚ್ಚಿನ ಜಿಲ್ಲಾಧಿಕಾರಿ ಅವರಿಗೆ, ಹಾಗೆ ನಮ್ಮ ಡಿಸಿಪಿ ಸರ್ ಅಂಶುಕುಮಾರ್ ಸರ್, ಹಾಗೆ ವೇದಿಕೆಗೆ ಆಗಮಿಸಿದಂತ ಶ್ರೀಯುತ ಚಿತ್ತರಂಜನ್ ಬೋಳಾರ್, ಋತ್ವಿಕ್ ಕದ್ರಿ, ಇವರೆಲ್ಲರಿಗೂ ನಾವು ಅಭಿನಂದನೆಗಳನ್ನ ಧನ್ಯವಾದ ತಿಳಿಸ್ತಾ ಇದೀಗ ಮನೋಗೆ ಓಕೆ ನಮ್ಮ ಪುರಲ್ದ ಪೆಲಿಕುಲು ಸ್ಟೇಜಿ ಬತ್ತಾಂಡ್ ನನ್ನ ದುಮ್ಮಗು ಈ ಕಾರ್ಯಕ್ರಮಕ್ಕೆ ನನೊಂಜಿ ಬಿನ್ನೇರು ಕೇಂದ್ರ ಬಿಂದುವಾದ ಬರ್ರಲ್ಲೇರಿಂದ ಎಕಡೆ ಚೀರ್ಪನಂತಾರೆ ಅವು ಬೇತೇರ್ಲಾತ್ ಕಾಂತಾರ ಸಿನಿಮಾದ ಮುಖಾಂತರ ತುಳುನಾಡದ ಸಂಸ್ಕೃತಿ ಆಚಾರ ವಿಚಾರಣೆ ಇಡೀ ಜಗತ್ತಾದ್ಯಂತ ಕೊನೆಯಂಚೆತ್ತಿನ ಬೆರ್ಮೆದ ತುಳುವೆ ರಿಷಬ್ ಶೆಟ್ಟಿ ನಮ್ಮೊಟ್ಟಿಗೆ ಜೊತೆ ಬಂದುಲ್ಲೇರು ನಿಗಲ ಮಾತೇನಲ್ಲ ಜೋರಾಯ ನಂಚೆತ್ತಿನ ರಟ್ಟಿಗೆ ಒಟ್ಟು ಮಲ್ತು ಕೊರಕು ನಂಚೆತ್ತಿನ ಕೈತಾಟಿದೊಟ್ಟಿಗೆ ಒಂದು ನಿಮಿಷ ಇತ್ತೆ ರಿಷಬ್ ಶೆಟ್ಟಿ ಬಂದಾಗ ನಮ್ಮ ಇಡೀ ಊರಿಗೂ ಬಾರಿ ಕೈತಲ್ದಾರು, ನಮ್ಮ ಸಂಸ್ಕೃತಿನ ಬಾರಿ ಎತ್ತರ ಕೊನತಿನಾರು. ಆರು ಏತು ಜೋರುಡು ನಮ್ಮ ಸಂಸ್ಕೃತಿ ಇಡೀ ವಿಶ್ವಡ್ ಸದ್ದು ಮಲ್ತದನ್ನ 5 ಜಾಸ್ತಿ ಸದ್ದು ನಮ್ಮ ಮಲ್ಪೆರ್ ನಾಲ್ಕು ತಾಕತ್ತುಂಡ ಇಜ್ಜ ಅಂದೊಂದು ಎಲ್ಲಿಯ ವಿಷಯ ನಮ್ಮ ಚೆಕ್ ಮಲ್ಪೆರ್ ಪೋಂದಿಲ್ಲ ಅಂಚಾದ ನಿತೇಶ್ಲ ಮುಲ್ಪುಲ್ಲೇರು ಹಲ್ ಇತ ಆರು ವಾ ಒಂಜಿ ಗೌಜಿಡು ವಾ ಗಮ್ಮತ್ತಿಡು ಆರು ನಮಕ್ ಮನೋರಂಜನೆ ಕೊಡ್ತಾರೆ. ಆತೇ ಒಂಜಿ ಗೌಜಿ ಗಮ್ಮತ್ ನಮ್ಮಲ್ಲ ಈ ವೇದಿಕೆ ತೋರಿಸ್ಬಿಡು. ಅಂಚನೆ ಈ ಪೊರ್ತರು ನಮ್ಮೊಟ್ಟಿಗೆ ವೇದಿಕೆಗೆ ಕುಡಂಜಿ ಬಿನ್ನೇರ ಜೊತೆ ಒಂದುಲ್ಲೇರು ತುಳು ಸಿನಿಮಾ ರಂಗಡ್ ವಿಶೇಷ ಭಾಷ್ಯ ಬರೆಯನಂಚಿಂತಿನ ಒಂಜಿ ಚಿತ್ರನಟೆ ಆತ ಮಾತ್ರ ಅತ್ತು ಇನಿಕ್ ತುಳು ಸಿನಿಮಾ ರಂಗಡ್ ವಿಶೇಷ ಪ್ರಯೋಗಗಳನ್ನು ಮಂತೊಂದು ಜನಕ್ಲಿನ ತಲಿಪಾನ್ ನಲಿಪಾಂದು ತುಳು ಸಿನಿಮಾ ಖಾಲಿ ತುಳು ನಾಡಿಗೆ ಮಾತ್ರ ಸೀಮಿತ ಅತ್ತು. ತುಳು ಪಾತ್ರ ನಂಚಿನ ಒಂಜಿ ತುಳು ಪ್ರಪಂಚದ ವಾ ಮೂಲೆ ತುಳು ನಾಡಲ್ಲ ಆ ಮೂಲೆಗೆ ತುಳು ಸಿನಿಮಾಲು ಎತ್ತಡು ಪಂಡದ ಒಂಜಿ ನಿರ್ಧಾರನ ಮಲ್ತದ ಸಿನಿಮಾಲೇನು ನಮ್ಮ ದುಂಬು ಕನಪಂಚಿನ ತುಳುನಾಡ ಚಕ್ರವರ್ತಿ ಅರ್ಜುನ್ ಕಾಪಿಕಾಡಿಗಳೊಟ್ಟಿಗೆ ಜೋರದ ಕೈತಾಡಿದ ಸ್ವಾಗತನ ಕೋರುಡು. ಅಂಚನೆ ನಮ್ಮೊಟ್ಟಿಗೆ ಕಾಂತಾರ ಸಿನಿಮಾದ ಕುಡಂಜಿ ನಟೆ ಕಾಂತಾರ ಮಾತ್ರ ತಂದೆ ಮಸ್ತ್ ಸಿನಿಮಾಲಿಡು ನಟನ ಮಂತ್ರಿನ ಶ್ರೀಯುತ ಸನಿಲ್ ಗುರು ನಮ್ಮೊಟ್ಟಿಗೆ ಅರೆಲ್ಲ ಈ ಪೊರ್ತುಡು ಕಾರ್ಯಕ್ರಮಕ್ಕೆ ಎದುಕೊಂದಿಲ್ಲ. ಸಂದೀಪ್ ಮೇರೆಗಿಲ್ಲ ಈ ಪೊರ್ತುಡು ಕಾರ್ಯಕ್ರಮದ ಮೋಕದ ಸ್ವಾಗತನ ಬೈಕೊಂದಿಲ್ಲ. ನಿತೇಶ್ ಯಾನ್ ಪಣ್ಣಿಂದ ಬಂದಾಗ ಬಿನ್ನೇರು ಬರ್ಪೇರು ಅಂದ್ ಆಂಡ ಬಿನ್ನೇರು ಬಂದಾಗ ನಮ್ಮ ಎದುಕೋ ನೋಡು ಕುಡ್ಲದ ಕುಲೊಂದು ಪಂಡಿ ಪೆಟ್ಟಿಗೆ ಹೂವೇ ಮೂಲೆಗೆ ಪೋಂಡು ನನ್ನ ಹೋಟೆಲ್ ನಮ್ಮನೆ ಅಂಚಾದ ಕಾಂಡೆ ಚಾಪಾಡು ನಾಡಲ್ ನಮ್ಮ ಹೋಟೆಲ್ ಬೋರ್ಡು, ಮಧ್ಯಾಹ್ನ ಒಂಜಿ ಮೀನ್ ದೊನಸ್ ಮಲ್ಪಡು ನಾಡಲ್ ನಮ್ಮ ಹೋಟೆಲ್ ಬೋರ್ಡು, ಕತ್ತಲಿಗೆ ಕೆಲವರು ಜೆಪ್ಪೋಡು ನಾಡಲ ನಮ್ಮನೆ ಹೋಟೆಲ್ ಬೋರ್ಡು ಕೆಲವೊಂದು ಜಾತಿ ಒನಸ್ ಮಲ್ತದು ಐದು ಬೊಕ್ಕ ನಿದ್ರೆ ಬರ್ಪನಂಚಿನ ಕೆಲವೊಂದು ವಿಚಾರಗಳು ಇಡೀ ವಿಶ್ವ ನಮ್ಮ ಉಂಡು. ಅಂಚಾದ ಗತ್ತುಂಡು ನಮ್ಮಡ ಮಾತಾಡಲ ಒಂಜಿ ಪುಗರ್ತೆ ಉಂಡು, ನಮಕ ಒಂಜಿ ಇತಿಹಾಸ ಉಂಡು. ಆಂಡ ತಾಟಿ ಬೊಟ್ಟು ನೈಟ್ ನಮ್ಮ ಒಂಚೂರು ಪಿರ ಒಂದು ಸುಮಾರು ಕಡೆ ಪನ್ಪೇರು, ಬೊಬ್ಬೆ ಪಾಡ್ ನೈಟ್ ಒಂಚೂರು ಪಿರ ಒಂದು ಸುಮಾರು ಕಡೆ ಪನ್ಪೇರು. ನಮ್ಮ ಪಿಲಿ ಪರ್ಬ ಬರೀ ಪೊರ್ಲುಡು ಮಾತಕರೆಟ್ಲ ಜನ ಕಿಕ್ಕಿರಿದು ಒಂದು ಪನಲಿ ಆತ ಜನ ಸೇರ್ದೇರೆ ನಮ್ಮ ನವನೀತ ಅಣ್ಣ ಪಲ MC ಮಲ್ಪಲ ಕೊಂಚ ರಡ್ಡು ಶಬ್ದ ಪನ್ಪೇರು ದಾದಂದ ಅಲ್ಪ ಕಾರ್ ಪಾಡ್ರೆ ಜಾಗ ಇಜ್ಜಿಂದು ಐದಿಲ್ಲ ಜಾಸ್ತಿ ಜನ ಅಂಡ ದಾಸೇಮೆ ಬೆರ್ಕೇರ್ಲ ಜಾಗ ಇಜ್ಜಿಂದು ಅಂಚಾದ ಮುಲ್ಪ ದಾದಂದ ತುಳುತ್ತ ಶಬ್ದ ದಾಸೇಮೆ ಬೆರ್ಕೇರ್ಲ ಜಾಗ ಇಜ್ಜಿಂದು ಪನಲಿ ಅಂಚಾದ ಇನಿ ಆತು ಸಂಖ್ಯೆಡ್ ಜನಕುಲು ಸೇರೊಂದುಲ್ಲೇರು ಕಾರ್ಯಕ್ರಮದ ಅಕೇರಿದ ಒಂತ ತಂಡಲು ಬಾಕಿ ಉರಿದಿನಿ ಅಂಚಾದ ತುಳೊಂದು ಉಪ್ಪನಂಚೆತ್ತಿನ ನಮ್ಮ ಜನಕ್ಕೆಲ್ಲ ಎನರ್ಜಿ ಎಂಚಂಡು ಚೆಕ್ ಮಲ್ಪನಂಚೆತ್ತಿನ ಪೊರ್ತು ಅಂಚಾದ ಎಂಜ ಮಲ್ಪಗತ್ತೆ ಇನ್ನ ಪ್ರಕಾರ ವಾ ಸೈಡ್ ಎನರ್ಜಿ ಜಾಸ್ತಿ ಉಂಡು ಒಂದಿರೆಗೆ ತೋಚುಂಡು ಎನ್ನ ಲೆಕ್ಕೋಡು ಯಾನ್ ಉಪ್ಪನಂಚೆತ್ತಿನ ಈ ಸೈಡ್ ಅಪೆದ ಮೇಟ್ ಅಪೆದ ಮರ್ಗಿಲ್ ಅವು ಇರ್ನಾನ್ ಅಂಚಿದ ಮೇಟ್ ಪತ್ತದ ಪೂರ ಇರ್ನ ಸೈಡ್ ಅತೆ ಸರಿ ಅವಾಗ ಇಂಚಿದಕುಲು ಆತ ಜೋರು ಇಜ್ಜರಿಂದ ನಿತೇಶ್ ಪನೊಂದುಲ್ಲೇರು ಯಾನತ್ತು ಎಂಕ್ ನಲ್ಲ ನಿಖಿಲ ಮಿತ್ತ ನಂಬಿಕೆ ಉಂಡು. ಸುಮಾರು ಜೋರು ತಾಟಿ ಬೊಟ್ಟು ನಂಚಿನ ಬೊಬ್ಬ ಪಾಡನ ಮಸ್ತ್ ಜನ ಮುಲ್ಪೊಳ್ಳೇರು ಅಂಚಾದ ಇಂಚಿಡು ಕುಲ್ನಕುಲು ಕನ್ಫ್ಯೂಸ್ ಆವಚ್ಚು ಆರ್ ಅಂಚಿಡ್ದು ಇಡೀ ಯಾರು ದೆತ್ತೊಂದರಿ ಇಂಚಿಡ್ದು ಈತಿ ಯಾನ್ ದೆತ್ತೊಂಡು ಅರೆಗೆ ದಾಲ ಬೇಜಾರಿಚ್ಚಿ ಅಂಚಾದ ಮೂಲ್ ಡಿವೈಡ್ ಮಾಡ್ಬೇಕು ಮುಲ್ಪ ನಡು ಹಿಡ್ದು ಆರ್ ಕೆಮರದವ್ರು ತಾರ್ನ ನೆಡ್ದು ಇಂಚಿದ ಇಂಕ್ ನಿಕುಲು ಏರ್ ತಾಟಿ ಬೊಟ್ಟು ನಗಲ ಏರ್ ಬೊಬ್ಬೆ ಪಾಡ್ನಗ ನಿಕುಲು ಅಕ್ಲೆ ಗೊಂಜಿ ಸಪೋರ್ಟ್ ಕೊಡ್ ನಾನು ಅವೇ ಈ ತಂಡ ಮುಲ್ಪೊಪ್ಪಡು ಆಂಡ ಅಂಚಿದ ಮೇತ ತಂಡ ಉಂಡು ಇಂಚಿದ ಮೇತ ತಂಡ ಉಂಡು ಅಂಚಾದ ಮೂಜಿ ವಿಚಾರ ಒಂಜಿ ತಾಟಿ ಬಾರಿ ಸುಲಭ ಅಂಚಾದ ತಾಟಿ ಬೊಟ್ಟು ನಕುಲು ತಾಟಿ ಬೊಟ್ಟೊಲಿ ತಾಟಿ ಬೊಟ್ಟರೆ ಆವೊಂದಿಜ್ಜಿ ಕೈಟ್ ಮೊಬೈಲ್ ಉಂಡು ಮೆಸೇಜ್ ಮಲ್ತೊಂದುಲ್ಲರು ಸ್ಟೋರಿ ಪಾಡೊಂದುಲ್ಲರು ವಿಡಿಯೋ ದೆತ್ತೊಂದುಲ್ಲರು ಅತನ ದಾದ ಬೇತೆ ತಗೊಂಡಿತ್ತು ನಲ್ಲ ಮಲ್ಲೆಜ್ಜಿ ತಾಟಿ ಬೊಟ್ಟರೆ ಆಬುಜಿನ ಬೊಬ್ಬೆ ಪಾಡೊಲಿ ಓಕೆ ಅವು ಕಲ್ಪಾದ ಕೋಡುಂದಿಜ್ಜಿ ನಮ್ಮ ಕುಡಂಜಿ ಆಡ್ ಮನ್ಪಗ ದಾದಂದ ಏರೆಗ್ಲ ವಿಸಿಲ್ ಪಾಡ್ರೆ ಗೊತ್ತುಂಡ ವಿಸಿಲ್ ಪಾಡೊಲಿ ಪಾಡ್ರೆ ಗೊತ್ತಿತ್ತು ಮಾತ್ರ ಪಾಡ್ಲೆ
ಎಲ್ಲೆಡ್ದು ಬೊಕ್ಕ ಬೇಲೆ ಉಂಡು ಕೂಡ ನನ್ನ ದಸರಾ ರಜೆ ಮುಗಿಯೊಂದು ಬತ್ತು ನಂಚಾದ ದಸರಾ ರಜೆ ಅಂದು ಒಟ್ರಾಸಿ ವಿಸಿಲ್ ಪಾಡ್ರ ಪೋಚಿ ಪಾಡ್ರ ಗೊತ್ತಿತ್ತನ ಮಾತ್ರ ಪಾಡ್ಲೆ ರೆಡಿ ಆತ ಟೀಮ್ ನಿತೇಶ್ ಹಂಚಿಡುಂಡು ಟೀಮ್ ಅನುರಾಗ್ ಇಂಚಿಡುಂಡು ಓಕೆ ಕೌಂಟ್ ಡೌನ್ ಕೊರ್ದು ಇದು ಶುರು ಮನ್ಪ್ಲೆ ಯಾನೆ ಮನ್ಪಡ ಸ್ಟಾರ್ಟ್ ಓಕೆ ಈ ಮೇಟ್ ಮಸ್ತ್ ಜನ ಒಳ್ಳೆಯರು ಮಾತೆಲ್ಲ ಸೇರ್ದುಲ್ಲಾರು ಅಂಚ ಅದು ಎಂಕ್ ಧೈರ್ಯ ಉಂಡು ಎಂಕ್ ಖಂಡಿತವಾದ ಧೈರ್ಯ ಉಂಡು ದಾಯಗೆಂದು ಕೇಂಡ ನಮ್ಮ ಈ ಸೇರಿದ ಟೀಮನ್ನು ಬೊಕ ಎನ್ನ ಮರ್ಯಾದೆ ನಿಕ್ಕಲು ಪೋಯಾರ ಬುಡುಪೂಜಾರ್ ಒಂದು ಧೈರ್ಯ ಉಂಡು ಅಂಚ ಅದೆಂಚ ರೆಡಿ ಉಲ್ಲಾರು ಓಕೆ ಒಂದು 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 ಕುಡ್ಲದ ಪಿಲಿಕಲ್ನ ತಾಕತ್ ರೆಡಿ 1 2 3 ಹಿಯರ್ ವಿ ಗೋ ದೇವ್ ಮಾತ್ ಮಾತಾಡು ಮಹಿಷಾಸುರ ಬತ್ತಿಲೆ ಕಾಂಡು ಒಂದು ಎನ್ನ ಸೇರಿದ ಕಲ್ನ ತಾಕತ್ ತೀರ್ನದ ಅದು ಅಂತೂ ಓಡಿ ಇಂಕ ಯಾನ್ ದಾಲ ಪನ್ಪುಚ್ಚು ನಿಕ್ಲೆ ಗೊತ್ತು ಯಾನ್ ದಾದ ಪನ್ಪೆನ್ ನಲ್ಲ ನಲ್ಲ ಯಾನ್ ಒಂದೇ ನಿಮಿಷ ನಲ್ಲ ಯಾನ್ 3 2 1 ಬಂತು ಜೈಡ್ ತುಂಬಿ ಇತ್ತು ಜೋರುಲ್ಲೇರಿ ಅವಾಗ 3 2 1 ಕೆಲವರು ಕಾತೊಂದುಲ್ಲೇರಿ 3 2 1 ಟೀಮ್ ಅನುರಾಗ್ ಅಂಡ ಕೊಡೊಂಜಿ ದಾದಾನಿಗೆ ನೆಟ್ಟಿಯಿಂದ ಮಹಿಷಾಸುರ ಪಿರವೇ ಪೋಣ ನಾನು ಮೋಸ್ಟ್ ಅದೇ ಅಂಡ ಒಂಜಿ ವಿಷಯ ದಾದಾನಿಗೆ ಎಕಡೆನ್ಸಿ ನಮ್ಮ ಜಡ್ಜಸ್ ಒಂದೊಂದು ಒಂಜಿ ಶಿಸ್ತು ಒಂದು ಡಿಸಿಪ್ಲಿನ್ ಎಂದು ಎನ್ನ ಸೇರಿದ ಕಲಮೆ ತೆಂಕ ಬಾರಿ ಹೆಮ್ಮೆ ಉಂಡು ಯಾನ್ ಪನ್ಯ ಕೌಂಟರ್ ನಕಲ್ ಫಾಲೋ ಮಾಡ್ತೀರಿ ಶಿಸ್ತುದ ಬೌಂಡ್ರಿ ತೊಲ್ಲ ಇತ್ತೀರಿ ಒಂಜಿ ಜೋರದ ಅತ್ತೆ ಅಕಲು ಶಿಸ್ತು ಅಕಲು ಐದು ತುಂಬೆ ಕೊಂಚ ಭರವಸೆ ಕೊರು ನೀರು ಅಂದ್ರಾಗ 3 2 1 ಪಲ್ಲೇನ್ ಕುಡರ ತೂಕ ಅಪ್ಪಕಂಡ ಕುಡರ ತೂಕ ಸರಿ ಅಂಚಂಡಾವು ಯಾನ್ ರೆಡಿ ಈ ರೀತಿ ಫಸ್ಟ್ ನೀರ್ ಮಲ್ಪ್ಲೆ ಆಮೇಲೆ ಟೀರಾ ಸರಿ ಸರಿ ಚೂರ್ ಪೋಡಿಯರ ಅಂದ್ ನಿತೀಶ್ ಸರಿ ಏತ್ ಬೊಬ್ಬೆ ಪಾಡ್ರೆ ಆಪನ ಆತ ಬೊಬ್ಬೆ ಪಾಡ್ಲೆ ಏತ್ ವಿಸಿಲ್ ಪಾಡ್ರೆ ಆಪನ ಆತ ವಿಸಿಲ್ ಪಾಡ್ಲೆ ಏತ್ ತಾಟಿ ಬೋಟ್ರೆ ಆಪನ ತಾಟಿ ಬೋಟ್ಲೆ ಒಂದು ಕಾಂಪಿಟೇಷನ್ ಅತ್ತು ಎಂಕುಲು ರಡ್ಡಿ ಜನಲಂದು ಮಲ್ಪನ ಒಂಜೇ ಕಾರಣಗ್ ಇಂಚಿಂತಿನ ವೇದಿಕೆ ಸೃಷ್ಟಿ ಆಪನ ಬಾರಿ ಬಂಗೊಂಡು ಸುಲಭಡು ಈತ್ ಮಲ್ಲ ವೇದಿಕೆ ಸೃಷ್ಟಿ ಆಪುಜಿ ಆಂಡ ಈ ವೇದಿಕೆ ಸೃಷ್ಟಿ ಅನಾಗ ಒಂದು ಸೃಷ್ಟಿ ಆಪನ ನಿಗಲೆಗೋಸ್ಕರ ನಿಗುಲು ಕೊರ್ನ ತಾಟಿ ನಿಗುಲು ಪಾಡಿನ ಬೊಬ್ಬೆ ನಿಗುಲು ಕೊರ್ನ ವಿಸಿಲ್ ಖಾಲಿ ಕೇಂದ್ರ ಮೈದಾನ ಮಾತ್ರ ಒಂದು ಒವೇ ಕೇಂದ್ರ ನಾಡಲ ಕೇನೋಡು ನಮ್ಮ ಕಲೆದಾದ ನಮ್ಮ ಸಂಪ್ರದಾಯದಾದ ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನ ಬಂಡಾಯ್ತ ಗತ್ತದಾದ ಅಂದ್ರೆ ನಮ್ಮ ಇಡೀ ವಿಶ್ವಕ್ಕೆ ತೊಜಿಪಾಡು ಆ ಬೊಬ್ಬೆ ಆತ ದೂರ ಕೇನೋಡು 3 2 1 ಗೋ ಅದ್ಭುತವಾದತ್ತಂದ್ರೆ ಒಂದು ಕೆಲಸ ಮಾಡ್ಬೇಕ ನಿತೇಶ್ ಒಂದು ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನ ಸ್ವಲ್ಪ ಯಾನತ್ತು ಈರತ್ತು ನಮ್ಮ ಶಾಸಕರತ್ತು ನಮ್ಮ ಅಧ್ಯಕ್ಷರತ್ತು ಏರ್ಲತ್ತು ಇಡೀ ಕುಡ್ಲ ಒಟ್ಟ ಆನಂದಾಂಡ ಎಕಡೆ ಪಂಡೆ ಮಿಸ್ ವರ್ಲ್ಡ್ ಹಿಡಿದು ಪತ್ತದ ಅಂಡರ್ ವರ್ಲ್ಡ್ ಮಟ್ಟ ನಮೊಂಡು ಕುಡ್ಲ ಒಟ್ಟ ಆನಂದಾಂಡ ಕುಡ್ಲದು ಮಿತ್ತದು ಮಲ್ಲ ಊರಿಜ್ಜಿ ಅಂಚಾದು ಪೂರ ಒಟ್ಟು ಸೇರಿದು ಹೊರ ಬೊಬ್ಬೆ ತಾಟಿ ವಿಸಿಲ್ ಪಾಡಿರೋದಾಂಡ ಮುಲ್ಪ ಕೇಂದ್ರ ಆದರೂ ಅಂದೆ ವಿಶೇಷವಾದ ಕುಡ್ಲ ಅಂತ ಬಂದಾಗ ಕಡಲ ನಗರಿಯಿಂದ ಬಂಪ ಆಮೆ ಇಟ್ಟು ಪಡ್ಡ ಇಡು ಕಡಲ ದಡಿಗೊರುಪಿನ ನಮ್ಮ ತೂಪ ಬಾರಿ ಸುಯಿಂತದ ದಡಿಗೊರುಪುಂಡು ಆ ಕಡಲ ದಡಿನು ಮೀರ್ದು ಬರ್ಪನಂಚಿತ್ತಿನ ಶಬ್ದ ಇತ್ತ ಮುಲ್ಪಾವಡು ಕುಡ್ಲಡೆ ನೇರು ಮೈದಾಂಡು ಕುಡ್ಲ ಪ್ರತಿಷ್ಠಾನದ ದಾದಾನ ಒಂಜಿ ಬಾರಿ ಮಲ್ಲ ಕಾರ್ಯಕ್ರಮ ಆವೊಂದುಂಡು ತುಳುನಾಡದ ಆಚಾರ ವಿಚಾರಗೆ ಬೆಲೆ ಕೊರ್ಪನಂಚಿತ್ತಿನ ಕಾರ್ಯಕ್ರಮ ಆವೊಂದುಂಡು ಒಂದು ಬಂದ್ಬುನ ಅವು 4 ದಿಕ್ಕಿಗೆ 4 ಬುಲೆಗೆ ಕೇನ್ ಅಂಚಿತ್ತಿನ ಒಂಜಿ ಸ್ವರ ಮುಲ್ಪರ್ದಿನ ಮಲ್ಲಕ್ಕವಡು ಎಂಚ ಈ ರೆಡಿ ಇಲ್ಲಾರತ ನಿಖುಲ್ ರೆಡಿ ಇಲ್ಲರತ್ತ ಈ ಮೇಟ್ ರೆಡಿ ಇಲ್ಲ ನಿಖುಲ್ ರೆಡಿ ಇಲ್ಲರತ್ತ ಅಂದ್ ನಿಖುಲ್ ಎಕಡೆ ಇಂಚಿ ಬೊಟ್ಟು ಜರ ತೋಜೋಡಿ ದವನ್ ಇಂಚಿಡ್ದು ಸೌಂಡ್ ಏನೊಂದು ಇಜ್ಜ ಅಲ್ಪಲ ರೆಡಿ ಇಲ್ಲರತ್ತ ಸೊ ಒಟ್ಟಿಗೆ ಶುರು ಮಾಡ್ಬೇಕ 3 2 1 ತಾತಿ ಕಂಟಿನ್ಯೂ ಒಂದು ಪಾಡು ದಾಯಗೆಂಡು ಬಂದಾಗ ಈ ವೇದಿಕೆಗಿಂತ ಬರಂದುಳ್ಳದು ಕುಡ್ಲದ ಪುಗರ್ತೆ ಕರ್ನಾಟಕ ಸಿನಿಮಾ ರಂಗದ ಪುಗರ್ತೆ ಇಡೀ ಭಾರತದ ಪುಗರ್ತೆ ನಮ್ಮ ಮಂಡದ ನಮ್ಮ ಕಲತ ನಮ್ಮ ಸಂಪ್ರದಾಯನ ಎತ್ತರಕ್ಕೆ ಕೊನೆಯ ನಂಚಿನ ನಮ್ಮ ಒಂದು ಖಾಲಿ ಡೆಮೋ ಮಾತ್ರ ಚೆಕ್ ಮಾಡ್ತೀನಿ ಶೋಕಾತನೆಂದು ಬಂದಿರಿ ನೇನೆ ಬಕ್ಕ ಉಂತ ಕೊಡ್ತಾ ಬಕ್ಕ ಕುಡರ ಮಾಡ್ಬೇಕ ಐದು ತುಂಬು ನಮ್ಮ ಪಿಲಿಕ್ಲೇನ ವೇದಿಕೆಗೆ ಎದುಕೊಂಡು ನಂಚಿನ ಪೊರ್ತು ಪುರಂದ ತಂಡ ವೇದಿಕೆ ಬತ್ತಾಂಡು ನನ್ನ ತುಂಬುಗು ವೇದಿಕೆಗೆ ಎದುಕೊಂಡು ಅನ್ಸುತ್ತೇನೆ ಪೊರ್ತು ನನ್ನ ತುಂಬುದ ತಂಡ ಅದು ವೇದಿಕೆ ಬರೋದುಂಡು ಮ್ಯಾಂಗ್ಳೂರ್ ಫ್ರೆಂಡ್ಸ್ ಟೈಗರ್ ಮುಳಿ ಹಿತ್ಲು ಜೋರೇ ನಂಚುತ್ತಿನ ಕೈ ತಾಡಿದೊಟ್ಟಿಗೆ ಮ್ಯಾಂಗ್ಳೂರ್ ಫ್ರೆಂಡ್ಸ್ ಟೈಗರ್ ಮುಳಿ ಹಿತ್ತು
ಹಾಲ್ ಮ್ಯಾಂಗ್ಳೂರ್ ಫ್ರೆಂಡ್ಸ್ ಟೈಗರ್ಸ್ ಮುರಿಹಿತ್ತು ಒಂದು ಅದ್ಭುತವಾದ ಚಿತ್ರನ ಪ್ರದರ್ಶನ ವೇದಿಕೆ ಕೊಡ್ತೀರಿ ದಯಮಲ್ದೊಂದು ಜೋರಾದ ಕೈತಾಡದೊಟ್ಟಿಗೆ ಗೌರವವನ್ನು ಸಲ್ಲಿಕೆ ಮಲ್ಪಡ ಬಂದು ವಿನಂತಿ ಮಲ್ತೊಂದಿಲ್ಲ. ಐತೊಟ್ಟಿಗೆ ಪರ್ಬದ ಪಿಲಿ 2 ನಿಮಿಷದ ಅವಕಾಶ ದಯಮಲ್ತು ಪಿರಬರಡು ಪೂರ ಪಿರಬಲ ಇಂಚು ಬೆಲೆ ಮಾತಾ ಪಿಲಿಕುಲ್ಲ ಒಂಚೂರು ಫಿರಾಗ್ ಬರೋಡು ಐದೊಟ್ಟಿಗೆ ಪರ್ಬದ ಪಿಲಿ ತಯಾರಾದುಣ್ಣತೆ ನಿತೇಶ್ ಪರ್ಬದ ಪಿಲ್ ನಲ್ಪನಾಗ ಅಕಲೆ ಬೋಡಿತಿಲಕ ಕೊಲ್ಲೋಲಿಯಾ ಅನ್ನದ ಅಕಲ್ನ ಸರಿ ಪರ್ಬದ ಪಿಲಿ ನಲ್ಪನಾಗ ನಿಕ್ಲೆ ಬೋಡ್ತಿಲಕ ಕೊಲ್ಲೋಲಿ ನಿಕಲ್ನ ಆಯ್ಕೆ ಎಂಚಲ ಕೊಲ್ಲೋಲಿ ಪರ್ಬದ ಪಿಲಿ ಎದುರು ಬರೋಡು ಎದುರು ಬೆಲೆ ತಯಾರಾತೆ ರೆಡಿ ಆಯ್ತಾ 3, 2, 1 here we go. ಮುಳಿಬಿತ್ತಿಲ್ದ ಮ್ಯಾಂಗ್ಳೂರ್ ಫ್ರೆಂಡ್ಸ್ ಟೈಗರ್ಸ್ ಮಕ್ಕಳಿಗರು ಜೋರ್ದು ತಾಟಿ ಬಾಡು ಅಂಚನೆ ಈ ತಂಡದ ಮುಖ್ಯಸ್ಥರು ವೇದಿಕೆ ಬರಡು 4 ಜನ ಮುಖ್ಯಸ್ಥರು ತಂಡದ 4 ಜನ ಮುಖ್ಯಸ್ಥರು ವೇದಿಕೆ ಬರಡು ಆಯ್ನತ್ತು ಬೇಗ ಬೆಲೆ ಮುಳಿತ್ಲದ ಪುಗಾರ್ತದ ತಂಡ ಮ್ಯಾಂಗ್ಳೂರ್ ಫ್ರೆಂಡ್ಸ್ ಟೈಗರ್ಸ್ ಮಕ್ಕಳಿಗೆ ಕುಡರ ಜೋರ್ದ ತಾಟಿ ಖಾಲಿ ವೇದಿಕೆ ಉಪ್ಪುನಂಚಿನ ಪಿಲಿಕ್ಲೆಗೆ ಮಾತ್ರ ಹತ್ತು ವೇದಿಕೆದ ತಿರ್ತು ಮಾಕಿನ ಉಪ್ಪುನಂಚಿನ ಮಾತಾ ಪಿಲಿಕ್ಲೆಗ್ಲ ಜೋರ್ದ ತಾಟಿ ಬರಡು ತಂಡದ ಕ್ಲೆಗ್ಲ ಜೋರ್ದ ತಾಟಿ ಬರಡು ಆಯ್ತು ಒಟ್ಟಿಗೆ ಹೊಸ ಮಕ್ಕಳ ತಾಟಿ ವಿಸಿಲುಡೆ ನಂಗೆ ಒಂಜಿ ಬಾರಿ ಖುಷಿ ಕೊರ್ಪುನಂಚಿನ ವಿಚಾರ ಆಂಡ ನಮ್ಮ ತೀರ್ಪುಗಾರನಕುಲು ಇಡೀ 22 ನಿಮಿಷದ ಆದೊಂಡ ಐಟು ಪ್ರತಿ ಸೆಕೆಂಡ್ ಅಕುಲು ಅಲ್ಪರ್ದು ತೂದು ಐಕ್ ಅಂಕನು ಕೊರ್ಪುನಂಚಿನವು ಅಂಚಾದು ದಾಯಗ ಅಂಕ ಕಡಿಮೆ ಆಂಡ್ ಅತನ ದಾಯಗ ಅಂಕ ಜಾಸ್ತಿ ತಿಕ್ಕಿನಿಂದ ಆ ಪಾತ್ರ ನಮ್ಮ ತೆರಿಯ ನೋಡು ಅಕಲ ಹೇಳ್ಬೋಕ ಅಂಚಾದ ಸುರುಕಾದು ನಮ್ಮ ತೀರ್ಪುಗಾರರು ಕದ್ರಿ ನವನೀತ ಶೆಟ್ರು ಈರ್ನಲ್ತು ಸುರುಮಲ್ತೊಂದೊಲ್ಲ ಮುಳಿ ಎತ್ತದ ಈ ಪ್ರದರ್ಶನ ತುಯಿನ ಈರ್ ದಾದ ಬನ್ಪಾರ್ ಮಂಗಳೂರು ಫ್ರೆಂಡ್ಸ್ ಟೈಗರ್ಸ್ ಮುಳಿಯಿತ್ಲು ನಿಖಿಲೆಗೆ ಈ ಟೈಮ್ ತಿಕ್ಕಿನ ನಿಖಿಲ್ನ ಭಾಗ್ಯ ಚೀಟಿ ದೆತ್ತದ ನಿಖಿಲೆಗೆ ಈ ನಂಬರ್ ತಿಕ್ಕಿದ್ದೀನಿ ನಿಖಿಲ್ನ ಟೀಮ್ ಬಂದಾಗನೇ ಚಲನಚಿತ್ರಡೆ ಕಾಂತಾರ ಚಿತ್ರನ ನಿರ್ಮಾಣ ಮಾಡ್ತದೆ ವಿಶ್ವವಿಖ್ಯಾತಿನ ಪಡೆಯಿನ ರಿಷಬ್ ಶೆಟ್ರ್ ಬಂದಾಗನೇ ನಿಖಿಲ್ನ ಪ್ರಸ್ತುತಿ ಯಾವಂದಿತ್ತಳು ರಿಷಬ್ ಶೆಟ್ರಿ
ಕಾಸರಗೋಡು ಹಿರಿಯ ಪ್ರಾಥಮಿಕ ಶಾಲೆದ ಮೂಲಕ ನಮ್ಮ ಕನ್ನಡದ ಅಸ್ಮಿತೆಯನ್ನು ಲಕ್ಕಾದುಂತಾಯಿನಾರು. ಕಾಂತಾರದ ಮೂಲಕ ಭೂತಾರಾಧನೆ ಬೊಕ್ಕ ಕಂಬಳ ಐಕೆ ಒಂಜಿ ವಿಶ್ವಮಾನ್ಯತೆಯನ್ನು ಒದಗಾದು ಕೊರ್ನಾರ. ಈ ಸಲ ಕಂಬಳ ಭೂತಾರಾಧನೆದ ಒಟ್ಟಿಗೆ ನಮ್ಮ ಪಿಲಿ ಪರ್ಬಗೆ ಆರು ಬಿನ್ನೆರ ಅದು ಬೈದೇರು. ಅಂಚಾದ ಈ ಪಿಲಿ ಪರ್ಬನ ಈ ಪಿಲಿಕ್ಲೇನು ಚಲನಚಿತ್ರ ಎಂಚ ಉಪಯೋಗ ಮನ್ಪೊಲಿಂದ ಆರ ಆಲೋಚನೆ ಮಲ್ಪೊಂದು ಉಪ್ಪುನಗನೆ ಮಂಗಳೂರು ಫ್ರೆಂಡ್ಸ್ ಟೈಗರ್ಸ್ ತಕ್ಕೆಲ್ಲ ಮುಳಿಬಿತ್ತಿಲ್ದ ಪ್ರವೇಶ ಅಂಡ್ ಅವಳು ಮಂಗಳೂರು ಫ್ರೆಂಡ್ಸ್ ಟೈಗರ್ ಜಂಡೆ ಮೆರವಣಿಗೆಡು ಈ ಕಲಕ್ ನಿಕುಲು ಸುತ್ತು ಬನ್ನಗ ಒಂಜಿ ಮಲ್ಲ ಐಕೆ ದಾದ ಮನ್ಪಿನಿ ಮಾಸ್ಟ್ರೆ ಬಾರಾಟ ಅವೇನು 11 ಬತ್ತಾರೆ ಐಟ್ ಚಡ್ಡಿ ಬೊಕ್ಕ ಜಂಡೆ ಅವರ ದಿರ್ತ ಬತ್ಲೆ ಅಣ್ಣವರ ಅವು ಸಭೆಗೆ ಅಡ್ಡಾಯರ ಬಲ್ಲಿ ಪಣ್ಣದು ಐತ ಬಗ್ಗೆ ಗೌರವ ದೀದ್ ತುಲೆ ಅವೇನು ಏರೆಗ್ಲ ಪ್ರೇಕ್ಷಕರಿಗೆ ಅಡ್ಡ ಮಂದಿ ಲೆಕ್ಕ ದೀಯಾರು ನಿಖಿಲ ಅಭಿನಂದನೆ ಕೊರ್ಪ. ವೇದಿಕೆಡೆ ಬೇತೆ ಒವ್ವೇ ವಸ್ತುನ ಉಪಯೋಗ ಮಲ್ಪರೆ ಬಲ್ಲಿ ವೇದಿಕೆದ ಪಿದ ಇಡೆ ಜಂಡೆ ಮೆರವಣಿಗೆ ಎಂಚಲ ಬರೋಲಿಂದ ಪಂದಿತ್ತ ತುಲ ಐಟಿತ್ತಿನ ಸೊತ್ತು ಐಟ್ ಪ್ರತಿಕೃತಿ ಉಪ್ಪುನು ಚಡ್ಡಿ ಬೊಕ್ಕ ಜಂಡೆ ಟೊಪ್ಪಿ ಒಂದು ಪಿಲಿವೇಷದ ಸಾಂಪ್ರದಾಯಿಕ ಜಂಡೆ ಮೆರವಣಿಗೆ ಉಪಯೋಗ ಮಲ್ಪುನ ಸೊತ್ತುಲು ಅವೇ ನಿಕುಲು ತೋಜಾಯರು. ಕಿನ್ನಿ ಪಿಲಿಕ್ಲ ಮಂಡೆ ದಿಯಾರ್ ನಿಕುಲು ಒಂದು ಈ ತಂಡದ ವಿಶೇಷ. ಮಂಡೆ ಪಿಲಿಕ್ ಮಾತ್ರ ಮಂಡೆ ಉಪ್ಪುನು ಅಂಡ ಮುಳಿಬಿತ್ಲದ ಮಂಗಳೂರು ಫ್ರೆಂಡ್ಸ್ ಟೈಗರ್ಸ್ದ ಕಿನ್ನಿ ಪಿಲಿಲ ಮಂಡೆ ದಿ ಒಂದೇ ಬತ್ತಂಡು ಮಾತ ಪಿಲಿಕ್ಲಿಗೆ ಒಂಜೊಂಜಿ ಮಾಲೆ ಅಂಡ ಅಪ್ಪೆ ಪಿಲಿಕ್ಕೆ ರಡ್ಡು ಮಾಲೆ ಇತ್ತಂಡು ಅಪ್ಪೆ ಪಿಲಿನ ಬೀಲದ ಬಣ್ಣಲ ಒಂಜಿ ಪೊಸ ದೇಕಿಡಿತ್ತಂಡು ಅಕೇರಿ ಮುಟ್ಟಲ ಮಂಡೆ ಜಾಂಡಲ ಆ ಬೀಲನಾರು ಒರ್ತೊಂದೇ ಬತ್ತರು. ಈತ ಮಲ್ಲ ಸ್ಟೇಜ್ ಉಂಡು ಐಟ್ ಧರಣಿ ಮಂಡಲ ಮಲ್ಪುನಾಗ ಈ ಜಾಗದ ಪುದರಿ ಕೇಂದ್ರ ಮೈದಾನ ಅಂದು ನಮ್ಮ ದಕ್ಷಿಣ ಕನ್ನಡದ ಕೇಂದ್ರವು ಒಂದು ಕೆಂಡ ಮಂಗಳೂರು, ಮಂಗಳೂರದ ಕೇಂದ್ರವು ಒಂದು ಕೆಂಡ ಈ ಕೇಂದ್ರ ಮೈದಾನದ ಕೇಂದ್ರ ಅಡುಲ್ಲ ನಮ್ಮ ಐಟ್ ಮಂಡೆ ಪಿಲಿ ಉಪ್ಪೊಡಾಯಿನ ಕೇಂದ್ರವಂತೆ ತತ್ತದು ನಿಕೆಲ್ನ ಮಂಡಲವಂತೆ ಗಿದಿರ್ಲೆಕ್ಕ ತೋಜುಂಡು. ಇಜಿಡ ಬಾರಿ ಪೊರ್ಲುದ ಒಂಜಿ ಪ್ರತಿಕ್ರಿಯೆ ಪ್ರೇಕ್ಷಕ ವರ್ಗದ ನಿಖಿಲ ಬೈದು ಬೊಕ್ಕೊಂಜಿ ಈ ತಂಡದ ಬಗ್ಗೆ ಪನೊಡೆ ಆಯ್ನ ವಿಷಯ ರಂಗಿಗೆ ವಿಶೇಷ ಮಾನ್ಯತೆ ಉಂಡು. ಬಣ್ಣಗಾರಿಕೆ ಆ ಬಣ್ಣಗಾರಿಕೆ ನಿಖುಲು ಬಣ್ಣಗ ವರ ಅವಿನ ದಾಖಲೀಕರಣ ಮಲ್ಪುವ ಗೊಬ್ಬಿ ಬೊಕ್ಕಲ ನಿಖಲ್ನ ಬಣ್ಣ ತೂಂಡ ಒಂಜೇ ಒಂಜಿ ಪಿಲಿತ ರಂಗ್ ಪೋತುಜಿ ತುಲೆ ಕಪ್ಪು ಪಿಲಿಲ ಸೇರ್ದು ಯಾನು ಒತ್ತುದು ಬನ್ಪೆ ಕಪ್ಪು ಪಿಲಿಲ ಸೇರ್ದು ಒಂಜೇ ಒಂಜಿ ಪಿಲಿತ ರಂಗ್ ಪೋತುಜಿ ಒಂದು ನಿಖಲ್ನ ರಂಗ್ ಗೊರ್ಪಿನಂಚಿನ ಮಾರ್ಕ್ ಬೊಕ್ಕ ಪರ್ಬದ ಪಿಲಿ ಬನ್ನಗ ಸ್ಯಾಕ್ಸೋಫೋನ್ ಉಪಯೋಗ ಮಲ್ತಾರೆ ಅಲ್ಲೇ ಸ್ಯಾಕ್ಸೋಫೋನ್ಗಳ ಒಂಜಿ ಅಕ್ಕೆನ ಅರೆಗೊಂಜಿ ತಾಟಿ ಬೊಟ್ಲೆ ವಿದ್ಯಾಶ್ರೀ ಬಹುಶಃ ಇಡೀ ನಮ್ಮ ಕೂಟಾಡು ಸುರೂತ ಸರ್ತಿ ಒಂಜಿ ಪೊಣ್ಣು ಈ ವೇದಿಕೆ ಸ್ಯಾಕ್ಸೋಫೋನ್ ವಾದನ ಮಂತೊಂದು ನಂಚ ದೂರ ಜೋರ್ದ ತಾಟಿ ಬರೋಡರೆ ವಿದ್ಯಾಶ್ರೀಗೆ ಪಿಲಿವೇಷಡ್ ಸ್ಯಾಕ್ಸೋಫೋನ್ ಐಡ್ದ ಬೊಕ್ಕರೆಗೆ ನಿಖಲ್ನ ಸುರುತ 20 ನಿಮಿಷದ ಅವಧಿ 21 ನಿಮಿಷ ಮುಟ್ಟಾಂಡಗಲ ನಿಖಲೆ ಗೊತ್ತಾಯಿಜಿ ಆಂಡ ರಡ್ಡನೇ ಸಲ ಪರ್ಬದ ಪಿಲಿ ನಲ್ಪುನಾಗ ನಿಖುಲು ಐಕ್ ಫೋಕಸ್ ಮಲ್ದರೆಂದು ಗೊತ್ತಾಪುಂಡು ಯಾನ ಐಕೆ ನಿತೇಶ್ರ ಬಣ್ಣಿ ಅಕುಲು ಎಂಚ ಬೊಡಿತಿನ ಕುಲ್ಲಡ ಅಕುಲು ಪ್ರಿಪೇರ್ ಆದ ಬೈದೇರು ಪರ್ಬದ ಪಿಲಿ ಅವು ನಮ್ಮ ವೇದವ್ಯಾಸ ಕಾಮತೆರ್ನ ಒಂಜಿ ಕನಾವು ಪ್ರತಿ ವರ್ಷ ಒಂಜಿ ಪಿಲಿ ಟೋರಿಯ ಚಾಂಪಿಯನ್. ಈ ವರ್ಷದ 2023 ಪರ್ಬದ ಪಿಲಿ ಏರಿಂದ ಅಕಲ್ನ ಪುದರ್ ಅವು ದಾಖಲೆ ಆಪುಂಡು ಐಕ್ ಟೀಮ್ ದಕುಲು ಗಮನ ಕೊರೋಡು ನಿಖುಲು ಗಮನ ಕೊಡ್ತಾರೆ ಅಂಚಾದ ಐಕೆ ಪ್ರತ್ಯೇಕವಾಯಿನ ಸ್ಯಾಕ್ಸೋಫೋನ್ ದಿಯರು 2 ನಿಮಿಷ ಆನಗನೆ ಅಕೇರಿಗೆ ಒಂಜಿ 15 ಸೆಕೆಂಡ್ ಉಪ್ಪುನಾಗ ತೀವ್ರ ಗತಿಟ್ಟು ಐತ ಲಯನ ವಿನ್ಯಾಸನ ಚೇಂಜ್ ಮಲ್ತದೆ ಒಂಜಿ ಪೀಕಡ್ ಅವೇನು ಉಂತಾಯರು ಪೊರ್ಲಾತಂಡು. ಧನ್ಯವಾದ. ಹಲ್ ಸೊಲ್ಮೆಲು ಕದ್ರಿ ನವನೀಶ್ ಶೆಟ್ರಿಗೆ ನನ್ನದುಂಬಗು ವೇದಿಕೆ ನಮ್ಮೊಟ್ಟಿಗೆ ಪುನಃ ನನ್ನೂರಿ ತೀರ್ಪುಗಾರರು ವೆಂಕಟೇಶ್ ಭಟ್ ಇನ್ನಿತ ಈ ಪ್ರದರ್ಶನ ಈ ತಂಡಗೆ ಈರ್ನ ಅಭಿಪ್ರಾಯ. ಮಂಗಳೂರು ಫ್ರೆಂಡ್ಸ್ ಟೈಗರ್ ಮುಳಿಹಿತ್ಲು ಈ ತಂಡದಾಗಲು ಸಾಂಪ್ರದಾಯಿಕವಾದ ಎಂಚಿನ ಮಲ್ತ ಮಲ್ಪುಡವಿನ ಮಾತ ಮಲ್ದಾರೆ ಭಾರಿ ಖುಷಿತ ಒಂಜಿ ತಂಡ ಅನ್ಪಂಡ್ರೆ ಬಯಕೋಯಾನ ಬಣ್ಣಗಾರಿಕೆ ನವನಿತ್ಯರ ಪಂಡ್ ಲೆಕ್ಕನೆ ಬಣ್ಣಗಾರಿಕೆ ಫಿಲಿ ಈತ್ 22 ನಿಮಿಷ 42 ಇತ್ತೆ ಪಾಡ್ ಲೆಕ್ಕನೆ ಉಂಡು ಬಣ್ಣ
ಬಾರಿ ಸೋಕದ ಪೇಂಟ್ ದಾರಿಗೆ ಎಂಕಲ ಒಂಜಿ ಸೊಲ್ಮೇಲು ಜಂಡೆ ಮೆರವಣಿಗೆ ಬಣ್ಣದಾಂಡ ಎಂಚ ಬಣ್ಣದ ನಿಗಲು ಕರೆಕ್ಟ್ ಆದ ಲಾಯಕ ಅದು ಪೊರ್ಲುಡು ತೋಜಾದು ಕೊರಿಯಾರು ಪೊರ್ಲಾತನು ಮರಿ ಪಿಲಿಕುಲ ಮಂಡದಿದ್ದು ಅವಲ ಬಾರಿ ಒಂಜಿ ಪೊರ್ಲುಡು ರಡ್ಡು ಪಿಲಿಕುಲ್ಲ ಅಪ್ಪೆ ಪಿಲ್ಲ ಮರಿ ಪಿಲಿಲ ಮಂಡದಿದ್ದು ಬೈದಿನ ಬಾರಿ ಪೊರ್ಲು ತೋಜೊಂದಿತ್ತಂಡು ಪ್ರಸ್ತುತಿ ಲಾಯಕ ಆತಂಡು ಧರಣಿ ಮಂಡಲದ ಪ್ರಸ್ತುತಿ ಸೂಪರ್ ಬಾರಿ ಸೋಕಾತಂಡು ಬೇತ ರೀತಿ ತೋಜಾಯರು ಪೌಲ ಕುಣಿತ ಪಿಲಿಟ್ ಉಪ್ಪುನೆ ಪೌಲನು ಪ್ರತಿ ಒಂಜಿ ಪೌಲನ್ನು ತಪ್ಪಂದೆ ಅಜೆ ತಪ್ಪಂದೆ ಡೋಲ್ದ ಪೆಟ್ಟಗೆ ತಾಸಿದಾಕಲ್ನ ಒಂದೇಕ ಬಾರಿ ಪೊರ್ಲುಡು ಮಲ್ತು ಕೊಡ್ತಾರೆ ಒಂಜಿ ರಡ್ಡು ಮೂಜಿ 4-5 ಜನಗಳ ಒಟ್ಟಿಗೆ ನಲ್ಪುಣ ಹೂಲ ಬೇತ ಅವಂದೆ ಬಾರಿ ಪೊರ್ಲುಡು ಹೊಂದಾಣಿಕೆ ನಿಗಲ್ನ ಬಾರಿ ಎಡ್ಡೆತ್ತಂಡು ಮರಿ ಪಿಲಿತ ನಲಿಕೆ ಬಾರಿ ಸೋಕತ್ತಂಡು ಎಲ್ಲೇ ಮೂಜಿ ಪಿಲಿಂಡ್ ಆಯ್ತು ಓ ಮರಿ ಪಿಲಿಂದ ಎಂಗ್ಲೇ ಗೊತ್ತಾಪುಜಿ ಅಂಡ ಮೂಜಿ ಪಿಲಿಕುಲ್ಲ ಸೂಪರ್ ಆಯ್ತು ಸಿಂಗಲ್ ಆದ ಒಂಜಿ ಪಿಲಿ ನಲ್ತ ದಿನ ಬಾರಿ ಸೂಪರ್ ಇತ್ತು ಮಸ್ತು ಕೊಡ್ತು ನಲ್ದೇರು ಮರಿ ಪಿಲಿ ಪರ್ಬದ ಪಿಲಿ ತಡೆ ಬತ್ತಂಡ ಪರ್ಬದ ಪಿಲಿತ ಸೂಪರ್ ಅವು ಸೆಕ್ಸಫೋನ್ ಉಡ್ಲ ಬಾರಿ ಪೊರ್ಲಾತಂಡು ಆಯ್ತ ಪದಲ ಬಾರಿ ಎಡ್ಡೆತ್ತಂಡು ಪದಕ್ಕೂ ಸರಿಯಾದ ಪರ್ಬದ ಪಿಲಿತಾರು ಬಾರಿ ಎಡ್ಡೆ ಮಲ್ದೇರು ಬ್ಲ್ಯಾಕ್ ಟೈಗರ್ಲ ಎಡ್ಡೆತ್ತ ಅರಿತ ಮುಡಿ ಬಾರಿ ಸೋಕುಡು ಲಗ್ ತೆಗ್ದಾರು ಅರಿತ ಮುಡಿ ಬಾರಿ ಸೋಕಾತ ಒಟ್ಟಾರೆ ಈ ತಂಡದ ಒಂಜಿ ಪ್ರಸ್ತುತಿ ಬಾರಿ ಪೊರ್ಲಾತನಂತ ಬಂದ್ರೆ ಬಯಕು ಏನು ಸೊಲ್ಮೇಲು ಮಾಸ್ಟರ್ ಆಯ್ತೊಟ್ಟಿಗೆ ಈ ಕಾರ್ಯಕ್ರಮದ ಖಾಲಿ ಪಿಲಿತ ಒಂಜಿ ಗೊಬ್ಬು ಅತನ ಐತ ಸಂಪ್ರದಾಯನ ಮಾತ್ರ ತೆರೆಯೋನ್ನತ್ತು ಈತ ಜನ ಸೇರಿದ ಕಣ್ಣ ತಂಪೊಂದು ಮಾತಾತ್ ಐತೊಟ್ಟಿಗೆ ಇಂಚಿಂತಿನ ತೀರ್ಪುಗಾರ ಇತ್ತಿನ ಹಿಡಿದವರ ತುಳು ಭಾಷೆ ಏತು ಪೊರ್ಲುಂಡು ತುಳು ಭಾಷೆ ಏತು ಮಾತ ಹೊಸ ಪದಕುಲು ನಮಗೆ ಓಯ್ನ ಮಾತ ಉಪಯೋಗ ಮಲ್ಪುಲಿ ಪನ್ಪುನ ಏನಕುಲು ಕಲ್ಪಾದ ಕೊರೊಂದುಲು ರಂಚ ದಕ್ಲೆ ಗೊರ ಜೋರ್ದ ತಾಟಿ ಬರಡು ಬಹುಶ ತುಳು ಭಾಷೆ ಒರಿಯೊಂದು ಪೋಡಂದ ನಮ್ಮ ಆಯ್ತ ಪ್ರತಿಯೊಂಜಿ ಮಜಲ್ನ ತೆರೆಯೋಡಾಪುಂಡು ಅಂಚಿಂತಿನ ಒಂಜಿ ಕಲಾವಿದರು ಅಂಚನೆ ಹಿರಿಯರು ಕೆ.ಕೆ.ಪಿ. ಜವರ್ ಸರ್ ಎಂಗಲೊಟ್ಟಿಗುಲರು ಈ ಒಂಜಿ ತಂಡದ ಬಗ್ಗೆ ಇನ್ನ ರಡ್ಡು ಪಾತೆರ ನವನಿಷ್ಠಿಟ್ರಲ್ಲ ಭಟ್ರಲ್ಲ ಬಾರಿ ಪೊರ್ಲುಡು ಪಂಡೇರು ನನವೇನು ಕೂಡ ಬೊಕ್ಕೊರ ರಿಪೀಟ್ ಮಾಡ್ಕೊಂಡು ಬಿಡ್ಚಿ ಒಂಜಿ ಅಪ್ಪೆ ಪಿಲಿ ಬಕ್ಕ ಕಿಡ್ನಿ ಪಿಲಿತ ಮಂಡೆ ಒಟ್ಟಿಗೆ ಇತ್ತಂದಂಡ ನನ್ನೊಂಜಿ ಯಾನು ಗಮನಿಸಿನ ವಿಚಾರದಂದು ಕೇಂಡ ಆಯ್ತ ರಡ್ಡೆ ತಲ ರಂಗು ಒಂಜೇ ಲಕ್ಕ ಅಪ್ಪೆ ಪಿಲಿತ್ತಲ ಕಿನ್ನಿ ಪಿಲಿತ್ತಲ ಆಯ್ತ ರಡ್ಡೆ ತಲ ರಂಗು ಒಂಜೇ ಲಕ್ಕ ಮೂರ್ತಿ ಬೈದಿನ ಐಕ್ ಒಂಜಿ ಅಪ್ರಿಸಿಯೇಷನ್ ಕೊರೋಡು ಒಂಜಿ ಸರ್ ನೇತು ಗುರುಕುಲ್ ಏರ್ ಪನ್ಲೆ ಕಲ್ಪಾದಿನಾರೆ ಪುದರ್ ದಾದಮ್ಮ ಪುದರ್ ಪ್ರಭು ಎಮ್ಮೆಕೆರೆ ಪ್ರಭುವಾ ನಿತೇಶ್ ಪ್ರಭು ಎಮ್ಮೆಕೆರೆ ಸರಿ ಯಾನು ಅರೇನ್ ಪ್ರತ್ಯೇಕದ ಕೇಂಡನ್ ಪಂಡ ಪೌಲದ ಒಟ್ಟಿಗೆ ದೆರ್ಪುನ ಕಾರು ಉಂಡತ ಅವು ವ್ಯಾಪ ಶೋಲ್ಡರ್ದ ಮಿತ್ತು ಪೋಂಡು ಅವು ನಿಜವಾಯಿನ ಪಿಲ್ಲಿಂದು ಕಾಲು ದೆಪ್ಪುನಾಗ ಅವು ಈತಿಯಲ್ಲ ಜೋಕ್ಲೆಗೆ ಸಮೇತ ಅವೇನೇ ಕಲ್ಪದಾರೆ ಈತಿಯಲ್ಲ ಜೋಕ್ಲೆಗೆ ಸಮೇತ ಅವೇನೇ ಕಲ್ಪದಾರೆ ಆ ಪೌಲ ದೆಪ್ಪುನಾಗ ಶೋಲ್ಡರ್ ಹಿಡ್ದು ಮಿತ್ತು ಯಾಪ ಕಾರು ಪೋಂಡ ಯಾನತ್ತ ಇತ್ತ ತುಂಡಲ್ಲ ಆಕಲ್ನ ಆತ ಪೊರ್ಲುದ ಪ್ರತಿವರಿಯನ್ನಲಿಕ್ಕೆ ಆ ಮೂಜಿ ಜೋಕಲ್ ಸಮೇತ ಆತ ಪೊರ್ಲುಡವೇನು ನಲ್ತೋದು ಬೈದೇರಿ ಆಕಲ ಇಂಜಿ ಮಲ್ಲ ಒಂಜಿ ಸೊಲ್ಮೆ ಸಂದ ಆಯ್ತು ಮಲ್ಪ ಮೂಜಿ ಜೋಕ್ಲೆ ಇಲ್ಲ ಬೊಕ್ಕ ಮಲ್ಲಕುಲ್ ಅಂಚೇನೆ ಮಲ್ಲಕುಲ್ನಲ್ಲಿ ಪುಲಾಲ್ ಅಂಚೇನೆ ಪ್ರತಿವರಿಯನಲ್ಲ ಕಾರಣ ಗಮನಿಸೋದಿಲ್ಲ ಪೂರ ಶೋಲ್ಡರ್ ಮಿತ್ತೆ ಅವು ಗುರುಕುಲ್ ಅಂಚ ಪಂಡ ಮಾತ್ರ ಸಾಧ್ಯ ಆಪನು ಇಜ್ಜಿಂದ ಸಾಧ್ಯ ಆಪೋಜಿ ಬೊಕ್ಕ ಕೋಆರ್ಡಿನೇಷನ್ ಒಂತೆ ಕೆಲವು ನಮ್ಮ ರಂಗ ಕಲಟ್ಟು ಒಂಚೂರು ಅಂಚಿಂಚ ಆಂಡಲ್ಲ ಕೋಆರ್ಡಿನೇಷನ್ ಎಡ್ಡೆತ್ತು ಒಲ್ಪಲ್ ಕೋಆರ್ಡಿನೇಷನ್ ಓಲ್ಲ ತತ್ತದಿ ಕೋಆರ್ಡಿನೇಷನ್ ಎಡ್ಡೆತ್ತನೆ ಬೊಕ್ಕ ಪರ್ಬದ ಪಿಲಿ ಎಡ್ಡೆ ಎನರ್ಜೆಟಿಕ್ ಅದು ಅಂದ್ ಬಾರಿ ಪೊರ್ಲುಡು ನಲ್ತದೇರಿ ಪರ್ಬದ ಪಿಲಿತಿ ಬೊಕ್ಕ ತಾಸೆ ದೋಲು ಸೆಕ್ಸಫೋನು ಬೊಕ್ಕ ಕ್ಲಾರನೆಟ್ ಒಂದು ಇದು ಕಾಂಡೇಡ್ ದಿಂಚಿಲ್ಲ ಈ ತಾಸೆ ದಕ್ಕಲ ಕ್ಲಾರನೆಟ್ ದಕ್ಕಲ ಒರಿಯನವರಿ ಬಿಡ್ತು ಕೊಡ್ತೀನಿ ಹೆಚ್ಚಿ ಇದು ಐಕ ಪೂರಕವಾದ ಮೊಕ್ಕುಲ್ಲ ತಾಸೆ ಆವಾಡು ದೋಲ್ ಆವಾಡು ಕ್ಲಾರನೆಟ್ ಆವಾಡು ಒಂಜಿ ಸ್ಪೆಷಲ್ ದಾದಂದ ಕೇಂಡ ವಿದ್ಯಾನ ಸೆಕ್ಸಫೋನ್ ಓದನ ಎಂಥ ಅಂದ ಎಂಥ ಚಂದ ಶಾರದಮ್ಮ ಆ ಪದ ಉಂಡತೆ ಅವು ಬಾರಿ ಇಡೀ ನಮ್ಮ ಆಡಿಯನ್ಸ್ ಉಂಡತೆ ಅಕ್ಕಲೆಗ ಅವೇನು ಕೂಡ ಹೊರಡ ನಲಿಪುಗ ಅಂದಾತನ್ ಈರ್ನ ಆ ಪೊರ್ಲದ ಶ್ರುತಿಬದ್ಧವಾಯಿನ ಚೆತ್ತಿನ ಆ ಪದ ಅವು ಕೂಡ ನಲಿಪುಗ ಅಂದಾತನ್ ಒಟ್ಟು ಪನ್ಪುಣಂದಂಡ ಈ ಟೀಮು ಎಡ್ಡೆ ಕೋಆರ್ಡಿನೇಷನ್ ಎಡ್ಡೆ ಪೌಲಡ್ ಎಡ್ಡೆ ಆ ಶೋಲ್ಡರ್ ಮಿತ್ತು ಬೈದಿನ ಕಾರು ಅಡ್ದಾಗ ರಂಗಡ್ ಮಾತೆಟ್ಲ ಒರಿಯನೊರಿ ಪುಡ್ದು ಕೊಡ್ತು ಜೇರಿ ನಿಕ್ಲೆ ಮಲ್ಲ ಸೊಲ್ಮೇಲು ಕೆ.ಕೆ.ಪಿ. ಅವರಿಗೆ ಅಂಚನೆ ನಮ್ಮ ಇಡೀ ತಂಡಕ್ಕೆ ಬಾರಿ ಎಡ್ಡ ರೀತಿಯ ಪ್ರತಿಕ್ರಿಯೆ ತೀರ್ಪುಗಾರರಿಗೆ ಕೊಡ್ತೇವೆ ನಿಮಗೆ ಮಾತಾಡಲಿಕ್ಕೆ ಖುಷಿ ಆದು ಪುಣ್ಯ ನೆನ್ವೆ
ಮ್ಯಾಂಗ್ಳೂರ್ ಫ್ರೆಂಡ್ಸ್ ಟೈಗರ್ಸ್ ಮುಲಿಹಿತ್ಲು ಇಡೀ ತಂಡಕ್ಕೆ ಬಕ್ಕೊರಂಜಿ ಮಾನದಿಗದ ಜೋರೈನಂಚಿತ್ತಿನ ಕೈತಾಟೇನು ಕೊರಡು ಬಂದ ನಿಕಲ್ಡ ವಿನಂತಿನ ಮಲ್ತೊಂದು ನನದುಂಬುಗು ಮಾನಾದಿಗೆದ ಮನೆಕ್ ಬಿನ್ನಿರೇನು ಎದುಕೊಂಡಂಚಿತ್ತಿನ ಪೊರ್ತು ದಯಮಲ್ತದು ನಮ್ಮ ವೇದಿಕೆಗೆ ನಮ್ಮ ಬಿನ್ನೆರೇನು ಎದುಕೊಂಡಂಚಿನ ಪೊರ್ತು ಬಹುಶಃ ಒಂದು 22 ನಿಮಿಷಗಳ ಹಿಂದೆ ಈ ಹುಲಿ ವೇದಿಕೆಗೆ ಬರುವುದಕ್ಕಿಂತ ಮುಂಚೆ ಇಲ್ಲಿದ್ದಂತಹ ಒಂದು ವಾತಾವರಣ ಅದನ್ನು ಸೃಷ್ಟಿಯಾದದ್ದು ನೀವು ಬರ್ತಿರೋನಂತ ಕಾರಣಕ್ಕೆ. ಹಾಗಾಗಿ ಮತ್ತೆ ಮತ್ತೆ ವೇದಿಕೆಯಲ್ಲಿ ತಾವು ಮಾಡಿದಂತ ಸಾಧನೆಯನ್ನು ನಾವು ಎಲ್ಲೂ ಹೇಳಬೇಕು ಅಂತ ಇಲ್ಲ. ಆ ಸಾಧನೆ ನೀವು ಬಂದ ತಕ್ಷಣ ಅದು ಎಲ್ಲ ಕಡೆಯೂ ಎಲ್ರಿಗೂ ಗೊತ್ತಾಗುವಂಥದ್ದು. ನಮಗೆಲ್ರಿಗೂ ಒಂದೇ ಒಂದು ವಿಚಾರ, ರಿಷಭಣ್ಣ ನೀವು ನಮ್ಮ ಹೆಮ್ಮೆ. ನಮ್ಮ ಹೆಮ್ಮೆಯನ್ನ ವೇದಿಕೆಗೆ ನಾವು ಬರಮಾಡಿಕೊಳ್ತಾ ಇದ್ದೇವೆ. ನಿಮ್ಮೆಲ್ಲರ ಜೋರಾದ ಚಪ್ಪಾಳೆಯೊಂದಿಗೆ ನಮ್ಮ ಈ ಮಣ್ಣಿನ ಸಂಸ್ಕೃತಿಯನ್ನ, ಸಂಪ್ರದಾಯವನ್ನ, ಆಚಾರ ವಿಚಾರವನ್ನ ನಾವು ಬಹಳ ಹೆಮ್ಮೆ ಪಟ್ಟುಕೊಂಡು ಇನ್ನೊಬ್ಬರಿಗೆ ಹೇಳಬೇಕು ಅಂತಾದ್ರೆ ಅದಕ್ಕೆ ಒಳ್ಳೆಯ ಉದಾಹರಣೆ ಅದು ಕಾಂತಾರ. ಬರೀ ನಮ್ಮ ಸಂಪ್ರದಾಯವನ್ನು ಎತ್ತಿ ಹಿಡಿದದ್ದು ಮಾತ್ರ ಅಲ್ಲ, ನಮ್ಮ ದೈವಗಳ ಶಕ್ತಿ ಏನು, ಅವುಗಳು ಒಲಿದ್ರೆ ವಿಶ್ವದ ಯಾವ ಮೂಲೆಯಲ್ಲೂ ಕೂಡ ನಾವು ಯಾವ ಸಾಧನೆಯನ್ನ ಕೂಡ ಮಾಡಬಹುದು ಅನ್ನುವಂತ ಅಭಯವನ್ನ ಕೊಟ್ಟಂತಹ ಒಂದು ಸಿನಿಮಾ ಕಾಂತಾರ. ರಿಷಬ್ ಶೆಟ್ಟಿಯನ್ನು ವೇದಿಕೆಗೆ ಸ್ವಾಗತಿಸ್ತಾ ಇದೀವಿ. ಅಭಿನಯಿಸಿದ ತುಳು ಸಿನಿಮಾ ರಂಗದ ಬಾರಿ ಪುಗಾರ್ತದ ಕಲಾವಿದರು, ನಾಯಕ ನಟ, ನಮ್ಮ ಮಾತನ್ನೆಲ್ಲ ಮೋಕೆದ ಕಿಂಗ್ ಆಫ್ ಆಕ್ಷನ್ ತುಳುನಾಡು ಚಕ್ರವರ್ತಿ ಅರ್ಜುನ್ ಕಾಪಿಗಾಡ್ ಮೇರೆಗೆ ಮೋಕೆದ ಸ್ವಾಗತ. ಕಾಂತಾರ ಅಂಚನೆ ರಿಷಬ್ ಶೆಟ್ಟರ್ನ ಪ್ರತಿಯೊಂದು ಸಿನಿಮಾಗಳ ಅನ್ನೊಟ್ಟಿಗೆ ಬೆನ್ನೆಲುಬಾದು ಉಂಟುದು. ಅಸಿಸ್ಟೆಂಟ್ ಡೈರೆಕ್ಟರ್ ಆದ ಉಪ್ಪಡೆ, ನಟನೆ ಆದ ಉಪ್ಪಡೆ, ಪ್ರತಿಯೊಂದು ವಿಚಾರಗಳ ತಲೆಕೊರ್ಪು ನಚ್ಚಿನ ಸನಿಲ್ ಗುರು ಎಂಗಳೊಟ್ಟಿಗೆ ವೇದಿಕೆಗೆ ದಯಮಂತದ ಬರೋದು ವಿನಂತಿನ ಮಂತದ್ದುಲ್ಲ. ಜೋರಿನ ಕೈತಾಟದೊಟ್ಟಿಗೆ ನಮ್ಮ ರಿಷಬ್ ಶೆಟ್ಟರ್ನ ಈ ವೇದಿಕೆಗೆ ಆತ್ಮೀಯವಾದ ಮೋಕೆಡೆ ಎದುಕೊಂಡೊಂದಲ್ಲ ಒಟ್ಟಿಗೆ ಒಂಜಿ ಕಿನ್ನಿ ಪಿಲಿ ನೀಗುಲು ಸ್ಟೇಜ್ಗೆ ಎತ್ತೊಂದಿಲ್ಲ. ಈ ವೇದಿಕೆದ ಮಿತ್ತು ಒಂಜಿ ಕಿನ್ನಿ ಪಿಲಿಯಿಂದ ಎತ್ತೊಂದಿಲ್ಲ. ದಾಯಗೆಂದು ಪನ್ನಾಗ ಮಲ್ಲ ಪಿಲಿ ನಮ್ಮೊಟ್ಟಿಗುಲ್ಲೇರು. ಆ ಪಿಲಿ ಹಿತ್ತಿನ ಹಿಡ್ದ ಹತ್ರ ಕುಡ್ಲಾಡು ಪ್ರತಿಯೊಂದು ವಿಚಾರ ಬಾರಿ ಪೊರ್ಲು ನಡ್ಕೊಂಡು ಪೋಂದುಂಡು. ಅವನ್ ದುಂಬು ಕೊನೆಯರ ವೇದಾಂತ ಮುಲ್ಪ ನಮ್ಮೊಟ್ಟಿಗೆ ವೇದಿಕೆ ಉಳ್ಳೇರು. ನಮ್ಮ ಶಾಸಕರನ್ನ ಮಗೆ ಅರೆಗೊರ ಜೋರ್ದ ಕೈತಾಟಿ ಬರಡು. ಈ ವೇದಿಕೆ ನನಾತ್ ಮಲಮಲ್ಲ ವೇದಿಕೆ ಅರೆ ಕೊರಡೊಂದಿಗಳು ಈ ಮೂಲಕ ಕೇನೊಂದಿಲ್ಲ. ನಮ್ಮ ತಂಡಗ ಸುರುಕೊಂಜಿ ಮಾನಾದಿಗೆ ಮನ್ಪುಗ ವೇದಿಕೆ ಪುನಂಚಿನ ಪುರ್ಲುದ ತಂಡಗ ವೇದಿಕೆ ನಮ್ಮ ಒಂಜಿ ಮಾನಾದಿಗೆ ಮಂತ ದಕ್ಲೆಗೆ ನಮ್ಮ ಗೌರವವನ್ನು ಸೂಚಿಸುವ ನಂಚಿನ ಪುರ್ತು ನೆಂಪದ ಕಾಣಿಕೆಯನ್ನು ಕೊರ್ಪುನಂಚಿನ ಪುರ್ತು ಮುಳಿಯುತ್ತದ ತಂಡಗೆ ಮಾನಾದಿಗೆನ ಸಲ್ಲಿಕೆ ಮಲ್ತೊಂದಲ್ಲ ನವನೀತ ಅಣ್ಣ ಈ ಕಡೆ ಉಲ್ಲೇಖ ಮಲ್ತೇನೆ ಮೇಕಲಿಗೆ ಚೀಟಿಡ್ ಬಾರಿ ಅದೃಷ್ಟ ಅಂದ್. ಯಾಕಂದ್ರೆ ರಿಷಬ್ ಅಣ್ಣ ವೇದಿಕೆಯಲ್ಲಿರುವಾಗ ಅವರ ಕೈಯಲ್ಲಿ ಒಂದು ನೆನಪಿನ ಕಾಣಿಕೆಯನ್ನು ಸ್ವೀಕರಿಸುವಂತ ಭಾಗ್ಯ ಭಾಗವಹಿಸುವಂತಹ 15 ತಂಡಗಳ ಪೈಕಿ ಸಿಕ್ಕಿದ್ದು ಮುಳಿಹಿತ್ತು ತಂಡಕ್ಕೆ. ಅದಕ್ಕಾಗಿ ಅದರ ಪ್ರಮುಖರಿಗೆ ವೇದಿಕೆಯಲ್ಲಿ ಶಾಲಿನ ಗೌರವದೊಂದಿಗೆ ನಾವು ತಮ್ಮನ್ನ ಪ್ರೀತಿಪೂರ್ವಕವಾಗಿ ಸ್ವಾಗತಿಸ್ತಾ ಇದ್ದೇವೆ. ಒಂಜೊಂಜೆ ಬಲಿ ಬಲೆ ಅಲ್ತಿರ್ದು ಸ್ಟಾರ್ಟ್ ಮಾಡ್ಕೊಳ್ಳಿ ಬಲೆ 1 by 1 ಬಲೆ ಬಲೆ ಬಲೆ. ಮ್ಯಾಂಗ್ಳೂರ್ ಫ್ರೆಂಡ್ಸ್ ಟೈಗರ್ಸ್ ಮುಳುಬಿತ್ಲು ಈ ತಂಡಕ್ಕೆ ಕುಡೋರ ಜೋಡ್ದು ತಾಟಿ ತಂಡದ ವ್ಯವಸ್ಥಾಪಕ ನಕಲಿಗೆ ಜೋಡ್ದು ತಾಟಿ ತಂಡನ ಮುಂದುವರೆಸುವ ಒಂದು 5 ನಂಚಿನ ಮಕ್ಕಳಿಗೆ ಪೂರ್ವಗಳ ಅಭಿನಂದನೆ ಸಲ್ಲಿಸುವ ಒಂದು ಈ ಪುರ್ತುಡು ಈ ಕೂಟಕ್ಕೆ ಬದದು ಈ ವೇದಿಕೆಗೆ ಪೊರ್ಲು ಜಿಂಜಾಯನ ಏಕನಿಗಳಿಗೆ ಸ್ಮರಣಿಕೆಯನ್ನು ಕೊರ್ಪುನ ಮುಖಾಂತರ ಎಂಕಲ್ನ ಅಭಿನಂದನೆ ಕೃತಜ್ಞತೆ ಸಲ್ಲಿಸುವ ಒಂದಲ್ಲ ಐತ ಒಟ್ಟಿಗೆ ನಿಖಿಲೊಂಜಿ ಬಾರಿ ಮಲ್ಲ ಅದೃಷ್ಟದ ತಂಡ ಅಂತ ಬನ್ನಲಿ ದಯಗಂದ್ ಬನಗ ವೇದಿಕೆ ನಮ್ಮೊಟ್ಟಿಗೆ ನಮ್ಮ ಪೆರ್ಮೆದ ರಿಷಬ್ ಶೆಟ್ಟರ್ಲೊಲ್ಲೇರಿ ಎಂಚು ಬನ್ನಿ ಶಾಲು ಸ್ವೀಕಾರ ಮಂತಿನ ಕ್ಲಿಂಚಿ ಬತ್ತಂತಲೆ ಸನ್ಮಾನ್ಯ ಸಂಸದರ ಶ್ರೀಯುತ ನಳಿನ್ ಕುಮಾರ್ ಕಟೀಲ್ ಮೆರ್ನಂಜಿ ಮಾರ್ಗದರ್ಶನ ಐತ ಒಟ್ಟಿಗೆ ನಮ್ಮ ನಾಯಕರು ನಮ್ಮ ಶಾಸಕರು ಶ್ರೀಯುತ ವೇದವ್ಯಾಸ್ ಕಾಮತ್ ಮೆರ್ನವಂಜಿ ನೇತೃತ್ವಡ್ ಗಿರಿಧರ ಅಣ್ಣನ ಒಂಜಿ ಬಿರಿ ಸಹಾಯ ಐತ ಒಟ್ಟಿಗೆ ದಿವಾಕರ್ ಪಾಂಡೇಶ್ವರ್ ಮೆರ್ನವಂಜಿ ಸಹಕಾರದೊಟ್ಟಿಗೆ ಐತ ಒಂಜಿ ಮಲ್ಲ ಕೂಟ ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನ ನೆತ್ತ ಪ್ರತಿಯೊಂಜಿ ಸದಸ್ಯರನ್ನ ಒಂಜಿ ಬೆಂಡಿಡದವರ ಈತು ಮಲ್ಲ ಈತು ಪುರ್ಲುದ ಈತು ಪುಗರ್ತದ ಒಂಜಿ ಕಾರ್ಯಕ್ರಮ ಕುಡ್ಲದ ಪಿಲಿ ಪರ್ಬ ನಡತೊಂದುಂಡು. ಒಂಜಿ ಗ್ರೂಪ್ ಫೋಟೋ ದಯವಿಟ್ಟು ಮಾತಾಡಲ್ಲ ಒಂಜಿ ಗ್ರೂಪ್ ಫೋಟೋ ಕೊಂತಲೆ ಗ್ರೂಪ್ ಫೋಟೋ ಓಕೆ ಗ್ರೂಪ್ ಫೋಟೋ ಮ್ಯಾಂಗ್ಳೂರ್ ಫ್ರೆಂಡ್ಸ್ ಟೈಗರ್ ಮುಳುಹಿತ್ಲು ಇಡೀ ತಂಡಗೆ ಮಾನಾದಿಗೆ ಸಲ್ಲಿಕೆ ಮಲ್ತಾಂಡು ನನ್ನ
ಒಂದು ವಿಶೇಷವಾದ ಚಿತ್ತಿನ ನೆಂಪುದ ಕಾಣಿಕೆನ ತಂಡದ ಮುಖ್ಯಸ್ಥರೇ ಕೊರೊಂದುಲರು ಐದೊಟ್ಟಿಗೆ ತಮ್ಮ ಲಕ್ಷ್ಮಣ ಮೇರೆ ಬರೆತಿನ ಚಿತ್ತಿನ ಬೆಳ್ಳಿ ತೆರೆಯ ಸುವರ್ಣಯಾನ ಬನ್ಪನ ಚಿತ್ತಿನ ಪುಸ್ತಕನ ನೆಂಪುದ ಕಾಣಿಕೆ ಅದು ವೇದಿಕೆ ಹಸ್ತಾಂತರ ಮಲ್ಪನ ಚಿತ್ತಿನ ಹೊರತು ರಿಷಬ್ ಶೆಟ್ಟರ್ನ ಅಮೃತ ಹಸ್ತ ಈ ತಂಡಕ್ಕೆ ವಿಶೇಷವಾದ ಚಿತ್ತಿನ ನೆಂಪುದ ಕಾಣಿಕೆ ತುಳುನಾಡದ ಸಂಸ್ಕೃತಿನ ಒಂದು ಬೊರ್ಲುದ ಸಿನಿಮಾದ ಹೊರಟು ದಿಗ್ದಿಗಂತಡು ಮಾತೆರ್ಲ ನಮ್ಮ ಕುಡ್ಲದಂಚಿ ನಮ್ಮ ತುಳುನಾಡದಂಚಿ ವಿಶ್ವಡತ್ತಿನ ಮಾತೆರ್ಲ ಕುಡ್ಲದಂಚಿ ಗಲ್ಕದು ನೆಲ್ಕದು ತೂಪಿಲಕ ಮಲ್ದಿನ ಅನ್ಸಿತ್ತಿನ ಒಂದು ಬೆರ್ಮೆದ ಅಣ್ಣೆ ರಿಷಬ್ ಶೆಟ್ಟಿ ನಮ್ಮೊಟ್ಟಿಗೆ ನಿಂತ ಈ ಕಾರ್ಯಕ್ರಮ ಉಪ್ಪುನಬೆ ನಂಗೆ ಮಾತೆರಿಗ್ಲ ಬೆರ್ಮೆ ಎಂದು ಪನ್ಪನ ಪಾತೆರದ ಒಟ್ಟಿಗೆ ಅರ್ನ ಕರೆದು ಮಾನದಿಗೆ ತನ್ನ ಚಿತ್ತಿನ ಮುಳಿಯಿತ್ತು ತಂಡಗೆ ಸೊಲ್ಮೇಲು ಅಭಿನಂದನೆಗಳು ಖಾಲಿ ವಿದೇಹದ ಮಾತ್ರ ತಿರುಗಿತ್ತು ಇನ್ನತ್ತು ಈ ಊರು ಬಿಡ್ತು ಪೋಯಿನ ಕುಲು ಈ ಪಿರಾ ಊರುಗೂ ಬತ್ತದ ಅಕಲಕಲ ಕುಟುಂಬದ ವೇದಿಕೆ ಹಿಡಿದು ವಿರಮಿಸೋಡು ಬುಳಿಯಿತ್ತು ತಂಡದಕ್ಕಲು ವೇದಿಕೆ ಹಿಡಿದು ವಿರಮಿಸಲಿ ಅಂಚೆ ನಮ್ಮ ಗಣ್ಯರ ಮಾತೆರ್ಲ ಉಂಟೋಡು ಸ್ಟೇಜ್ ಇಡು ಮುಳಿಹಿತ್ಲು ತಂಡದ ಮಾತೆರ್ಲ ವೇದಿಕೆ ಹಿಡಿದು ವಿರಮಿಸೋಡು ಸೊಲ್ಮೇಲು ಅಂಚನೆ ಹೆಮ್ಮೇಳ ವಾದಕ್ಕೆ ನಮ್ಮಟ್ಟುಗೊಳ್ಳರು ನಿಕ್ಲಿಗ್ಲ ಸೊಲ್ಮೇಲ ಧನ್ಯವಾದನ ಸಲ್ಲಿಕೆ ಮಾಡ್ತೊಂದಿಲ್ಲ ಮಾತೆರ್ಲ ಕಾದು ಕೂತಿನ ಅಂಚಿನ ಪೊರ್ತುಂದುವೆ ಆ ಅಂಚಾದ ಆ ಪೊರ್ತುನ ದುಂಬುಕೊನ ಒಂದೇ ನೀವೆಲ್ಲರೂ ಬಹಳ ಹೊತ್ತಿಂದ ಕಾದು ಕೂಡ್ತಿದ್ದೀರಾ ನಮ್ಮ ವೇದಿಕೆಗೆ ಪ್ರತಿ ಸಾರಿ ಇವರು ಬರ್ತಾರೆ ಅದು ಯಾಕೆ ಅಂತ ಹೇಳಿದ್ರೆ ಬಹುಶಃ ಇದು ನೀವು ನಿಮ್ಮ ಮಣ್ಣಿನ ಮೇಲೆ ನಿಮ್ಮ ಸಂಪ್ರದಾಯದ ಮೇಲೆ ಇಟ್ಟಿರುವಂತಹ ಒಂದು ನಂಬಿಕೆ ಇವತ್ತು ಬಿಡುವಿಲ್ಲದ ವೇಳಾಪಟ್ಟಿ ಇನ್ನೊಂದು ಮತ್ತೊಂದು ದೊಡ್ಡ ದಾಖಲೆ ಸೃಷ್ಟಿ ಆಗ್ತಾ ಇದೆ ನನ್ನ ಒಂತ ದಿನ ಕೂಡ ಮಲ್ಲ ದಾಖಲೆ ಬರೆಯ ತಯಾರಾದುಲ್ಲೇರು ಐಕನಿಗೆಲ್ಲ ಮಾತಿನೆಲ್ಲ ಸಾಕಾರ ಉಂಡೊಂದಿಗಲೇನು ಮನೆಗೆಲ್ಲ ಜೋರ್ದ ಕೈ ತಾಟಿ ಬರೋಡು ಎರಡು ಮಾತು ಈ ವೇದಿಕೆಯಲ್ಲಿ ತಾವು ಆಡಬೇಕು ಅಂತ ತಮ್ಮಲ್ಲಿ ವಿನಂತಿಸ್ಕೊಳ್ತೀರಿ ಶಬಣ. ಎಲ್ಲರಿಗೂ ನಮಸ್ಕಾರ. ದಸರಾದ ಶುಭಾಶಯಗಳು, ಪಿಲಿ ಪರ್ಬದ ಶುಭಾಶಯ. ಇದು ಯಾವ ಕಡೆ ತಿರುಗಿ ಮಾತಾಡೋದು ಅಂತ ಗೊತ್ತಾಗಲ್ಲ ಈಗ. ಥ್ಯಾಂಕ್ ಯು. ಕಳೆದ ವರ್ಷ ಇಷ್ಟೊತ್ತಿಗೆ ಕಾಂತಾರ ರಿಲೀಸ್ ಆಗಿ ನಮ್ಮ ಸಕ್ಸಸ್ ರೂಟನ್ನು ಕೂಡ ನಾವು ಶುರು ಮಾಡಿದ್ದು ಮಂಗಳೂರಿಂದ. ಇದೇ ದಸರಾ, ಇದೇ ಒಂದು ಪಿಲಿನಲಿಕೆ, ಪಿಲಿ ಪರ್ಬ, ಈ ಎಲ್ಲ ಕಾರ್ಯಕ್ರಮದ ಮುಖಾಂತರ. ಆವತ್ತು ಯಾರಿಗೂ ಗೊತ್ತೇ ಇರಲಿಲ್ಲ ನಮಗೆ, ಅಂದರೆ ನಾವು ಮಾಡಿದಂಥ ಒಂದು ಸಣ್ಣ ಅದನ್ನು ದೈವಕ್ಕೆ ಕೊಟ್ಟ ಸೇವೆ ಅಂತಲೇ ಅಂದ್ಕೊಳ್ತೀವಿ ಯಾವತ್ತು. ಅದು ಇಲ್ಲಿವರೆಗೆ ನಮ್ಮನ್ನು ಕರ್ಕೊಂಡು ಹೋಗುತ್ತೆ, ಅಥವಾ ನಮ್ಮ ಈ ಇಡೀ ಅವಿಭಾಜ್ಯ ದಕ್ಷಿಣ ಕನ್ನಡದ ಕಲ್ಚರನ್ನು, ನಮ್ಮ ಸಂಸ್ಕೃತಿಯನ್ನು ಹೇಳೋಕೆ ಹೊರಟುವಂಥ ಒಂದು ಪ್ರಯತ್ನ ಅದು ವಿಶ್ವದಾದ್ಯಂತ ಹೋಗುತ್ತೆ ಅನ್ನುವಂಥ ಕಲ್ಪನೆ ಖಂಡಿತವಾಗ್ಲೂ ನನಗೆ ಇರಲಿಲ್ಲ. ಅದಕ್ಕೆ ಯಾವತ್ತೂ ಹೇಳ್ತೀನಿ, ಆ ಸಿನಿಮಾನ ನಾವು ಮಾಡಿದ್ದಲ್ಲ, ಅದ್ರ ಪಾಡಿಗೆ ಅದು ಆಗಿದ್ದು. ಏನಾದರೂ ಮಾಡಿದ್ದಿದ್ರೆ, ಅಲ್ಲಿವರೆಗೆ ಹೋಗಿದ್ದಿದ್ರೆ ಖಂಡಿತವಾಗ್ಲೂ ಆ ದೇವರುಗಳ ಆಶೀರ್ವಾದದಿಂದ ಅಂತ ಅಂದ್ಕೊಳ್ತೀನಿ ನಾನು. ಯಾವುದೇ ಕೆಲಸ ಮಾಡಿದಾಗ ಅದು ಸಾರ್ಥಕತೆ ಯಾವಾಗ ಅನಿಸುತ್ತೆ, ನಮಗೆ ಖುಷಿ ಯಾವಾಗ ಆಗುತ್ತೆ ಅಂತಂತಂದರೆ, ನಾನು ಮೊನ್ನೆ US ಹೋದಾಗ ಅಲ್ಲಿನ ಒಬ್ಬರು ಸೆನೆಟ್ ಇದ್ದರು, ಅವರು ಹೇಳ್ತಾ ಇದ್ರಲ್ಲಿ ಅವರ ಊರಲ್ಲೂ ಕೂಡ ಇಂತಹ ಇಶ್ಯೂಸ್ಗಳಿದೆ, ನಮ್ಮಲ್ಲೂ ಕೂಡ ಇರುವಂಥ ವಿಚಾರಗಳನ್ನೇ ಹೇಳಿದ್ದೀರ ಅಂತ ಎಲ್ಲ ಹೇಳ್ತಾ ಇದ್ರು ನನಗೆ. ಕಾಂತಾರ ಯಾವುದೋ ನಮ್ಮ ಊರಿನ ಒಂದು ವಿಚಾರದ ಕತೆ ಅಂತ, ಪ್ರಪಂಚದಾದ್ಯಂತ ಇರುವಂತಹ ಒಂದು ನಂಬಿಕೆ ಕತೆ. ಜೊತೆಗೆ ಆ ಸಿನಿಮಾ ಎಲ್ಲುವರೆಗೆ ತೊಗೊಂಡು ಹೋಯ್ತು ಅಂತಂದರೆ, ಅಮೇರಿಕದ ಒಂದು ಜಾಗದಲ್ಲಿ ಪಂಜುರ್ಲಿ ದೈವದ ಮೊಗ ಇಟ್ಟಿದ್ದಾರೆ. ಸೊ ಅದು ನನಗೆ ತುಂಬ ಖುಷಿಯಾಗಿತ್ತು. ಸೊ ಅದಕ್ಕೆ ನಮ್ಮ ದೇವರುಗಳ ಮೇಲೆ ನಂಬಿಕೆ ಇರಬೇಕು, ನಾವು ಆರಾಧನೆ ಮಾಡಬೇಕು. ಆ ದೈವ ಆಶೀರ್ವಾದ ಮಾಡಿದ್ರೆ ಏನಾಗುತ್ತೆ ಅಂತ ಹೇಳಿದ್ರೆ ಅದಕ್ಕೆ ನಾನೇ ಎಕ್ಸಾಂಪಲ್ ಅಂತ ಹೇಳ್ತೀನಿ. ಸೊ ಹಾಗಾಗಿ ಇಲ್ಲಿವರೆಗೆ ಕರ್ಕೊಂಡು ಹೋಗಿದೆ. ಜೊತೆಗೆ ನಿಮ್ಮೆಲ್ಲರ ಆಶೀರ್ವಾದ ಇರಲಿ. ಮತ್ತೆ ಇನ್ನಷ್ಟು ಒಳ್ಳೊಳ್ಳೆ ಸಿನಿಮಾಗಳನ್ನು ಮಾಡುವಂಥ ಪ್ರಯತ್ನ, ಕೆಲಸಗಳನ್ನು ಮಾಡ್ತಾನೆ ಹೋಗ್ತೀವಿ. ಮತ್ತೆ ಮತ್ತೆ ನಿಮಗೆ ಸಿಗ್ತಾನೆ ಹೋಗ್ತೀವಿ. ಆಮೇಲೆ ಇಲ್ಲಿ ಅವ್ರು ಹೇಳಿದ್ರು, ನೀವೊಂದು 2 ಸ್ಟೆಪ್ ಹಾಕಬೇಕಂತ. ನನಗೆ ದೇವರ ಹುಲಿ ವೇಷ ಕುಣಿಲಿಕ್ಕೆ ಬರೋದಿಲ್ಲ ನನಗೆ. ಅದಕ್ಕೆ ಅರ್ಜುನ್ ಇದ್ದಾರೆ, ನಮ್ಮ ತುಳುನಾಡು ಚಕ್ರವರ್ತಿ. ಸೊ ಅರ್ಜುನ್ ಚೆನ್ನಾಗಿ ಕುಣಿತಾರೆ, ನನ್ನ ಬದಲಿಗೆ ಸೇರಿಸಿ ಅವರು ಇವತ್ತು ಕುಣಿತಾರೆ. ಆಯ್ತಾ? ಥ್ಯಾಂಕ್ ಯು ಸೋ ಮಚ್. ಎಲ್ರಿಗೂ ಒಳ್ಳೇದಾಗಲಿ, ಆಲ್ ದಿ ಬೆಸ್ಟ್. ಹಲೋ. ಹಾಗೆ ರಿಷಬ್ ಶೆಟ್ರೆ, ಮಂಗಳೂರಿಗೆ ಬಂದಿದ್ದೀರಿ. ಮಂಗಳೂರಿನ ಎಲ್ಲ ಜನತೆ ಹತ್ರ ಕುಡ್ಲದ ಜನಕಳಕ್ಕೆ ಏನಂಚಿನ ವಿಶೇಷವೈನಂಚಿನ ಎನ್ನ ಪ್ರಾರ್ಥನೆ ನಮ್ಮ ಮಿತ್ತ ಮೋಕೆದಿದ್ದು ತುಳುನಾಡದ ಈ ಸಂಸ್ಕೃತಿ ಮಿತ್ತ ಮೋಕೆದಿದ್ದು ಈ ಒಂಜಿ ಪಿಲಿ ಪರ್ಬದ ಕಾರ್ಯಕ್ರಮಕ್ಕೆ ಎನ್ನ ಆತ್ಮೀಯ ಮಿತ್ರರಂಚಿನ ರಿಷಬ್ ಶೆಟ್ಟಿ ಬೈದರೆ ಕುಡಲಾರೆಗೆ ಜೋರ್ದಾರ್ ತಾಟಿ ಬಿಟ್ಟದು ಎಂಕುಲು ಧನ್ಯವಾದ ಪಣಕ ಅರೆಗೆ ಎಂಕಲ್ನ ಒಂಜೇ ಒಂಜಿ ಪಾತ್ರೆಡಿ ಅನ್ ಪನೊಂದಂಡ ನನ್ನ ಬರ್ಪುನ ಡಿಸೆಂಬರ್ ಕಾಂತಾರದ ಲೆಕ್ಕನೆ
ನನೊಂಜಿ ಬಾರಿ ಬಹಳ ಯಶಸ್ವಿ ಆಯ್ನಂಚಿನ ಸಿನಿಮಾ ಕೊಡುಗೆ ಕೊಡಲೆರು ಅರೆಗೆ ನಮ್ಮ ತುಳುನಾಡದ ಶಕ್ತಿ ಅರೆಗೆ ನಮ್ಮ ಸಂಪೂರ್ಣವಾದ ಸಹಕಾರ ಕೊರಕ ಅಂದು ಯಾನು ನಿಕ್ಲಡ ಕೇನೊಂದುಲ್ಲ ಏನಂಗ್ಲ ಈ ಕಾರ್ಯಕ್ರಮಕ್ಕೆ ಬತ್ತಿನಕ್ಕೆ ನಿಮಗೆ ನನ್ನ ಹೃತ್ಪೂರ್ವಕವಾದಂತಹ ಧನ್ಯವಾದಗಳು. ಇಂಥ ಅದ್ಭುತ ಕಾರ್ಯಕ್ರಮ ಆರ್ಗನೈಸ್ ಮಾಡಿದ್ದಕ್ಕೆ ನಾನು ಕರೆದಿದ್ದಕ್ಕೆ ವೇದವಯಸ್ಕ ಮಾತ್ರ ನಿಮಗೆ ನಾನು ಥ್ಯಾಂಕ್ಸ್ ಹೇಳಬೇಕು. ಆ್ಯಂಡ್ ಅದ್ರ ಜೊತೆಗೆ ಸೇರ್ಕೊಂಡಂಥ ಇಡೀ ತಂಡ ಎಲ್ಲ ಹಿರಿಯರಿದಾರಲ್ಲಿ. ಸೊ ಟಿ ವಿಗಳಲ್ಲೆಲ್ಲ ನೋಡ್ತಾ ಇರ್ತೀನಿ ನಾನು ನಿಮ್ಮೆಲ್ಲರ ಮಾತುಗಳನ್ನು, ಇದ್ರ ಬಗ್ಗೆ ಸಂಬಂಧಪಟ್ಟಿರುವಂಥ ವಿಚಾರಗಳ ಬಗ್ಗೆ. ಥ್ಯಾಂಕ್ ಯು ಸೋ ಮಚ್. ಎಲ್ಲ ಹುಲಿವೇಶದ ತಂಡದವರಿಗೆ ನನ್ನ ಅಭಿನಂದನೆ. ಯಾರೋ ಒಬ್ರು ಗೆಲ್ಬೋದು, ಇಬ್ರು ಗೆಲ್ಬೋದು, ಆದರೆ ಪಾರ್ಟಿಸಿಪೇಟ್ ಮಾಡಿರುವಂಥ ಪ್ರತಿಯೊಬ್ಬರಿಗೂ ಈ ಕಾರ್ಯಕ್ರಮದ ಯಶಸ್ಸು ಸಲ್ಲಬೇಕು. ಹಾಗಾಗಿ ನಿಮ್ಮೆಲ್ಲರಿಗೂ ಕಂಗ್ರಾಟ್ಸ್ ಹೇಳೋದಕ್ಕೆ ಇಷ್ಟಪಡ್ತೀನಿ ನಾನು. ಥ್ಯಾಂಕ್ ಯು. ಧನ್ಯವಾದಗಳು ರಿಷಬ್ ಶೆಟ್ಟಿ ಅವರಿಗೆ. ಒಂದು ಸಣ್ಣ ಕೆಲಸವನ್ನ ನಾವು ಮಾಡಿದ್ರೆ ಬಹಳ ಅದು ನಾವು ಕೊಟ್ಟಂತಹ ದೊಡ್ಡ ಅಭಿಮಾನ ಆಗಿರ್ಬೋದು ಇವರ ಮೇಲೆ. ಎಲ್ಲರೂ ಒಂದು ಸ್ವಲ್ಪ ಎದ್ದು ನಿಂತು ಚಪ್ಪಾಳೆನ ತಟ್ಟೋಣ. ಯಾಕಂತ ಹೇಳಿದ್ರೆ ನಾವೆಲ್ಲರೂ ಕೂಡ ಈ ಯಶಸ್ಸಿನ ಖುಷಿಯನ್ನ ಹಂಚ್ಕೊಂಡಿದ್ದೀವಿ. ಆ ಯಶಸ್ಸಿಗೆ ಕಾರಣ ಇವರು ನೀಡಿದಂತಹ ನಿರ್ಧಾರ. ಹಾಗಾಗಿ ಒಂದು ಸ್ಟ್ಯಾಂಡಿಂಗ್ ಓವೇಷನ್ ಇವರು ನಮ್ಮ ಮೇಲೆ ಇಟ್ಟಿರೋ ಪ್ರೀತಿಗಾಗಿ ಮೊದಲು, ಅದಾದ ನಂತರ ಕಾಂತಾರದಂತಹ ಕೊಡುಗೆಗಾಗಿ ವೇದಿಕೆಗೆ ನಮ್ಮ ತಂಡವನ್ನ ನಾನು ಸ್ವಾಗತಿಸ್ತಾ ಇದ್ದೀನಿ. ದಯವಿಟ್ಟು ನಮ್ಮ ಸದಸ್ಯರು ವೇದಿಕೆಗೆ ಆಗಮಿಸಬೇಕು. ಕೌಂಟ್ ಕೊರ್ಪೆ ಐತೊಟ್ಟಿಗೆ ತಾಟಿ ಬಟ್ಲೆ ರೆಡಿ 1 2 3 ಮಾತೆಲ್ಲೊಂಜಿ ಜೋರಾಯಿನ ಚಿಂತನ ಕೈತಾಟಿ ನಮ್ಮ ಮೌಕ್ಯದ ರಿಷಬ್ ಶೆಟ್ರಿಗೆ ಈ ಕಾರ್ಯಕ್ರಮದ ಮುಖಾಂತರ ನಮ್ಮ ಸಲ್ಲಿಕೆ ಮಾಡ್ತಾರೆ. ಸಾಂಸ್ಕೃತಿಕ ಪ್ರತಿಷ್ಠಾನ ರಿಜಿಸ್ಟರ್ಡ್ ನೆತ್ತ ಸದಸ್ಯರು ಉದಯ ಪೂಜಾರಿ ಬೆಳ್ಳಲ್ಬಾಗ್ ದಯಮಂತದ ವೇದಿಕೆಗೆ ಬರೋಡು, ಶ್ರೀಯುತ ನರೇಶ್ ಶೆಣಾಯಿ ವೇದಿಕೆಗೆ ಬರೋಡು, ಜಗದೀಶ್ ಕದ್ರಿ ದಯಮಂತದ ವೇದಿಕೆಗೆ ಬರೋಡು, ಕಿರಣ್ ಶೆಣಾಯಿ ವೇದಿಕೆಗೆ ಬರೋಡು, ಸತೀಶ್ ದಯಮಂತದ ವೇದಿಕೆ ಬರೋಡು, ಅಶ್ವಿತ್ ಕೊಟ್ಟಾರೆ ದಯಮಂತದ ವೇದಿಕೆಗೆ ಬರೋಡು, ಶಾನ್ ಕೋಡಿಕೆರೆ ವೇದಿಕೆಗೆ ಬರೋಡು, ಲಲಿತ್ ಮೆಂಡನ್ ವೇದಿಕೆಗೆ ಬರೋಡು, ನರೇಶ್ ಪ್ರಭು ವೇದಿಕೆಗೆ ಬರೋಡು ವಿನಂತಿನ ಮಂತಂದುಲ್ಲ, ಸೂರಜ್ ಕಾಮತರ ವೇದಿಕೆಗೆ ಈ ಪೊರ್ತುಡು ಬರೋಡು. ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನ ರಿಜಿಸ್ಟರ್ ನೆತ್ತ ಮಲ್ಲ ತಂಡ ಉಂಡು ಆಂಡ ಅವಿನದು ದುಂಬು ಕೊನಪುನಂಚಿನ ಒಂದು ಸದಸ್ಯರನ್ನು ವೇದಿಕೆಗೆ ಎತ್ತಂದುಲ್ಲ. ಪ್ರತಿ ಸಲಿಲ ಅಂಚನೆ ಐತೊಟ್ಟಿಗೆ ವೇದಿಕೆ ಅರ್ಜುನ್ ಕಾಪಿಗಾಡ್ರು ಪಿಲಿನಲ್ಲಿ ಪೂರಿಂದ ಪಂಡೇರು ಅರ್ನೊಟ್ಟಿಗೆ ರಿಷಬ್ ಅಣ್ಣ ನೀವು ಕೂಡ ಒಂದು 2 ಸ್ಟೆಪ್ ಆದ್ರೂ ಹಾಕ್ಲೇಬೇಕು. ಅದರೊಂದಿಗೆ ಅರ್ಜುನ್ ಕಾಪಿಗಾಟನ್ನ ನನ್ನ ತುಂಬು ಡಿಸೆಂಬರ್ದ 1ನೇ ತಾರೀಕು ದಾನಿ ರಾಪಟ ಪನ್ಪನ ಚಿತ್ರ ಬಿಡುಗಡೆ ಆವೆರಂಡು ಸನಿಲ್ ಗುರು ಮುಖ್ಯ ಮೂವಿ ಕೆಡುಲೇರು ಅರ್ನೊಟ್ಟಿಗೆ ದೇವದಾಸ್ ಕಾಪಿಗಾಡ್ ಆಯ್ತಾ ಒಟ್ಟಿಗೆ ಈ ವೇದಿಕೆ ಕೊರ್ಪುನಂಚಿ ನಾವು ಖಾಲಿ ಒಂಜಿ ಸ್ಮರಣಿಕೆ ಅತ್ತು ಇಂದು ನನ್ನ ದುಂಬಗ್ಲ ನನಾತು ದಾಖಲೆಯ ಮೇಲೆ ಸೃಷ್ಟಿ ಮಲ್ಪಡುವುದು ಬಂದು ಇಡೀ ನಮ್ಮ ಕುಡ್ಲದ ಅತನ ದಕ್ಷಿಣ ಕನ್ನಡ ಜಿಲ್ಲೆದ ಪ್ರತಿ ಊರಿಯನ ಇಲ್ಲಡುಪ್ಪುನಂಚಿನ ಅತನ ಅಕಲು ಊರು ಬಿಡ್ದು ಪಿದೇವರು ಪೋಯರಂದಾಂಡ ಅಕಲ್ನ ದೇವರನ ಒಂಜಿ ಸ್ಟ್ಯಾಂಡರ್ಡ್ ಉಪ್ಪುನಂಚಿನ ಒಂಜಿ ಫೋಟೋ ಇತ್ತುನಂದಾಂಡ ಅವು ಕಟೀಲ್ ದಪ್ಪೆನ ಆ ದುರ್ಗಾ ಪರಮೇಶ್ವರನ ಆಯ್ತಾ ಬಂಗಾರದ ಕೋಟಿಂಗ್ ಇತ್ತಿನಂಚಿನ ಒಂಜಿ ಸ್ಮರಣಿಕೆ ನಮ್ಮ ರಿಷಬ್ ಶೆಟ್ರಿಗೆ ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನ ರಿಜಿಸ್ಟರ್ಡ್ ಪ್ರತಿ ಒರಿಯೇ ತುಳುವಿನ ಪರವಾದ ಈ ವೇದಿಕೆ ಗೊರೊಂದುಲ್ಲ ನಿಖಲ ಮಾತನ್ನೆಲ್ಲ ಜೋರದ ಕೈತಾಟಿ ಬರೋಣ ಅಂಚನೆ ಮಾತಾ ಶಕ್ತಿನೆಲ್ಲ ಆಶೀರ್ವಾದ ಮೇಲೆ ನಮಗೆ ಉಂಡು ನಾ ದುಂಬಾಗ್ಲ ಉಪ್ಪಡ ನಮಗೆ ಏನೊಂದಿಲ್ಲ. ಹಾಗೆ ರಿಷಭಣ್ಣ ಹೇಳಿದ್ರು ಅವರು ಹುಲಿ ಕುಣಿಯೋದಿಲ್ಲ ಅಂತ, ಆದ್ರೆ ಇಷ್ಟು ನಮ್ಮ ಹುಲಿಗಳು ಸೇರಿದ ಮೇಲೆ ನೀವು ಕುಣಿದೇ ಇದ್ರೆ ನಮಗೊಂದು ಬೇಜಾರು. ಆದ್ರೆ ಅವರು ಅದಕ್ಕೆ ತಯಾರಿಯನ್ನ ಮಾಡ್ಕೊಂಡು ಬಂದಿದ್ದಾರೆ. ಅವರು ಕುಣಿಯದಿದ್ರು ಕೂಡ ನಮ್ಮ ತುಳುನಾಡಿನ ಹುಲಿ ಅರ್ಜುನ್ ಕಾಪಿಕಾಡಿ ವೇದಿಕೆಯಲ್ಲಿ ನಮ್ಮ ಜೊತೆಗೆ ಇರ್ತಾರೆ. ಅರೆಗ್ಲರ ಜೋರ್ದ ತಾಟಿ ಬರಡು ದಾಗಿಂದ ಬನ್ನಾಗ ಬಾರಿ ಒಂಜಿ ವರ್ಷದಿಂಚಿ ತುಳು ಸಿನಿಮಾಡು ವಿಭಿನ್ನ ಪ್ರಯೋಗನು ಅವು ಖಾಲಿ ಕುಡ್ಲಗ ಮಾತ್ರ ಸೀಮಿತ ಅದು ಪಂದೆ ಇನಿಕ್ ಮಸ್ಕತ್ ಬ್ಯಾರಿನ್ ದುಬೈ ಮುಲ್ಪ ಮಾತ ಕಡೆಟ್ಲ ತುಳುತ್ತ ಒಂಜಿ ಬಾವುಟ ರಾವೊಂದುಂಡು ರಾಪಟ ಆಯರಂಡು. ಸೊ ಐಕೋಸ್ಕರ ಕಾತಂದುಲ್ಲ ಕಾಪಿಕಾಡ್ರ ಈ ವೇದಿಕೆ ಹೊಸತ್ತತ್ತು ಬಲೆ ದುಂಬಲೆ ಸನಿಲ್ ಗುರು ಸನಿಲ್ ಸರಿ ಇರ್ಲ ಬಲೆ ಸನಿಲ್ ಗುರು ಅಂಚನೆ ವೇದಾಂತ್ ಬಾರಿ ಅಂತ ಫಿಲಿನಲ್ಲಿ ವೇದಾಂತ ಕೂಡ ಜೋರ್ದ ತಾಟಿ ಬರಡು.
ಎಸ್ ಥ್ಯಾಂಕ್ ಯು ಅರ್ಜುನ್ ಕಾಪಿಗಾರ ದಯಮಂತದ ವೇದಿಕೆದ ನಡುಕು ಬರೋಡು ಐತ ಒಟ್ಟಿಗೆ ಸನಿಲ್ ಗುರು ದಯಮಂತದ ಎಡೆಗೆ ಬರೋಡು ಏಕಲ್ಲ ಸ್ಮರಣಿಕೆನ ಶಾಸಕರ ನಿಕುಲು ಪಡೆಯೊಂದು ವಿನಂತಿ ಮಂತಂದುಲ್ಲ ಐತ ಒಟ್ಟಿಗೆ ತುಳು ಸಿನಿಮಾ ದುಪ್ಪಡು ತನ್ನ ಕನ್ನಡ ಸಿನಿಮಾ ದುಪ್ಪಡು ಸಿನಿಮಾ ರಂಗಗ ನಿಕುಲು ಕೊರ್ತಿನಂಚಿನ ಅನನ್ಯವಾಯನಂಚಿನ ಒಂಜಿ ಸಾಧನೆಗೋಸ್ಕರ ನಿಖಿಲ್ ಕೊರ್ತಿನಂಚಿನ ಒಂಜಿ ಕೊಡುಗೆಗೋಸ್ಕರ ಈ ಪೊರ್ತುಡು ನಿಖಿಲಿಗೆ ಸೊಲ್ಮೆ ಸಂದಾಯಿತ ಮಲ್ತಂದುಲ್ಲ ಅಂಚನೆ ರಾಪಟ ಡಿಸೆಂಬರ್ 1ನೇ ತಾರೀಕು ದಾನಿ ಬಿಡುಗಡೆ ಒಂದೊಂದು ರಾಪಟ ಸಿನಿಮಾ ಅರ್ಜುನ್ ಕಾಪಿಕಾಡ್ ಮೇರ್ನ ನಿರ್ದೇಶನ ದೇವದಾಸ್ ಕಾಪಿಕಾಡ್ ಅಂಚನೆ ನಮ್ಮ ಮಾತ ಹಾಸ ದಿಗ್ಗಜ ಕಲಾವಿದರ ಅಭಿನಯ ಮಲ್ತೊಂದು ಪನಂಚತ್ತಿನ ಸಿನಿಮಾ ಡಿಸೆಂಬರ್ 1ಕ್ಕೆ ಬಿಡುಗಡೆ ಒಂದನ್ನು ಮಾತೆಲ್ಲ ತುದು ಪ್ರೋತ್ಸಾಹ ಮಲ್ಪನೆ ಪನ್ಪೆನ ಪಾತ್ರದೊಟ್ಟಿಗೆ ವೇದಿಕೆ ಹಿಡಿದು ಬುಡ್ದುಕೊರೊಂದುಲ್ಲ ಅಭಿನಂದನೆಲು ಸೊಲ್ಮೆಲು ಮತ್ತೊಮ್ಮೆ ಜೋರಾದ ಚಪ್ಪಾಳೆ ನಮ್ಮ ಹೆಮ್ಮೆ ರಿಷಬ್ ಶೆಟ್ಟಿ ಅವರಿಗೆ ಬರಲಿ ಅಂತ ಕೇಳ್ಕೊಳ್ತಾ ಅರ್ಜುನ್ ಕಾಪಿಕಾಡ್ ಅವರಿಗೂ ಕೂಡ ಧನ್ಯವಾದಗಳು. ಅದರ ಜೊತೆಗೆ ಸನಿಲ್ ಗುರು ಅವರಿಗೂ ಕೂಡ ಧನ್ಯವಾದಗಳು. ಈ ಒಂಜಿ ಪೊರ್ಲದ ಕೊಡ್ತುಡು ಈ ಕೂಟದ ಅಕೇರಿದ ಕೆಲವೊಂದು ವೇದಿಕೆಗಳು ಅಂತ ಫಾರೆಸ್ಟ್ ಗಾರ್ಡ್ ಟ್ರೈನಿಂಗ್ ಆಗಿದೆ. ಐತ ಒಟ್ಟಿಗೆ ತುಂಬಾಗೆ ಬರ್ಪುನಂಚಿಂತಿನ ಪಿಲಿಕುಲು ಸುಮಾರುಲ್ಲ ಆ ಪಿಲಿತ ಒಟ್ಟಿಗೆ ಒಂಜಿ ಸಿಂಹನೆಗಳು ವೇದಿಕೆಗೆ ಎದುಕೊಂಡ್ರಲ್ಲ ಸಿಮನ್ ಪಣ ಇಂದು ಪಿಲಿ ಪರ್ಬಡು ಸುಮಾರು ಪಿಲಿಕುಲು ಈ ವೇದಿಕೆ ಉಪ್ಪ ಅಂಚಿಡ್ದು ಮಿತ್ತದ ಮಾರ್ಗಿಲ್ಡು ಕುಡುಂಜಾತ ಪಿಲಿಕುಲು ತಿರ್ತಿಡು ನಮ್ಮ ವಾಲಂಟಿಯರ್ ನಗುಲು ಒಂಜಾತ ಪಿಲಿಕುಲು ಆಂಡ ಒಂಜಿ ಸಿಂಹ ಪಿಲಿ ಪರ್ಬದ ವೇದಿಕೆಗೆ ಬರ್ರಂಡು ಓ ಸಿಂಹ ಅಂದೇರಾಣ್ಲ ಗೆಸ್ ಮಲ್ತಿರಂದ ಅಕ್ಲೆಗೆ ಒಂಜಿ ಇನಾಮುಂಡು. ಒಂದು ಸಿಂಹ ಈ ವೇದಿಕೆಗೆ ಬರ್ಲಿಕ್ಕಿದೆ, ಅದು ಯಾವುದು ಅಂತ ನೀವು ಗೆಸ್ ಮಾಡಿದ್ರೆ ನಿಮಗೊಂದು ಬಹುಮಾನ ಇದೆ. ಇನ್ನು ಬರುವಂತಹ ಮುಂದಿನ ತಂಡಗಳ ಪ್ರದರ್ಶನವನ್ನ ನೋಡೋದಕ್ಕೆ, ತುಳುನಾಡಿನ ಹೆಮ್ಮೆಯ ಈ ಹುಲಿ ವೇಷದ ಒಂದು ಗತ್ತನ್ನ ನೋಡೋದಕ್ಕೆ ವೇದಿಕೆಗೆ ಇನ್ನು ಕೆಲವು ಕ್ಷಣಗಳಲ್ಲಿ ಕನ್ನಡ ಸಿನಿಮಾ ರಂಗದ ಸಿಂಹ ವಸಿಷ್ಠ ಸಿಂಹ ಅವರು ಆಗಮಿಸಲಿಕ್ಕಿದ್ದಾರೆ. ಅದರ ಜೊತೆಗೆ ಬರೀ ಅವರು ಒಬ್ಬರೇ ಬರ್ತಾ ಇಲ್ಲ, ಈಗ ಅವರು ಜಂಟಿಯಾಗಿ ತಿರುಗ್ತಾ ಇದ್ದಾರೆ. ಹರಿಪ್ರಿಯ ಅವರು ಕೂಡ ಈ ವೇದಿಕೆಗೆ ಬರ್ತಾ ಇದ್ದಾರೆ. ಹಾಗಾಗಿ ಇನ್ನು ಕೆಲವೇ ಕ್ಷಣಗಳಲ್ಲಿ ಅವ್ರನ್ನ ವೇದಿಕೆಗೆ ನಾವು ಬರಮಾಡಿಕೊಳ್ಳೋಣ. ಅದಕ್ಕಿಂತ ಮುಂಚೆ ವೇದಿಕೆದ ಮಿತ್ ಬರ್ಪುನಂಚಿನ ದುಂಬುದ ತಂಡಗ್ಲ ನಿಖಲ ಮಾತೇನೆಲ್ಲ ಜೋರ್ದ ಕೈತಾಟಿ ಬರೋಡು, ನಿಖಲ ಮಾತೇನೆಲ್ಲ ಜೋರ್ದ ಅಭಿನಂದನೆಲ್ಲ ಬರೋಡು ಅಕ್ಲೇನೆ ಬಾರಿ ಗರ್ತಿಡೆ ನಮ್ಮ ವೇದಿಕೆಗೆ ಎದುಕು ನೋಡು. ದುಂಬಾಗೆ ಮೂಜಿ ತಂಡಲು ಈ ವೇದಿಕೆಗೆ ಬರಲ್ಲ. ಯಂಗ್ ಬಾಯ್ಸ್ ಮುಳಿಹಿತ್ಲು ಮಂಗಳಾದೇವಿ ಹುಲಿ, ಶ್ರೀ ಭದ್ರಕಾಳಿ ಟೈಗರ್ಸ್ ಕುಡ್ಲ ಅಂಚನೆ ಪುತ್ತೂರ್ದ ಟೀಮ್ ಕಲ್ಲೇಗ ಟೈಗರ್ಸ್. ಈ ಮೂಜಿಲ ಗತ್ತದ ಪಿಲಿಕುಲು ಈ ವೇದಿಕೆಗೆ ಬರಲ್ಲ. ಆಯ್ತಾ ಒಟ್ಟಿಗೆ ವಸಿಷ್ಠ ಸಿಂಹ ಅಂಚನೆ ಹರಿಪ್ರಿಯ ಈ ವೇದಿಕೆ ಉಪ್ಪೇರು ಆಂಡ ಕಡೆಕ್ಲ ಇನಾಮುನಿ ಏರು ಪತ್ತೊಂದು ಪೋಪೇರು ಇತಿಹಾಸದ ಪುಟೋಟು ಏರ್ ಅಕಲ್ನ ಪುದರನ್ನು ಬರೆಪೇರು. ಈ ವೇದಿಕೆ ಗೆಂದಿನಂಚಿನ ಒಂಜಿ ಪುಗರ್ತದಾದೊಂಡ ಅವೇನು ಪಡೆಯೊಂದು ಏರು ಮಸ್ತ್ ಖುಷಿಟಿ ಈ ವೇದಿಕೆ ಮುಲ್ತುಡ್ದು ಪಿರವ್ ಪೋಪೇರು ಪಂಪನೆ ತೂಯರೆ ಒಂತ ಪೊರ್ತು ಬಾಕಿ ಉಪ್ಪುನು ಅಂಚಾದ ಬೈದಿನ ಮಾತ ಕಲಾಭಿಮಾನ ಇಲ್ಲ. ನಮ್ಮೊಟ್ಟಿಗೆ ಕಾರ್ಯಕ್ರಮದ ಅಕೇರಿ ಮುಟ್ಟ ಒಪ್ಪಡು ನಿಖಲ್ನ ಸಹಕಾರ ಎಂಕಲ್ನ ತಂಡದೊಟ್ಟಿಗೆ ಕುಡ್ಲಾ ಸಾಂಸ್ಕೃತಿಕ ಪ್ರತಿಷ್ಠಾನದೊಟ್ಟಿಗೆ ಇಂಚನೆ ಅಕೇರಿ ಮುಟ್ಟ ಒಪ್ಪಡು ನಿಖಲ ವಿನಂತಿ ಮಂತಂದಿಲ್ಲ. ದುಂಬಾಗ ಬರ್ಪುನಂಚಿನ ತಂಡ ಯಂಗ್ ಬಾಯ್ಸ್ ಮುಳಿಹಿತ್ಲು ಮಂಗಳಾದೇವಿ ಹುಲಿ. ಹಲೋ ಒಂದು ನಿಮಿಷ ಸ್ಟಾರ್ಟ್ ಮಾಡ್ಕೊಡ್ಸಿ. ಒಂದು ನಿಮಿಷ ಸ್ಟೇಜ್ ಕ್ಲೀನ್ ಆತಚ್ಚಿ. ಮಾನ್ಯ ಸಂಸದರಾದ ಶ್ರೀಯುತ ನಳಿನ್ ಕುಮಾರ್ ಕಟೀಲ್ ಅಂಚನೆ ನಮ್ಮ ಈ ಭಾಗದ ಮೋಕಿದ ಶಾಸಕರ ನಾಯಕರು ಶ್ರೀಯುತ ವೇದವ್ಯಾಸ್ ಕಾಮತ್ ಮುಖಲ್ನ ಮುತಾಲಿಕೆಡು ಆಯ್ತ ಒಟ್ಟಿಗೆ ತುಳುನಾಡದ ಅವೇತೋ ಹಿರಿಯ ಕಲಾವಿದರ ನಕಲು, ಹಿರಿಯ ಸಾಹಿತ್ಯ ನಕಲು, ಹಿರಿಯ ಪಿಲಿ ಕ್ಷೇತ್ರದ ಸಾಧನೆ ಮಂತಿನಂಚಿನ ದಿಗ್ಗಜರ ನಕಲಿನೊಟ್ಟಿಗೆ ಕುಡ್ಲದ ಪುಗರ್ತೆದ ತಂಡಲನ ಒಂಜಿ ಸಹಯೋಗದೊಟ್ಟಿಗೆ ಈ ಪೊರ್ಲುದ ಕಾರ್ಯಕ್ರಮ ನಡೆತೊಂದುಂಡು. ಆಂಡ ಐಟ್ ವಿಶೇಷವಾಗಿ ನಾವು ನಿಕುಲು ಕೊರ್ತಿನಂಚಿನ ಮೋಕೆ ನಿಕುಲು ಸೇರ್ಜಿನಂಚಿನ ಜನಸಂಖ್ಯೆ ಅಂಚನೆ ನಿಕುಲು ಬುಟ್ಟುನಂಚಿನ ತಾಟಿ ಅಂಚಾದ ನಿಖಿಲೆಗೆ ಈ ಪೊರ್ತುಡು ಕುಡರ ಸೊಲ್ಮೆ ಸಂದಾಯಿತ ಮಲ್ತೊಂದುಲ್ಲ. ವೇದಿಕೆದ ಮಿತ್ ಬರ್ಪುನಂಚಿನ ದುಂಬುದ ತಂಡ ನಿಖಲ ಮಾತನೆಲ್ಲ ಜೋರ್ದ ಕೈತಾದಿದೊಟ್ಟಿಗೆ ಎದುಕೊನುಗ ಯಂಗ್ ಬಾಯ್ಸ್ ಮುಳಿಯಿತ್ಲು ಮಂಗಳಾದೇವಿ ಹುಲಿ.
ಅಕೇರಿದ 2 ನಿಮಿಷ ಬಾಕಿ ಬರುತ್ತದೆ. ಅಕೇರಿದ 2 ನಿಮಿಷ. ಯಂಗ್ ಬಾಯ್ಸ್ ಮುಳಿಹಿತ್ಲು ಮಂಗಳದೇವಿದ ಪಿಲಿ ನನದುಂಬಗು ಪರ್ಬದ ಪಿಲಿ ಜಪ್ಪೋಡು ಪರ್ಬದ ಪಿಲಿ. ಪರ್ಬದ ಪಿಲಿ ರೆಡಿಯಾ? ರೆಡಿ ಆತೆ? ರೆಡಿ ಆತಾ? ರೆಡಿಯಾ? ರೆಡಿ 1 2 3 ಸ್ಟಾರ್ಟ್. ಯಂಗ್ ಬಾಯ್ಸ್ ಮುಳಿಹಿತ್ಲು ಮಂಗಳದೇವಿದ ಪಿಲಿ ಬರೀ ಬರ್ಲದ ನಲಿಕೆಯನ್ನು ವೇದಿಕೆ ಕಂತೇರು
ಅಂಚಾದ ಇಡೀ ತಂಡ ಗೊಂಜಿ ಗೌರವದ ರಡ್ಡು ಕೈ ಒಟ್ಟು ಮಲ್ತು ಕೊರ್ಪನ ಜೋರಾಯಿನ ಕೈ ತಾಟಿದ ಗೌರವನಿ ಆಚರಣೆ ಮಲ್ತಂದಲ್ಲ. ತಂಡದ ಮುಖ್ಯಸ್ಥರು ವೇದಿಕೆ ಬರಡು. ತಂಡದ ಮುಖ್ಯಸ್ಥರು, ಟೀಮ್ ದ ಮುಖ್ಯಸ್ಥರು, ತಂಡದ ಮುಖ್ಯಸ್ಥರು ವೇದಿಕೆ ಬರಡು. ಯಂಗ್ ಬಾಯ್ಸ್ ಮುಳುಹಿತ್ಲು ತಂಡದ ಬಾರಿ ಬರ್ಲದ ಪ್ರದರ್ಶನ ವೇದಿಕೆಯಲ್ಲಿ ಕೊಡ್ತಾರೆ. ಅಂಚಾದ ಮೊಕಲ್ನ ಪ್ರದರ್ಶನ ಎಂಚಾತನ ಪನ್ಪನಿನ ತೂಂಕುದು ತುಲಿತದು ತೀರ್ಪುನು ಕೊರ್ಪುನ ಅನ್ಸತಿನ ತೀರ್ಪುಗಾರರ ಬಾಯಿಡಿಕೆ ಏನು ಅನ್ಸತಿನ ಪಡ್ತು ಸುರುಕಾದು ಕದ್ರಿ ನವನೀತ್ ಅಣ್ಣೆ ದಾದ ಪನ್ಪೇರು. YBM ಯಂಗ್ ಬಾಯ್ಸ್ ಮುಳುಹಿತ್ಲು ಮಂಗಳಾದೇವಿ ಇನ್ನಿ ಕಾಂಡೆಡ್ದು ಬಯ್ಯ ಮುಟ್ಟ ನಿತೇಶ್ ಶೆಟ್ಟಿ ಎಕ್ಕಾರ್ ಒಂಜಿ 50 ಸಲ ಹೊರ ಜೋರಾದ ತಾಟಿಬೊಟ್ಲೆ ದೋರಾದ ತಾಟಿಬೊಟ್ಲೆ ಎಂದು ಬೇತೆ ಬೇತೆ ಸಂದರ್ಭ ಬಂತೇರು. ಆಂಡ ನಿತೇಶ್ ಪನಂದೇನೆ ನಿಖಲ್ನ ಅಕೇರಿದ ಆ ಸ್ಲೋ ಮೋಷನ್ ಐನ್ ಮಂಡೆ ಪಿಲಿಕುಲು ನಲ್ಪುನಾಗ ಇಡೀ ಸಭೆನೆ ಏರ್ಲ ಪನಂದೆ ತಾಟಿ ಹಾಕಿಯರು ತಾಟಿ ಬೊಟ್ಟಿಯರು ಅಂಚಾದ ಅವು ಎಂಚಾತನೆಂದು ಎಂಕುಲು ತೀರ್ಪುಗಾರರು ಪನ್ನೊಡುಂದಿಜ್ಜಿ ಪೇಟಪಾಡ್ ದಿನ ಹಿಮ್ಮೇಳ ತಂಡ ನಿಕುಲು ಕಲಕ್ ಬನ್ನಗನೆ ಇಡೀ ಸಭೆತ ಗಮನ ಹೊರ ಹಿಮ್ಮೇಳದ ಕೆಲ್ಲಂಚಿ ಪೋಂಡು ಐಡ್ದು ಬೊಕ್ಕ ನಿಕುಲು ತುಂಬೊಂದು ಬೈದಿನ ಲಟ್ಟೆ ಆ ಲಟ್ಟೆಗಳ ನಿಕುಲು ಗಮನ ಕೊಡ್ತಾರೆ. ಐಕ್ ಪಿಲಿತ ಕುಂಟು ಬಾಡ್ದಾರ ಒಂದು ಲಟ್ಟೆ ಉಂಡೈಟೆ ಬರೀಟವ್ರ ಹೊರ ದೆರ್ತೋಜಲೆ ಅವರ ತುಲೆ ಆ ಲಟ್ಟೆಲ ಐಟ್ಲ ಒಂಜಿ ಕ್ರಿಯಾಶೀಲತೆ ನಕಲು ತೋಜಾದೇರು ಲಟ್ಟೆದ ಅರುಕು ಸುತ್ತು ಬನ್ನಗ ತೋಜೊಂದಿತ್ತಿನ ಅಲ್ಲಿ ಲಟ್ಟೆದ ಅರು ಹಲ್ ನವನೀತ್ ಅಣ್ಣ ಒಂಜಿ ಪಾತ್ರ ಪನೊಂದುಲ್ಲೆ ನೀರ್ನ ಗಮನ ಕಂಡ್ರೆ ಬಂಡೇರು ತಂಡದ ಮುಖ್ಯಸ್ಥರು ದುಂಬುದ ಲಟ್ಟ ಅಂಚೆತ್ತಿನ್ಗೆ ಬಲ್ಲದ ಇತ್ತೆ ಏರ್ಲವೇನು ಮಲ್ತೊಂದು ಉಜ್ಜರಿಗೆ ದುಂಬುದ ಒಂಜಿ ಶೈಲಿನ ಪಿರ ನೆನಪು ಮಲ್ಪನ ಪ್ರಯತ್ನ ಅಂದ್ ಬಂಡೇರು ಅಲೆ ಲಟ್ಟೆ ಬೊಕ್ಕ ಪಿಲಿ ಪಂಡಿಸಾತಿಗೆ ರಾತ್ರಿ ಇಡೀ ನಿದ್ರೆ ಕಜ್ಜೆಡ್ದು ಒಂಜಿ 6-7 ಗಂಟೆ ರಂಗು ಗುಂತುದು ನಿದ್ರೆ ಮಲ್ಪರೆಜ್ಜಿ ಜಪ್ಪರೆಜ್ಜಿ ಮನದಾನಿ ಪಿಲಿ ಜಪ್ಪುಂಡು ಅಪಗ ಲಿಂಬೆ ಪುಳಿ ಈ ಲಿಂಬೆ ಪುಳಿ ನಮ್ಮ ಕೊರೋನಾದ ಸಂದರ್ಭ ಐತ ಮಹತ್ವ ಏತಂದು ನಂಗೆ ಗೊತ್ತುಂಡು. ಆ ಲಿಂಬೆ ಪುಳಿ ಬೊಕ್ಕ ಪಿಲಿ ಪಿಲಿ ಹುಲಿ ಮತ್ತು ಹುಳಿ ಲಿಂಬೆ ಹುಳಿ ನೆಕ್ಕುಪ್ಪು ನಂಚಿನ ಒಂಜಿ ಸಂಬಂಧ ಪಿಲಿತ ಮಾತಾ ಪಿಲಿತ ಬಾಯಿಡು ಲಿಂಬೆದ ಪುಳಿ ಇತ್ತು ನೆಕ್ಕಲು ಬನ್ನಾಗ ಅವು ದುಂಬುದ ಸಂಪ್ರದಾಯಬದ್ಧವಾಯಿನ ಒವ್ವೇ ಒಂಜಿ ಪಿಲಿ ಕಲಾವಿದೆ ಆ ಲಿಂಬೆ ಪುಳಿತ ಮಹತ್ವವನ್ನು ತೆರೆಯೊಂದುಪ್ಪುವೆ. ಆ ಲಿಂಬೆ ಪುಳಿ ಎಲ್ಲೇ ಹೊಟ್ಟೆ ಮಲ್ತದೆ ಐತ ರಸನೆ ಒಂತೊಂತೆನೆ ನಕ್ಕನಾಗ ಅವು ಕೊರೊಂದುಪ್ಪು ನಂಚಿನ ಒಂಜಿ ಶಕ್ತಿ ಮೂಂಕುಡು ಉಸಿರಾಟ ಮಲ್ಪರೆ ಬಾಯಿಡಿತ್ತಿನಂಚಿನ ಲಿಂಬೆ ಪುಳಿ ಎಂಚ ಸಹಾಯಕ ಆದುಪ್ಪುಂಡು ಪನ್ಪಿನೇನು ಆ ಪಿಲಿ ನಲಿಕೆದ ಕಲಾವಿದರು ನಿಕುಲು ತಿಳಿದುಪ್ಪುವರು ನಿಕುಲು ಬನ್ನಗನೆ ಬಾಯಿಡು ಲಿಂಬೆ ಪುಳಿ ದೀತಿನ ಪೊರ್ಲಾಂಡ್ ಹಿಮ್ಮೇಳದಕ್ಕಲು ಎಕ್ಕಸಕ್ಕಲ್ಲ ಬಾರಿ ಪೊರ್ಲುಡು ಬಾರಿ ಸೇರ್ ಸಿನಿಮಾ ಗೀತೆಲು ಬಜಿ ಎಕ್ಕಸಕ ಮಾತ್ರ ಅತ್ತು ದಾಸರ ಕೀರ್ತನೆಲ್ಲ ಇತ್ತಂಡು ಆಧುನಿಕ ಸಿನಿಮಾದಲ್ಲ ಇತ್ತಿನ ಮಾತ ಅವೇನು ಸೇರಾದ ನುಡಿಸಾಯರ್ ನಿಕುಲು ಅಪ್ಪೆ ಪಿಲಿ ಐತ ಮಂಡೆ ಐತ ಬಣ್ಣ ಬಾರಿ ಪೊರ್ಲು ಮಾಲೆ ಪಾಡ್ದಿನ ಅಪ್ಪೆ ಪಿಲಿ ಮಾತ್ರ ಇತ್ತೆ ತೋಜ್ಜಿ ಮಾಲೆ ಬಣ್ಣಗ ಅಪ್ಪೆ ಪಿಲಿಗೆ ಮಾಲೆ ಎತ್ತಂಡು ಜಂಡೆ ಒಂಜೇ ಲೆಕ್ಕದ ಜಂಡೆ ಎತ್ತೆ ಬಣ್ಣ ಬಣ್ಣದ ಜಂಡೆಲೇನು ಪತ್ತೊಂದು ಬೈದಾರೆ ಐಟ್ಲ ಈತ ತಂಡ ನಿಕೆಲ್ನ 13 ಜನೇ ತಂಡ ಸಿನಿಮಾಡು ನಮ್ಮ ಸ್ಲೋ ಮೋಷನ್ ತೂಪ ಅಂಡ ಪಿಲಿಕುಲ್ಲ ಸ್ಲೋ ಮೋಷನ್ ನಲಿಪುವ ಪಂಡದು ನಿಕಲು ತೋಜಾದ ಕೊರಿಯರ್ ಐಡ್ದು ಬೊಕ್ಕ ವೇದವ್ಯಾಸ ಕಾಮತೆರ್ನ ನಮ್ಮ ಪಿಲಿ ಪರ್ಬದ ಪಿಲಿ ವೇದವ್ಯಾಸ ಕಾಮತೆರ್ನ 15 ತಂಡಡ್ ಅರ್ನ ಪಿಲಿವು ಆ ಪಿಲಿ ಪಾಡ್ದಿನ ಪುದರ್ಲ 2023 ಅವ್ರ ಐಸರೆ ಉಂಡು ಅಂಚಾದ ಐಕ್ ತಂಡದಕ್ಕಲು ಗಮನ ಕೊರೋಡು ನಿಕುಲು ಗಮನ ಕೊಡ್ತಾರೆ. ಆ ಒರಿ ನಲ್ಪುನಾಗ ಒರಿ ದಿನ 14 ಕಲಾವಿದರ್ಲ ಐಕ್ ಕೊರೊಂದಿತ್ತಿನಂಚಿನ ಒಂಜಿ ತಾಂಗ್ ಅವಲ ಬಾರಿ ಪೊರ್ಲಾತಂಡು
ಸಮಯ ಪ್ರಜ್ಞೆಯನ್ನು ದೀವೊಂದು ಸಮಯ ಮುಗಿನಗ ಆ ಮುಕ್ತಾಯದ ಕ್ರಮಲ ಪೊರ್ಲಾಂಡ್ YBM ಮಂಗಳಾದೇವಿ ಸೂಪರ್. ಸೋಲ್ಮೇಲು ತಂಡಗೆ ನವನಿತರಣ ಬಾರಿ ಪೊರ್ಲುದ ಒಂಜಿ ಪ್ರತಿಕ್ರಿಯೆ ನಿಕುಲ್ ಮಾತೆರ್ಲ ತುಯ್ಯಾರೆ ನನದು ಮಗು ನಮ್ಮ ಕುಡೋರಿ ತೀರ್ಪುಗಾರರು ಹಿರಿಯರು 𝐾𝐶 ಅರ್ನ ಅಭಿಪ್ರಾಯನ ಕೇರ್ನ ಅನ್ಸುತ್ತಿನ ಪೊರ್ತು ಬಾರಿ ಪುರ್ಲುದ ಪಿಲಿಕುಲು ಬಾರಾಟದೊಟ್ಟಿಗೆ ಮೆರವಣಿಗೆ ಬರ್ತಾರೆ. ಲಟ್ಟೆನು ಸಾಂಪ್ರದಾಯಿಕವಾದ ಅಂತಾರೆ. ಬಾರಾಟ ನಿಜವಾದ ಒಂದು ಸಾಂಪ್ರದಾಯಿಕ ಅತ್ತೆ. ಅವು ಲಟ್ಟಿನ ಬಗ್ಗಾದ ರೌಂಡ್ ಮಲ್ತದ ಬಾರಾಟ ಮಲ್ಪುಂಡು ನೆನಪು ಪಾಡೆ ನದ್ದೆ ಪಾಡೆ ದುಂಬುಗು ನಿಕ್ಲಿಗೆ ಅವು ಬೋರ್ಡ್ ಹಾಪುಂಡು ಅವೆಲ್ಲ ನಮ್ಮ ತಾಲಿ ಮುಡ್ಗೊಪ್ಪು ಲಟ್ಟು ಉಂಡತೆ ಆಯ್ತು ಉದ್ದದ ಕೋಲುನು ಅವೇನು ಬೆಂಡ್ ಮಲ್ತದೆ ಸರ್ಕಲ್ ಮಲ್ತದೆ ಐಕ್ ತಲೆಕೆ ತಿಕ್ಕದೆ ಐಟು ಲಟ್ಟು ಮಲ್ಪುಂಡು ನಾನೊಂದಾದ ಕೇಂಡ ತಲೆಕೆ ದಾಯಿಗೆ ತಿಕ್ಕೋರಂದು ಕೇಂಡ ಈ ಬಂಧಿಸದ ಬಿಸತ್ಯ ಅವಾರ್ಡ್ ಮಾಡ ಅವಾರ್ಡ್ ಅತ್ತಂದಂಡ ತಾಲೀಮ್ದ ಅವೇ ಪರಿಕರಣ ಆ ತಲೆಕೆ ತಿಕ್ಕಾರೆ ಅವು ಇತ್ತದಾತಂದು ಬಂಡ ಇತ್ತ ಪೂರಾ ಬಾರಾಟಲ್ಲ ಪೂರ ಬೆತೆ ಫ್ಯಾಷನೇಬಲ್ ಅದು ಬೈತಂಡು ನಿಜವಾದ ಮೂಲ ಒಂದು ಬತ್ತಿಲಕ್ಕನೆ ಅವುಲ ಬತ್ತಂಡು ಆಯ್ಕೊಂಜಿ ಅರ್ಥ ಬರ್ಪುಂಡು ಒಂದು ಯಾನಿತ್ತ ಪನಿಯಾರ ಇಷ್ಟಪಡ್ಪೆ ಒಂಜಿ ರಡ್ನೆತ್ತಾದೆ ಜಂಡೆ ಉಂಡತೆ ಜಂಡೆ ನವನಿ ಶೆಟ್ರಿ ವೆರೈಟಿ ಬಂಡೇರು ಐಟೊಂಜಿ ಬೊಲ್ತು ಬೊಕ್ಕ ಕೇಸರಿದ ಒಂಜಿ ಜಂಡೆ ಉಂಡು ನಿಜವಾದ ಜಂಡೆ ಆತ್ಮಲ್ಲ ಇತ್ತರ ಮಾತ್ರ ಆತ್ಮಲ್ಲ ಜೀವಗೂ ಪೊರ್ಲಾಪಿನ್ ವೆರೈಟಿ ಎಲ್ಲೇ ಮಲ್ತಿ ಸಾತಿಗೇನೆ ಜೋಕುಲ ಗೊಬ್ಬರ ಮಲ್ತಿಲ್ಲ ಕಾಪುಂಡು ಜೋಕುಲಿಗೆ ನಮ್ಮ ಗೊಬ್ಬರ ತೆತ್ತುಕೊರ್ಲಕ್ಕ ಅಂಚೆ ನಡೆದವರ ಆ ಜಂಡದ ಸೈಜುಲು ಉಂಡತೆ ಆ ಒಂಜಿ ಕೇಸರಿ ಬೊಕ್ಕ ಬೊಲ್ತದ ಒಂಜಿ ತೋಚಿಪಲ್ಲೆ ಅಲ್ಪ ಅವು ಆ ಸೈಜ್ ಬತ್ತನಂದ ಐಕೊಂಜಿ ಮಲ್ಲ ಅರ್ಥ ಬರ್ಪುಂಡು ಬನ್ಪ್ಯಾನ್ ಅಲ್ಲಿ ಆತ್ಮಲ್ಲ ಜಂಡೆನ ಹೆಚ್ಚಾದ ದುಂಬುಗಲ ಸೊಂದುತ್ತೇರು ಆತ ಅಭ್ಯಾಸ ಅಂಡ ಮಾತ್ರ ಆ ಮಲ್ಲ ಜಂಡೆನ ಬೀಜಾರ ಸಾಧ್ಯ ಆಪುಂಡು ನನ್ನೊಂದು ಅದಂದು ಕೇಂಡ ರಂಗು ಸೋಕಾತನು ಪೊರ್ಲಾತನು ಬಕ್ಕ ನಿಕಲ್ನ ಟ್ರಂಪಿಡ್ದಕಲ್ನ ದೋಣಿ ಸಾಗಲಿ ಮುಂದೆ ಹೋಗಲಿ ಅದು ಸುರು ಮಾಡ್ತಾರೆ ಅವು ದೋಣಿ ಸಾಗದನು ದುಬ್ಬು ಪೋತುನು ಅಂಚನೆ ತಾಸದೋಲ್ದಕ್ಕೂ ಭಾರಿ ಪೊರ್ಲಿಡು ಮಾಡ್ತಾರೆ ಬಕ್ಕ ಒಂದು ಸರ್ಕಲ್ ಕ್ಲೋಸಿಂಗ್ ಉಂಡತೆ ಸರ್ಕಲ್ ಹಾಕಿದ ಗೊಬ್ಬರತ ಆ ಸರ್ಕಲ್ ಹಾಕಿದ ಗೊಬ್ಬನಾಗ ಆ ಕ್ರಾಸ್ ಮಲ್ಪನ ಈ ತೋರ್ತಿ ಏರ್ಲ ಮಲ್ತಿಜೇರು ಸರ್ಕಲ್ಡ್ ಕ್ರಾಸಿಂಗ್ ಉಂಡತೆ ಸರ್ಕಲ್ ಮಾತ್ರ ಗೊಬ್ಬರು ಐಟ್ ಕ್ರಾಸಿಂಗ್ ಅವು 4 ಜನ 5 ಜನ ಅಂದನ್ನ ಬೊಕ್ಕೊಂಜಿ ವಿಶೇಷ ಅಂದ ಕೇಂಡ ರಡ್ಡೆಡ್ದು ಪತ್ತದ 7 ಮುಟ್ಟದ ಪೌಲ ಪಡ್ತಾರೆ 7 ಮುಟ್ಟದ ಪೌಲನ್ ಪಡ್ತಾರೆ ಅವು ಮಸ್ತ್ ಖುಷಿ ಆತ ನೆಂಕ್ರೆ ಪಂಡ ಆ 7 ಮುಟ್ಟ ಹೆಚ್ಚಾದ ಪಾಡುಜೇರು ಐನು ಆಜಟ್ಟೆ ಉಂತವ್ರು ನಿಖಲು ಒಂಜಿ ಜಂಪ್ ಮಾಡ್ತಾರೆ ಕುಡೊಂಜಿ ಐಟ್ ನಾನೊಂಜಿ ಬಾರಿ ಪೊರ್ಲುದು ಬಂಡ ನನಗೆ ಖುಷಿ ಆಯ್ನ ಕೇಂಡ ಆ ಮಂಡೆ ಪೀಲಿ ದೇವಿನ ಆ ಎದುರು ಕುಲ್ಲ ಒಂದು ಬತ್ತಿಲ್ಲ ಕೊಂಜಿ ದೇಕಿ ಮಾತ ಮಂಡ್ಯ ದೀವ ಒಂದು ಅಲ್ಪ ದೇವಿನ ಪತ್ತೊಂಬ ಅಂದ ಐನು ಪಿಲಿಕಲು ಆಮೇಟಿ ಮೇಟಿತ್ತ ಐದು ಪಕ್ಕ ದೇವಿದ ಸ್ವರೂಪದ ಬಾಲ ಇತ್ತನು ಐಟ್ ವಿಶೇಷ ಅಂದ ಕೇಂಡ ಪಿರವ್ರದ್ದು ಒಂಜಿ ಬೀಜ ಹೊಂದುತ್ತಾರೆ ಅವು ನಿಜವಲ್ಲ ತಾಲೀಮದ ಬಾಣ ಐಟ್ ನಿಜವಲ್ಲ ದಾದ ಬೋಡೊಂದು ಕೇಂಡ ಮೂಜಿ ಗುಂಡು ಓಡೈಟ್ ಗುಂಡು ಮೂಯತ ಅವಡು ಮೂಜ ಓಡೈಟ್ ಆ ಮೂಜಿ ಗುಂಡು ನೀರು ಬೀಜಾವೆ ಆಯ್ ನಿಜವಲ್ಲ ಬಿಡ್ಸೆಂದು ಲೆಕ್ಕ ಅಂಚಿತ್ ಲೆಕ್ಕನ ಮಸ್ತ್ ವಿಚಾರ ನಿಗುಲ ಇದ ಗಮನದಿದ ಒಬ್ಬ ನಮ್ಮ ತಾಲೀಮದ ಬಾಣನ್ ಸಮೇತ ಐತಾರೆ ಕಾಣದಾರೆ ಒಟ್ಟು ಪನ್ಪುಣಂದಂಡ ಈ ಇಡೀ ಆ ಹೋಲ್ ಟೀಮ್ ಅವೇನು ಬಾರಿ ಪೊರ್ಲುದ ಒಂಜಿ ದೇಕಿನ ಕೊರ್ತಾರಂದು ಪಂಡ್ರೆ ಇಷ್ಟಪಡಪೆ ಬೊಕ್ಕ ಪರ್ಬದ ಪಿಲಿ ಅವಾರ್ಡ್ ಅತ್ತಲ ಕಪ್ಪು ಪಿಲಿ ಅವಾರ್ಡ್ ಅಕಲ್ನ ಸಾಮರ್ಥ್ಯನು ಪೊರ್ಲುಡು ತೋಜಾದ ಕೊಡ್ತೇವೆ. ಮಾಸ್ಟರ್ ನಮ್ಮ ಕಿನ್ನಿ ಪಿಲಿ ಈ ವೇದಿಕೆಗೆ ನಂಕೊಂಜಿ ದೇವರ ಸ್ವರೂಪ ಆದ ದೇವಿ ಲೆಕ್ಕ ತೋಜುಂಡು ಅಕಲ್ನ ಇಡೀ ಒಂಜಿ ಚಿಂತನದ ಪ್ರಕಾರ ಅಕಲು ಅಯ್ಯಪ್ಪ ಸ್ವಾಮಿ ನೀ ವೇದಿಕೆಗೆ ಬತ್ತೊಂದು ಬೈದಿರ ಅರ್ಣ ಅನುಗ್ರಹ ಈ ತಂಡದ ಮಿತ್ತು ಉಂಡು ಅನುರಾಗ್ ದಾದೆ ಗೊತ್ತುಂಡೆ ಆ ಈತೆಲ್ಲೆ ಬಾಲೆ ಆತ ನಲಿಪುನ ಆ ಪೌಲಲ ಉಂಡತಿ ఆయన అక్కడ ಒಂಜಿ ಟೀಮ್ ಪಂತಾನೆ ಪೌಲಲ ಐತಲ ಶೋಲ್ಡರ್ ಮಿತ್ತು ಓಪುಡವು ನಲಿಪುನಗ ಅವು ತುಯ್ಯಾನ್ ಕರೆಕ್ಟ್ ಅಬ್ಸರ್ವ್ ಮಾಡ್ದಾನ್ ಬಾರಿ ಸೋಕದ ಅಬ್ಸರ್ವ್ ಮಾಡ್ದಾನ್ ಆತ ಸೋಕಡವ್ ನಲಿಪುಡವು ಬಾರಿ ಪೊರ್ಲಾತನ್ ಹೊರ ಜೋರ್ದ ತಾಟಿ ಬರಡಿ ಕಿನ್ನಿ ಪಿಲಿ ದುಂಬು ಪೋದು ಬಾರಿ ಮಲ್ಲ ಪಿಲಿ ಆಪುಂಡು ವಿಹಾನ್ ಕಿನ್ನಿ ಪಿಲಿ ವಿಹಾನಿಗೊಂಜಿ ತಾಟಿ ಸೂಪರ್ ಯಾವ ಮಗ ಸೊಲ್ಮೇಲು ಥ್ಯಾಂಕ್ ಯು ವಿಹಾನಿಗೆ ತಾಟಿ ಬರಡು ಕುಡಿರೋ ಜೋರ್ದ
ಸೊಲ್ಮೆಲು ಕೆ ಪೈಜಾವರ್ ಮೇರೆಗೆ ಅಂಚಿನ ನನಂಜಿ ತೀರ್ಪುಗಾರ ನಮ್ಮೊಟ್ಟಿಗೆ ಪುನರ್ ವೆಂಕಟೇಶ್ ಭಟ್ರು ಇರ್ನ ಅಭಿಪ್ರಾಯ ಕೇನೋ ನಂಚೆತ್ತಿನ ಪಡ್ತು. ಯಂಗ್ ಬಾಯ್ಸ್ ಮುಳಿ ಹಿತ್ಲು ಮಂಗಳಾದೇವಿ ಹುಲಿ ಯಂಗ್ ಬಾಯ್ಸ್ ಇಂದ ಪಂಡ ಅವೇ ಪನ್ಪುಂಡು ಬೇಜಾರು ಏಪಲ್ಲ ಪನ್ಪೇರು ಜಕ್ಕಡ್ ಜಾವಣೇರು ಇಂದು ತುಳುಟು 10 ಜನ ಜಕ್ಕಡ್ ಜಾವಣೇರು ಉಳ್ಳೇರು ಇತರ್ತು ಬೈದಿನ ತಂಡೋಲೇಡು ಜಕ್ಕಡ್ ಜಾವಣೇರು ಬಂಡ ದಂಡನಿಗೆಲ್ಲ ತಂಡೋಡು ಮಸ್ತ್ ಜನ ಒಳ್ಳೆಯರು ಜಾವಣೇರು ಬಂಡ ಇಂಚಪ್ಪೋಡು ಒಂಜೇ ಲೆಕ್ಕದ ಒಂಜಿ ಬೊಕ್ಕ ಒಂಜಿ ಬೇಲೆನ ಆವಾಡು ಒಂಜಿ ವಿಷಯನ ಆವಾಡು ಎಡ್ಡೆತ್ತಿನೇನು ಎಡ್ಡೆ ಉಂಡು ಒಂದು ಪಂಡಂದಾಂಡ ಒಂಜಿ ಮನುಷ್ಯಗೆ ಸ್ಫೂರ್ತಿ ಏತು ಬರ್ಪುಂಡು ಪಂಡತಿತ್ತ ಒಂಜಿ ಬಾಲೆಗೆ ಪಂಡಿನೇಟು ಬಾಲೆ ಏತು ಪೊರ್ಲುಡು ಒಂಜಿ ನಲ್ತುಂಡಾಯ್ಕು ಒಂಜಿ ಏತು ಪೊರ್ಲಾಂಡ್ ನನ್ನ ಮಿತ್ತಾಯ ಬಾರಿ ಮಲ್ಲ ಒಂಜಿ ಸ್ಟಾರ್ ಪಿಲಿ ಆಪೆ ಖಂಡಿತ ಮರಿ ಪಿಲಿತ ಎಂಟ್ರಿಯೇ ಸೂಪರ್ ಇತ್ತಂಡು ಜಂಡ ಮೆರವಣಿಗೆ ಪೂರ ಪಂಡೇರು ಅವಿ ಆನ್ ಪಂಡ್ ಪೂಜಿ ಪೊರ್ಲುತ್ತಂಡು ಮರಿ ಪಿಲಿತ ಎಂಟ್ರಿಯೇ ಬಾರಿ ಸೋಗುತ್ತಂಡು ನಟ ಕುಲ್ತಿನಾಕುಲು ಪೂರ ಸೂಟ್ ಬಾರಿ ತಾಟಿಪಟ್ಟಿಯನು ಬೊಕ್ಕ ವಾದ್ಯದಾಕುಲು ತ್ಯಾಸದಾಕುಲು ಬಾರಿ ಪೊರ್ಲುದ ಓದಿ ಪದಕುಲೇನು ಪಾಡ್ದೇರು ಮದ್ಮಾಯನ ಹಾಕುಲು ಹಾಕಲು ಮಾತಿರಲ್ಲ ಬಾರಿ ಮದ್ಮಾಯನ ಹಾಕುಲು ಖಂಡಿತ ಇಟ್ಟು ರಡ್ಡು ಪಾತ್ರೆ ಗೆಜ್ಜಿ ಆ ಇನ್ವಾಲ್ವ್ಮೆಂಟ್ ಹ್ಯಾಂಗೆ ಕುಡಾರು ಪಂಡ್ ಪೇಕಾಡ್ದಲಕ್ಕನೆ ಆ ಇನ್ವಾಲ್ವ್ಮೆಂಟ್ ಐತ ಉಲಾಯ್ ಪೋಂಡ ಮಾತ್ರ ನಂಕಲ ಇತ್ತಿನಾಕಲೆಗಳ ಮಾತ್ರೆಗಳ ಐತ ಒಂಜಿ ಪ್ರಯೋಜನ ತಿಕ್ಕೊಂಡು ಬಂದ್ಬಿಟ್ಟು ಈ ತಂಡೋಡಿ ಅಂಕುಲ್ ನಿರೀಕ್ಷೆ ಮಲ್ದ ಬಾರಿ ಸೋಕುದ ಒಂಜಿ ಒಂದು ನನ್ನ ಒಂಜಿದಾದ ಬಂಡ ಆ ಕಡೇಟ್ ಅಯ್ಯಪ್ಪನ ಕುಲ್ಲಾದಿ ಇದು ಪಿಲಿ ಮೆದುರು ಬೈದಿನ ಐಕ್ ಹರಿವರಾಸನಂ ಪದ ಅವು ನಿಜವಾದ್ಲ ನಿಗಲ್ನ ಒಂಜಿ ಬಿರ್ಸಾತಿಗೆ ಅಂದೆ ಪನೊಲಿ ಬಾರಿ ಸೋಕುದ ಒಂಜಿ ಆ ಪೊರ್ತರು ಬಾರಿ ಸೋಕಿತ್ತಂಡು ಅವೇನು ಚಿಂತನೆ ಮಲ್ತದ ನಿಗುಲು ಅವೇನು ಒಂದು ಮಲ್ತಾರೆ ಬಾರಿ ಸೋಕುದ ಒಂಜಿ ಎನರ್ಜಿ ಪೌಲ ಕುಣಿತ ನಾನೊಂಜಿ ದಾದ ಬಂಡನ ಪಿಲಿಟ್ ಪೌಲ ಮುಖ್ಯ ಆ ಪೌಲ ಬೇಜಾರು ಬಂಡ್ಲೆಕ್ಕನೆ ಸೂಪರ್ ಪೌಲ ಮಾತೇರ ಒಲ್ಪಲ ಒಂಜಿ ಹೆಜ್ಜೆ ತತ್ತದಿನಜ್ಜಿ ಪೌಲ ಬಂಡ ಪೌಲ ಬಾರಿ ಸೋಕುದ ಒಂಜಿ ಪಿಲಿಟ್ ಕಮಲಾಕ್ಷರ್ಲ ಬಂಡೇರು ಪಿಲಿತ ಪೌಲ ಮುಖ್ಯ ಪಿಲಿತ ಪೌಲ ಮುಗುಲಿತ ಬರ್ತನೆಟ್ ಲಾಯ್ಕೊಂಡು ಒಂದು ಬಣ್ಣದ ಕಮಲಾಕ್ಷರ್ ಮಲ್ಲ ಪಿಲಿ ಎಂಗಲ್ನ ಆ ಪಿಲ್ಲಿಲ ಪಣ್ಣದ ಬಣ್ಣದ ದಂಡ ನಿಕಲೆ ಕೊಂಚ ಮಲ್ಲ ಸರ್ಟಿಫಿಕೇಟ್ ಒಂದು ಯಾನೇನು ಕಡೇಕ್ ಐನು ಪಿಲಿ ಕುಲ್ಲುದು ಅವೇ ಆ ಬರ್ಪಿನ ಒಂಜಿ ಪೊರ್ಲು ಬಾರಿ ಒಂಜಿ ಪೊರ್ಲು ಅವು ಕುಡಲ ಅವು ಆ ಪಿಲಿ ಒಂದು ತಂಡೋಡ್ಲ ತೆಗೆದಿಜಿ ಅಂತ ಟೋಟಲಿ ಬಂದ್ಬಿಡಂದಂಡೆ ಎಂಕುಲು ಕೊರತೆ ನಾಡೋಡು ಎಂಕುಲು ಕೊರತೆ ನಾಡ್ರಿಗೆ ಕುಲ್ದಿನ್ನಟೆ ಕೊರತೆ ನಾಡ್ರೆ ತಿಕ್ಕುಜಿ ಸೊಲ್ಮೇಲು ಬಾರಿ ಸೋಕುದ ತಂಡ ನನಾತ್ ಇಂಪ್ರೂವ್ ಆವಡ್ ಪಂಡ ದೇವರಡ ನಟ್ಟೋಣುವ ಮಂಗಳಾಂಬಿಕೆ ನಿಗಲ್ನ ಮಂಗಳಾಂಬಿಕೆನ ಆಶೀರ್ವಾದ ನಿಗಲ್ನ ಮಿತ್ತ ಉಪ್ಪಾಡ ಪಂಡದು ಯಾನ ರಡ್ಡು ಪಾತ್ರ ಸೋಲ್ಮೇಲು ವೆಂಕಟೇಶ್ ಭಟ್ರಿಗೆ ಬರಿ ಬರ್ಬೋದ ಒಂಜಿ ನಿಮಿಷ ಇರ್ನ ಒಟ್ಟಿಗೆ ಒಂಜಿ ಲಟ್ಟೆ ಜವನಿ ಇರತ್ತ ಒಂಜಿ ಗುರ್ತ ಮಲ್ತು ಕೊರ್ಲಿ ಎಂಕ್ಲೆ ಇರ್ನ ಪುದರ್ ಸರ್ ಸಂದೇಶ್ ಬೋಳಾರ್ ಗಂಗೇಶ್ ಈ ತಂಡದ ಮೇಕಲ ಮಾತೇರ್ನಲ್ಲ ಹಿರಿಯ ವ್ಯಕ್ತಿಗೆ ಆರ್ನ ಮಾರ್ಗದರ್ಶನ ಸಲಹೆ ತಂಡ ದುಂಬುದ ಪಿಲಿ ಅದು ಅಲೆ ಮಲ್ಲ ಪಿಲಿ ಒಳಗೆ ಇರ್ತದೆ ಕಮಲಾಕ್ಷರ್ ಬಜಲಗೇರಿ ಅಂದೆ ಆರ್ನೊಟ್ಟಿಗೆ ಆರ್ನ ಅವತ್ತಿದ್ದಾರೆ ದೇಪಣ ಅಂಚಿನಕುಲು ನಮ್ಮ ಇಂಚಿನ ರಂಗ ಈ ಕಲಕ್ ಬತ್ತಿರಂದಂಡ ನಿಜವಾದ ಅವು ಬಾಕಿ ತಕ್ಕಲ ಇನ್ಸ್ಪಿರೇಷನ್ ಅವು ಖಂಡಿತವಾದಲ್ಲ ಆ ಶಿಸ್ತುನು ಪುರಾಕುಲು ಕಲ್ಪವಿರಾಕುಲು ಎಂಚದಾದ ಅದೇ ಅಂದ ಬಾರಿ ಆಸೆ ಇರ್ತದೆ ಒಂಜಿ ಮಲ್ಲಪಿಲಿ ಕಮಲಾಕ್ಷರೆಲ್ಲ ಗಂಗೇಶ್ ಅಣ್ಣನ ವೇದಿಕೆ ಒಟ್ಟಿಗೆ ತೂವೊಂದು ನಲಿಪಡೊಂದು ಕಮಲಾಕ್ಷರ್ ರೆಡಿ ಉಳ್ಳೇರು ಇತ್ತರ ನಲಿಪರ ಅಣ್ಣ ಮೇರು ರೆಡಿ ಆಪುರ ಗೊತ್ತು ಜಂಕ್ ಅವ್ರ ಪಾಪ ಬಡ್ಚಿ ಬಂದೊಂದುಲ್ಲೇರು ಅಂಚ ಇಡೀ ತಂಡಕ್ಕೆ ಬಕೋರ ಮಲ್ತೊಂದುಲ್ಲ ಆಯ್ತಾ ಒಟ್ಟಿಗೆ ವೇದಿಕೆಗೆ ನಮ್ಮ ಮಲ್ಲ ಬಿನ್ನಿರನ್ನ ಎದುಕೊಂಡು ಅಂಚಿನ ಪೊರ್ತು ನಾನಾಗ್ಲೇ ಹೇಳಿದೆ ಇವತ್ತು ಇಲ್ಲಿ ಮಾತ್ರ ಅಲ್ಲ ಇಡೀ ದಕ್ಷಿಣ ಕನ್ನಡ ಜಿಲ್ಲೆಯಲ್ಲಿ ಯಾವುದೇ ದೇವರ ಹಬ್ಬ ಇದ್ರೂ ಕೂಡ ಅಲ್ಲಿ ಹುಲಿ ವೇಷ ಹುಲಿ ಕುಣಿತ ಇದ್ದೇ ಇರುತ್ತೆ. ಹುಲಿಗಳ ನಡುವೆ ಇವತ್ತೊಂದು ಸಿಂಹ ಇದೆ ಅಂತ ಹೇಳಿದ್ರೆ ಅದು ನಮ್ಮ ಕಾರ್ಯಕ್ರಮದ ಹೆಗ್ಗಳಿಕೆ, ನಮಗೆಲ್ರಿಗೂ ಹೆಮ್ಮೆ. ಆ ಸಿಂಹ ಬೇರೆ ಯಾರೂ ಅಲ್ಲ, ಕನ್ನಡ ಚಿತ್ರರಂಗದಲ್ಲಿ ಅವರದ್ದೇ ಆದ ಛಾಪನ್ನ ಮೂಡಿಸಿಕೊಂಡು ಅದು ಬರೀ ನಟನೆಗೆ ಮಾತ್ರ ಸೀಮಿತವಾಗಿರದೆ ಅದು ನಿರ್ದೇಶನ ಆಗಿರ್ಬೋದು, ಒಂದು ಕಲಾತ್ಮಕ ಸಿನಿಮಾವನ್ನ ಕನ್ನಡ ಸಿನಿಮಾ ರಂಗಕ್ಕೆ ಕೊಡುವಂಥದ್ದಾಗಿರ್ಬೋದು, ಅದರ ಜೊತೆಗೆ ಅವರ ಬೇಸ್ ವಾಯ್ಸ್ ಕೇಳಿದ ತಕ್ಷಣ ಬೇರೆ ಎಲ್ಲವೂ ಮರೆತು ಬಿಟ್ಟು ನಾವು ಅಲ್ಲೇ ತಲ್ಲೀನರಾಗ್ತೀವಿ. ಅಂತಹ ಸಿಂಹವನ್ನ ವೇದಿಕೆಗೆ ಸ್ವಾಗತಿಸುವಂತಹ ಸಮಯ. ವಸಿಷ್ಠ ಸಿಂಹ ಇವರಿಗೆ ಜೋರಾದ ಚಪ್ಪಾಳೆ ಸ್ವಾಗತವನ್ನ ಕೋರಬೇಕು. ಇವರನ್ನ ಕುಡ್ಲದ ಪಿಲಿ ಪರ್ಬ 2023 ಈ ವೇದಿಕೆಗೆ ನಾವು ಬಹಳಷ್ಟು ಪ್ರೀತಿಯಿಂದ ಸ್ವಾಗತಿಸ್ತಾ ಇದ್ದೇವೆ. ಅದೇ ರೀತಿಯಾಗಿ ಈ ಸಂದರ್ಭದಲ್ಲಿ ಅವರ ಜೊತೆಗೆ ಉದಯ್ ಪೂಜಾರಿ ಬಳ್ಳಾಲ್ ಬಾಗ್ ಅವರನ್ನ ಕೂಡ ವೇದಿಕೆಗೆ ಸ್ವಾಗತಿಸುವಂತ ಸಮಯ. ಕಾರ್ಯಕ್ರಮದ ದೊಡ್ಡ ಸಪೋರ್ಟ್ ಸಿಸ್ಟಮ್ ಅಂತ ಹೇಳಿದ್ರೆ ತಪ್ಪಾಗ್ಲಿಕ್ಕಿಲ್ಲ. ನಮ್ಮ DBS ಟ್ರೇಡ್ ಲಿಂಕ್ ಅಂಡ್ ಅಡ್ವೈಸರ್ಸ್ ಪ್ರೈವೇಟ್ ಲಿಮಿಟೆಡ್ ಇದರ
ದೀಪಕ್ ಭಾಸ್ಕರ್ ಶೆಣೈ ಅವರು ನಮ್ಮ ಜೊತೆಗಿದ್ದಾರೆ. ಇವ್ರನ್ನ ವೇದಿಕೆಗೆ ನಾವು ಅತ್ಯಂತ ಗೌರವದಿಂದ ಸ್ವಾಗತಿಸ್ತಾ ಇದ್ದೀವಿ. ತಮಗೆ ಆತ್ಮೀಯ ಸ್ವಾಗತವನ್ನು ಬಯಸ್ತಾ ಇದ್ದೀವಿ ಸರ್. ಅದೇ ರೀತಿಯಾಗಿ ಬ್ಲಾಕ್ ಬಾಕ್ಸ್ ಇದರ ಸಿಇಒ ಆಗಿರುವಂತಹ ಶ್ರೀಯುತ ಜಯಂತ್ ಪ್ರಭು ಇವ್ರಿಗೂ ಕೂಡ ಆತ್ಮೀಯ ಸ್ವಾಗತ. ನಿತ್ಯಾನಂದ ಇನ್ಫ್ರಾಸ್ಟ್ರಕ್ಚರ್ ಇದರ ಮಾಲಕರಾಗಿರುವಂತಹ ಶ್ರೀಯುತ ನಿತಿನ್ ಪ್ರಭು ಇವ್ರಿಗೂ ಕೂಡ ಆತ್ಮೀಯ ಸ್ವಾಗತವನ್ನ ಬಯಸ್ತಾ ಇದ್ದೀವಿ. ದೂರದ ಮುಂಬೈನಿಂದ ಬಂದಿರುವಂತಹ ಈ ಕಾರ್ಯಕ್ರಮದ ಪೋಷಕರು ಇವರನ್ನ ವೇದಿಕೆಗೆ ಸ್ವಾಗತಿಸ್ತಾ ನರೇಶ್ ಅಣ್ಣ ಕೂಡ ಅವರ ಜೊತೆಗೆ ಈ ಸಂದರ್ಭದಲ್ಲಿ ವೇದಿಕೆಯಲ್ಲಿ ಇರಬೇಕು ಅಂತ ವಿನಂತಿಸಿಕೊಳ್ತಾ ಇದ್ದೇನೆ. ಹಾಗೆ ನಮ್ಮ ಜೊತೆಗೆ ಪ್ರದ್ಯುಮ್ನ ರಾವ್ ಅವರಿದ್ದಾರೆ. ನಮಗೆಲ್ಲರಿಗೂ ತಿಳಿದಿರುವ ಹಾಗೆ ಕಟೀಲಿಗೆ ಪೋದು ಬತ್ತಿನಂಚಿನ ಪ್ರತಿಯೊರೆಲ್ಲ ಕೊಡಮಣತ್ತಾಯಗೆ ತರೆತಗ್ಗಾದು ಬರ್ಪೇರು ಆ ಒಂಜಿ ಕ್ಷೇತ್ರದ ಮುಖ್ಯಸ್ಥರು ನಮ್ಮೊಟ್ಟಿಗುಲ್ಲರನ್ನ ವೇದಿಕೆಗೆ ನಮ್ಮ ಎದುರುಗೊಂದಿಲ್ಲ. ಅಂಚನೆ ಈ ಪುತ್ತೂರು ನಮ್ಮೊಟ್ಟಿಗೆ ಗಜಾನನ ಗ್ರೂಪ್ ನೆತ್ತ ಕಾನ್ಯಂಗಾಡ್ ಗಣೇಶ್ ಕಾಮತ್ರ ನಮ್ಮೊಟ್ಟಿಗುಲ್ಲರು ಅರೆಲ್ಲ ವೇದಿಕೆಗೆ ಎದುಕೊಂಡು ನಂಚಿನ ಪೊರ್ತು ಮಾತ ನಮ್ಮ ಬಿನ್ನರಿಗೆ ಜೋರದ ತಾಟಿ ಬರಡು. ಅದರ ಜೊತೆಗೆ ನಮ್ಮ ಸುರಕ್ಷತೆಯನ್ನ ಪ್ರತಿನಿತ್ಯವೂ ಕೂಡ ಅವರ ಕರ್ತವ್ಯವಾಗಿ ಪಾಲಿಸಿಕೊಂಡು ಮಂಗಳೂರಿಗೆ ವಿಶೇಷ ಸೇವೆಯನ್ನು ಕೊಡುವಂತಹ ಪ್ರತಿಯೊಂದು ಆರಕ್ಷಕ ವರ್ಗದವರೆಗೂ ನಾವು ತಲೆಬಾಗಿಕೊಳ್ಳುತ್ತಾ ನಮ್ಮ ಜೊತೆಗೆ ಡಿಸಿಪಿ ದಿನೇಶ್ ಕುಮಾರ್ ಸರ್ ಹಾಗೆ ಅವರ ಕುಟುಂಬ ಇದೆ. ಅವರ ಕುಟುಂಬವನ್ನು ಸ್ವಾಗತಿಸ್ತಾ ಇದ್ದೀವಿ. ಸರ್ ದಯವಿಟ್ಟು ತಾವು ಕೂಡ ವೇದಿಕೆಯಲ್ಲಿ ನಮ್ಮ ಜೊತೆಗೆ ಈ ಸಂದರ್ಭದಲ್ಲಿ ಜೊತೆಯಾಗಬೇಕು ಅಂತ ತಮ್ಮಲ್ಲಿ ವಿನಂತಿಸಿಕೊಳ್ತಾ ಇದ್ದೀನಿ. ದಯವಿಟ್ಟು ತಾವು ವೇದಿಕೆಗೆ ಬರಬೇಕು. ಹಾಗೆ ಅವರನ್ನ ಕೂಡ ಚಪ್ಪಾಳೆಯ ಸದ್ದಿನೊಂದಿಗೆ ವೇದಿಕೆಗೆ ಸ್ವಾಗತಿಸಬೇಕು ಅಂತ ವಿನಂತಿಸಿಕೊಳ್ತಾ ಇದ್ದೇನೆ. ಈಗಾಗಲೇ ಇದಕ್ಕಿಂತ ಮುಂಚೆ ಒಂದು ಗರ್ಜನೆಯನ್ನ ವೇದಿಕೆಯಲ್ಲಿ ಕೇಳಿದ್ದೀವಿ. ಇದೀಗ ಮತ್ತೊಂದು ಗರ್ಜನೆಗೆ ವಸಿಷ್ಠ ಸಿಂಹ ಅವರಿಗೆ ಜೋರಾದ ಚಪ್ಪಾಳೆ ಬರಬೇಕು. ಸ್ಯಾಂಡಲ್ವುಡ್ ಕನ್ನಡ ಚಿತ್ರರಂಗದ ಅವರು ಅದ್ಭುತ ಕಲಾವಿದ, ತನ್ನದೇ ಆದಂತ ವಿಶೇಷ ಶೈಲಿಯಂತ ಬೇಸ್ ವಾಯ್ಸ್ ನ ಮೂಲಕ ಸಾಕಷ್ಟು ಅಭಿಮಾನಿಗಳಂತ ಮನಗೆದ್ದಿರುವಂತ ಅದ್ಭುತ ಕಲಾವಿದ ವಸಿಷ್ಠ ಸಿಂಹ ನಮ್ಮ ಪಿಲಿ ಪರ್ಬದ ಈ ಒಂದು ಕಾರ್ಯಕ್ರಮದ ವೇದಿಕೆಯಲ್ಲಿ ನಮ್ಮ ಮೇಲೆ ಪ್ರೀತಿಯುಟ್ಟು ಆಗಮಿಸಿದ್ದಾರೆ. ಅವರಿಗೆ ಒಂದು ಜೋರಾದ ಕೈ ಚಪ್ಪಾಳೆಯೊಂದಿಗೆ ಮತ್ತೊಮ್ಮೆ ತಾವು ಪ್ರೀತಿಪೂರ್ವಕವಾಗಿ ಸ್ವಾಗತಿಸಬೇಕಾಗಿ ತಮ್ಮಲ್ಲಿ ವಿನಂತಿಸ್ತಾ ಇದ್ದೇನೆ. ಸ್ವಾಗತ ಸುಸ್ವಾಗತ ಸರ್. ವೇದಿಕೆಗೆ ನಮ್ಮ ನಾಯಕರು ವೇದವ್ಯಾಸ್ ಕಾಮತ್, ಈ ಒಂದು ಸಂಸ್ಥೆಯ ಗೌರವಾಧ್ಯಕ್ಷರು ಶ್ರೀಯುತ ಗಿರಿಧರ್ ಶೆಟ್ಟಿ ಹಾಗೆ ಶ್ರೀಯುತ ದಿವಾಕರ್ ಪಾಂಡೇಶ್ವರ್ ಇವರನ್ನ ವೇದಿಕೆಗೆ ಕೂಡ ಬರಮಾಡಿಕೊಳ್ಳುತ್ತಾ ವೇದಿಕೆಯಲ್ಲಿರುವಂತಹ ಈ ಒಂದು ಹುಲಿಯ ತಂಡಕ್ಕೆ ಸಿಂಹದ ಕೈಯಲ್ಲಿ ನಾವು ಸ್ಮರಣಿಕೆಯನ್ನ ನೀಡಿ ಈ ಒಂದು ಕ್ಷಣವನ್ನ ಅವಿಸ್ಮರಣೀಯ ಮಾಡೋದಕ್ಕೆ ಹೊರಟಿದ್ದೀವಿ. ತಮ್ಮೆಲ್ಲರ ಚಪ್ಪಾಳೆ ಅಭಿನಂದನೆಗಳ ಜೊತೆಗೆ ಇಡೀ ತಂಡಕ್ಕೆ ನಮ್ಮೆಲ್ಲರ ಪ್ರೀತಿಯು ಸಲ್ಲಲಿ ನಿಮ್ಮ ಚಪ್ಪಾಳೆಯ ಮೂಲಕ. ಹಾಗೆ ಸ್ಮರಣಿಕೆಯನ್ನ ನೀಡುವುದರ ಮುಖಾಂತರ ಈ ಒಂದು ಕಾರ್ಯಕ್ರಮದ ನೆನಪು ಪ್ರತಿನಿತ್ಯವೂ ಕೂಡ ಅವರ ಜೊತೆಗೆ ಇರಲಿ ಅಂತ ನಾವು ಆಶಿಸ್ತೀವಿ. ಅಭಿನಂದನೆಗಳನ್ನು ಸಲ್ಲಿಸ್ತೀವಿ. ಗೌರವಗಳನ್ನ ಕೂಡ ಈ ಸಂದರ್ಭದಲ್ಲಿ ಈ ವೇದಿಕೆಯಲ್ಲಿ ಅವರಿಗೆ ಅರ್ಪಿಸ್ತಾ ಇದ್ದೀವಿ. ನಮ್ಮ ತಂಡಕ್ಕೆ ಶಾಲಿನ ಗೌರವದೊಂದಿಗೆ ಅವರನ್ನು ಅಭಿನಂದಿಸಬೇಕಾಗಿ ತಮ್ಮಲ್ಲಿ ವಿನಂತಿಸ್ತಾ ಇದ್ದೇನೆ. ಮಾತೆರೆಗ್ಲ ಶಾಲ್ ಪಾಡು ವೇದಿಕೆ ನಮ್ಮ ಸಮಿತಿಯ ಗೌರವಾಧ್ಯಕ್ಷರು ಗಿರಿಧರ್ ಶೆಟ್ಟಿ, ಅಧ್ಯಕ್ಷರು ದಿವಾಕರ್ ಪಾಂಡೇಶ್ವರ್, ಅಂಚನೆ ಪ್ರಧಾನ ಕಾರ್ಯದರ್ಶಿಗಳು ಉದಯ್ ಪೂಜಾರಿ ಬಳ್ಳಲ್ವಾಲ್, ಗುರಿಯರ್ ಕುಡ್ಲದ ಸ್ಥಾಪಕ ಅಧ್ಯಕ್ಷರು ಅಂಚನೆ ಪ್ರದ್ಯುಮ್ನ ರಾವ್ ಶಿಬರೂರು, ವೇದಿಕೆ ನಮ್ಮೊಟ್ಟಿಗೆ ಬಿನ್ನೆರಾದುಲ್ಲೇರು ಅಂಚನೆ ಮಾತ ಗಣ್ಯರ ಜೊತೆ ಆದಿತ್ತೊಂದು ಶಾಲದ ಗೌರವದೊಟ್ಟಿಗೆ ನಮ್ಮ ತಂಡಗೆ ಮಾನಾದಿಗೆನ ಸಲ್ಲಿಕೆ ಮನ್ಪಡು ಪಂಡದ ಭಿನ್ನಯ ಮಂದೊಂದುಲ್ಲ. ಹಾಗೆ ಈ ಸಂದರ್ಭದಲ್ಲಿ DBS ಸಂಸ್ಥೆಗೂ ಕೂಡ ನಾವು ನಮ್ಮ ಕೃತಜ್ಞತೆಗಳನ್ನು ಅರ್ಪಿಸ್ತಾ ಇದ್ದೀವಿ. ತಾವು ನಮ್ಮ ಈ ಕಾರ್ಯಕ್ರಮದ ಒಂದು ಅಂಗವಾಗಿ ಭಾಗವಾಗಿ ನಮಗೆ ಬಲವನ್ನು ತುಂಬಿದ್ದೀರಾ. ತಮಗೆ ಅನಂತ ಕೃತಜ್ಞತೆಗಳು. ವರ್ಷ ಬರಂದುಂಡು ಬಂದಾಗ ಆ ದೇವರನ ಆಶೀರ್ವಾದ ಕಾರ್ಯಕ್ರಮ ಉಂಡು ಅದು ತಾಟಿ ಬೊಟ್ಟೊಂದು ನಮ್ಮ ಕಾರ್ಯಕ್ರಮ ತೂವೊಂದು ಎಕಡೆ ನಮ್ಮ ಮಾತೆಲ್ಲ ವಾ ಸೆಕೆ ಅನ್ನು ಬಂಡ ಅಂಚ ಅದು ಅವ್ರ ಕೂಲ ದುಪ್ಪಡ ಬಂದ ದೇವರ ಲಂಕ ಆಶೀರ್ವಾದ ಮಲ್ತೊಂದು ಲೇರು ಮಾತೆಲ್ಲ ಕೂಲ ಅದು ಬಾರಿ ಖುಷಿ ಖುಷಿ ಇಟ್ಟ ಕಾರ್ಯಕ್ರಮ ತೂವಲಿ ಅಕೇರಿದ ಒಂಜಾತ ತಂಡಲ ವೇದಿಕೆಗೆ ಬರಲು ನನ್ನ ಒಂತ ಕೊಡ್ತುಡು ಈ ವರ್ಷದ ವಿಜೇತರಿಯರು ಬಂದು ಈ ವೇದಿಕೆಗೆ ತೂಯರಲ್ಲ ಅಂಚಿಂತಿನ ಕೊಡ್ತುಡು ಆ ದೇವರನ ಅಮೃತ ಸಿಂಚನ ಕಾರ್ಯಕ್ರಮದ ಮಿತ್ತು
ಸೊಲ್ಮೆಲು ಇಡೀ ತಂಡಗೆ ಅಂಚನೆ ವೇದಿಕೆ ಉಪ್ಪು ಅಂಚನೆ ಬಿನ್ನೆರ್ ನನ್ನ ಒಂಜಿ 2 ನಿಮಿಷ ನಮ್ಮೊಟ್ಟಿಗೆ ಉಪ್ಪೋಡು ನಿಗಳ ವಿನಂತಿ ಮಂತಂದುಲ್ಲ ಪಿಲಿಕ್ಲೇಗ್ ಎಂಕುಲು ಸೊಲ್ಮೆ ಸಂದಾಯ್ತ ಮಂತಂದುಲ್ಲ.
ನಮ್ಮ ತಂಡದೊಟ್ಟಿಗೆ ಪ್ರತಿ ವರ್ಷಲ ಇಂಚಿನ ಸಹಕಾರ ಕೊರೊಂದು ಪಡೋದಕ್ಕೆ ಏನೊಂದಿಲ್ಲ. ಸೊಲ್ಮೇಲು ಧನ್ಯವಾದ. ಹಾಲ್ ಸೋಲ್ಮೇಲು ಅಕೇರಿದ ರಡ್ಡು ತಂಡ ವೇದಿಕೆ ಬರ್ರೆ ಬಾಕಿ ಬರಿದಂಡು ನಮ್ಮ ಕುಡ್ಲದ ಪಿಲಿಪರ್ಬ ರಡ್ಡು ಸಾರತ್ತ 23 ಅರ್ಥಪೂರ್ಣವಾಯಿನ ಅದ್ದೂರಿ ವೇದಿಕೆ ಇನಿತ ದಿನ ನಮ್ಮ ಮಾತೇರ್ಲ ಬಾರಿ ಬರ್ನುಡು ಕುಲ್ದು ತೂವೊಂದುಲ್ಲ ನಮ್ಮ ಜಿಲ್ಲೆದ ಪೆರ್ಮೆದ ಸಂಸದರ ಭಾರತೀಯ ಜನತಾ ಪಾರ್ಟಿದ ರಾಜ್ಯದ ಅಧ್ಯಕ್ಷರಾದಪ್ಪನ ಜೊತೆನ ಸನ್ಮಾನ್ಯ ನಳಿನ್ ಕುಮಾರ್ ಕಟೀಲ್ ಮೇರ್ನ ದಕ್ಷ ಮಾರ್ಗದರ್ಶನಡು ಅಂಚನೆ ನಮ್ಮ ಕುಡ್ಲದ ತೆನ್ಕಾ ವಿಧಾನಸಭಾ ಕ್ಷೇತ್ರದ ಶಾಸಕರಾದಪ್ಪನ ಜೊತೆನ ಸನ್ಮಾನ್ಯ ಡಿ ವೇದವ್ಯಾಸ್ ಕಾಮತ್ ಮೆಕಲ್ನ ಮೇರ್ನ ಸಾರಥ್ಯಡು ನೇತೃತ್ವಡು ನಡಪನ ಜೊತೆನ ಕುಡ್ಲದ ಪಿಲಿಪರ್ಬ ಬಾರಿ ಎಡ್ಡ ರೀತಿಯ ಯಶಸ್ವಿಯಾದ ಸಂಪನ್ನ ಒಂದುಂಡು ಅಕೇರಿದ ರಡ್ಡು ತಂಡ ವೇದಿಕೆ ಬರ್ರೆ ಬಾಕಿ ಬರಿದಂಡು ಅಂಚಾದ ನನ್ನ ದುಂಬುಗು ಬರ್ಪನಂಚಿತ್ತಿನ ತಂಡವು ಅನುರಾಗ್ ವೇದಿಕೆಗೆ ಸ್ವಾಗತವನ್ನು ಕೊಡಿರಡಕ್ಕೇನೊಂದಿಲ್ಲ. ಬರ್ಪನಂಚಿನ ಪ್ರತಿ ತಂಡಲ್ಲ ದೇವರನ ಆಶೀರ್ವಾದನ ಪಡೆಯೊಂದು ಪ್ರತಿ ಒಂಜಿ ಕ್ಷೇತ್ರದ ಆಶೀರ್ವಾದನ ಪಡೆಯೊಂದು ಆ ಶಕ್ತಿ ತೊಟ್ಟಿಗೆ ಈ ವೇದಿಕೆ ಬರೊಂದುಲ್ಲೇರು. ಬಹುಶಃ ಅಕಲ್ನ ಮೇಟ್ ಆತೊಂಜಿ ಗತ್ತು ಗರ್ವ ಬರೋಡು ನಂಡ ದೇವರನ ಆಶೀರ್ವಾದ ಸದಾ ಉಂಡು. ಈತ ನೆಟ ಪುರಲ್ದಪ್ಪನ ಆಶೀರ್ವಾದನ ಪತ್ತೊಂದು ಬತ್ತೇರು, ಮಂಗಳಾಂಬಿಕೆನ ಆಶೀರ್ವಾದನ ಪತ್ತೊಂದೇರು, ಈ ಊರುಡುಪ್ಪುನಂಚಿನ ಪ್ರತಿಯೊಂದು ದೈವದೇವನ ಆಶೀರ್ವಾದನ ಪತ್ತೊಂದು ಬತ್ತೇರು. ಇತ್ತೆಗೆ ತುಂಬ ವೇದಿಕೆಗೆ ಬರ್ಪನಂಚಿನ ತಂಡ ಅಪ್ಪೆ ಭದ್ರಕಾಳಿನ ಆಶೀರ್ವಾದನ ಪಡೆಯೊಂದು ವೇದಿಕೆಗೆ ಬರ್ಪನಂಚಿನ ತಂಡ ಶ್ರೀ ಭದ್ರಕಾಳಿ ಟೈಗರ್ಸ್ ಕುಡ್ಲ ಮಕ್ಕಳಿಗೊಂಜಿ ಜೋರ್ದ ತಾಟಿದ ಸ್ವಾಗತನ ಕೊರಡು ವೇದಿಕೆಗೆ ಎತ್ತುಕೊಂಡಲ್ಲ. ಶ್ರೀ ಭದ್ರಕಾಳಿ ಟೈಗರ್ಸ್ ಕುಡ್ಲ ವೇದಿಕೆಗೆ ಸ್ವಾಗತ ಮಲ್ತೊಂದುಲ್ಲ. ಭದ್ರಕಾಳಿ ಟೈಗರ್ಸ್ ಕುಡ್ಲ ಸೇರ್ದಿನ ಮಾತೇರ್ಲ ಆಮೇಲೆ ಜೋರಾದ ಬರ್ಸ ಬರೊಂದುಂಡು ಆ ಬರ್ಸದ ರಭಸದ ಬಿರ್ಸಿರ್ದಿಲ್ಲ ಜಾಸ್ತಿ ಅದು ಪುನಃ ರಡ್ಡು ಕೈ ಒಟ್ಟು ಮಲ್ದು ಕೊರ್ಪುನ
ಜೋರದ ತಾಟಿಗೆ ಮಾನವರು ಶ್ರೀ ಭದ್ರಕಾಳಿ ಟೈಗರ್ಸ್ ಕುಡ್ಲ ಮಕ್ಕಳಿಗೆ ಸೊಲ್ಮೆಲು ಅಕೇರಿಡ್ದು ದುಂಬುದ ತಂಡ ಅದು ವೇದಿಕೆ ಬತ್ತನ ಚತನ ಭದ್ರಕಾಳಿ ಬಾರಿ ಬರ್ಲುದ ಪ್ರದರ್ಶನ ಈ ವೇದಿಕೆ ಕೊಡ್ತಾರೆ ನಿಕ್ಲೆಗೆ ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನದ ವತಿರ್ದು ವಿಶೇಷವೇನ ಚಿತ್ತನ ಸೊಲ್ಮೆನ್ ಈ ಮೂಲಕ ಸಲ್ಲಿಕೆ ಮಲ್ತೊಂದಲ್ಲ ಅಂಚನೆ ಯಜ್ಞೇಶ್ವರ್ ಬರ್ಕೆ ನಮ್ಮೊಟ್ಟಿಗೆ ಬೆನೇರಾದ ವೇದಿಕೆ ಕೊಡಲೇರೆ ವೇದಿಕೆಗೆ ಬತ್ತಿನಂಚಿನ ಬರ್ಕಿ ಫ್ರೆಂಡ್ಸ್ ರಿಜಿಸ್ಟರ್ ನೆತ್ತ ಮಾತ ಸದಸ್ಯರಿಗೆ ಸೊಲ್ಮೆ ಸಂದಾಯಿತ ಮಲ್ತೊಂದು ಇಡೀ ಕುಡ್ಲದ ಪರವಾದ ನಿಗ್ಲಿಗೆ ಎಂಕುಲು ಎಂಕಲ್ನ ಕೃತಜ್ಞತೆ ಅರ್ಪಿಸುವುದಿಲ್ಲ. ವೇದಿಕೆ ಇರ್ದೆ ಬುಡ್ದುಕೊರೊಂದಿಲ್ಲ ನನ್ನದು ಮಗು ಅಕೇರಿದ ತಂಡನು ವೇದಿಕೆ ಲೆಪ್ಪನಂಚೆತ್ತಿನ ಪೊರ್ತು ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನ ಅಟ್ಟನೆ ಮಲ್ತನಂಚೆತ್ತಿನ ಪಿಲಿ ಪರ್ಬ 2023 ಕುಡ್ಲದ ಪಿಲಿ ಪರ್ಬ ನಿತೇಶ್ ಇನಿ ಮುಲ್ಪ ನಮ್ಮ ಇಡೀ ದಕ್ಷಿಣ ಕನ್ನಡ ಜಿಲ್ಲೆದ ಮಾತಾ ಪಿಲಿಕಲ್ಲ ನಮ್ಮ ಕುಡ್ಲದ ಕೇಂದ್ರ ಮೈದಾನದಿಲ್ಲ ಆಡ ದಕ್ಷಿಣ ಕನ್ನಡ ಒಂಜಿ ಕಡೆ ಗಟ್ಟಡು ಉಂತುಡು ಅವು ಪುತ್ತೂರದ ಜಾಗೆಡು ಪುತ್ತೂರದ ಮುತ್ತುಲು ಒಂದೊಂದು ಪುದರುಂಡು ಆಯ್ತು ಒಟ್ಟಿಗೆ ಪುತ್ತೂರದ ಪಿಲಿಕುಲು ಹಾಕಲಿಗೆ ಗರ್ತನೆ ಪಡೆಯುವಂತೆ ನಡೆಸಿದ ಊರು ಮಾತೋಬಾರ ಶ್ರೀ ಮಾಲಿಂಗೇಶ್ವರ ದೇವರನ್ನ ಆಶೀರ್ವಾದನ ಪತಂದು ಪುತ್ತೂಡಿನ ಮಾತ ಶಕ್ತಿಯನ್ನು ಪತಂದು ಅಕಲು ಇನಿಕ್ ಮಲಮಲ್ಲ ಕ್ಷೇತ್ರದ ಸಾಧನೆ ಮಾಡ್ತಿದ್ದಾರೆ ಅಂಚಿನ ಒಂಜಿ ತಂಡ ಈ ವೇದಿಕೆಗೆ ಬರೋದುಂಡು ತಾಸದ ಬೊಕ್ಕ ಹಾಕ್ಲಿನ ವೇದಿಕೆ ಎತ್ಕೊಂಡು ಅಕೇರಿದ ತಂಡ ಅದು ವೇದಿಕೆ ಬರೋದುಂಡು ಪುತ್ತೂರ್ದ ತಂಡ ಅಂಚನೆ ನಮ್ಮ ತೀರ್ಪುಗಾರರು ಒಟ್ಟು 6 ಜನ ಕಾಂಡೆ ಸರಿಯಾದ ವರ್ಮ ಗಂಟೆಗೆ ಅಕಲ್ನ ಆಜ್ಯಂತಲ ತಂಡ ತಯಾರಾದತ್ತನು ಈ ಪಿಲಿ ಪರ್ಬ 2023 ಯಶಸ್ವಿ ಆವಡೊಂದಾಂಡ ನೆತ್ತ ಪಿರೌಡು ಕುಲ್ದಿನಂತ ಲಕ್ಕಂದೆ ಒಂಚಿನ ಬುಲಾದಿನ ಕಣ್ಣನ್ನು ಮುಚ್ಚಂದೆ ಕನ್ನಡತದ ತೂದು ಪ್ರತಿಯೊಂದು ತಂಡನ್ನ ತೂಂಕುದು ತುಲಿತದ ತೀರ್ಪು ಕೊರ್ಪುನಂಚಿತ್ತಿನ ಬಾರಿ ಮಲ್ಲ ಜವಾಬ್ದಾರಿ ಎತ್ತಿನ ಕುಲು ನಮ್ಮ 6 ಜನ ಕೆ ಪೇಜಾವರ್ ಕದ್ರಿ ನವನೀತ ಶೆಟ್ರು ಅಂಚನೆ ವೆಂಕಟೇಶ್ ಭಟ್ರು ಅಂಚನೆ ನವೀನ್ ಕುಮಾರ್ ರೋಹನ್ ತೊಕ್ಕೊಟ್ಟು ಈ 6 ಜನತ ತಂಡಗಳ ಮಾತೆಲ್ಲ ರಡ್ಡ ಕೈಯನ್ನು ಕೊಡ್ತುದು ಒಟ್ಟು ಮಲ್ತೊಂಜಿ ಜೋರು ಅದು ಕೈತಾಡಿದ ಗೌರವನ ಕೊರಡು ತೀರ್ಪುಗಾರಿಕೆದ ಬಾರಿ ಮಲ್ಲ ಪಿಟ್ಟನ ಅಲಂಕಾರ ಮಲ್ತದ್ದು ನಮ್ಮೊಟ್ಟಿಗೆ ಕಾಂಡಿರ್ದ ಬಯ್ಯ ಬರ ಮುಟ್ಟ ಎಡ್ಡ ರೀತಿಯ ಸಹಕಾರನ ಕೊಡ್ತೀನಿ ಅಂಚಿತ್ತಿನ 6 ಜನ ತೀರ್ಪುಗಾರರಿಗ್ಲ ಸೊಲ್ಮೇನ ಸಂದಾಯಿತ ಮಲ್ತೊಂದುಲ್ಲ ಐತೊಟ್ಟಿಗೆ ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನ ನಮ್ಮ ಸಂಸದರ ನಳಿನನ್ನೇ ಬೊಕ್ಕ ವೇದನ್ನೇ ಅಟ್ಟನೆ ಮಲ್ತನ ಅಂಚಿತ್ತಿನ ಕುಡ್ಲದ ಪಿಲಿ ಪರ್ಬ ನಮ್ಮ ಪಿಲಿ ಪಜ್ಜೆ ಅಂಚನೆ ಪಿಲಿ ಏಸಗಂಜಿ ವಿಶೇಷವಾದ ಅಂಚೆತ್ತಿನ ಮುತುವರ್ಜಿನ ಕರುಡು ಪನ್ಪನ ಅಂಚೆತ್ತಿನ ಹೊರಟು ಉಂಡು ಮಲ್ತಿನ ಅಂಚೆತ್ತಿನ ಲೇಸಿ 2ನೇ ವರ್ಷಲ ಬಾರಿ ಎಡ್ಡ ರೀತಿಯ ಯಶಸ್ವಿ ಆತನ ಪನ್ಪನ ಅಂಚೆತ್ತಿನ ಪೆರ್ಮೆ ನಮಕ್ ಮಾತೆರೆಗಳುಂಡು ಈ ಲೇಸದ ಪಿರೌಡು ಕೆರಣ ಸುಮಾರು ದಿನೋಡುಂಚಿ ಬೆನ್ನಂಚೆತ್ತಿನ ಪದಾಧಿಕಾರಿಗಳು ನಮ್ಮೊಟ್ಟುಗೊಳ್ಳೇರು ಗೌರವಾಧ್ಯಕ್ಷರ ಬತ್ತಿನ ಸದಸ್ಯರ ಮುಟ್ಟ ರಾತ್ರಿ ಪಗೆಲೆಂದು ಬೆಂತಿನ ಅಂಚೆತ್ತಿನ ಮಾತೆರೆಗಳ ನಿಕಲ ಮಾತೆರೆಗಳ ಜಗೇರಿಗೊಂದು ಜೋರಾಯಿನ ಅಂಚೆತ್ತಿನ ಕೈತಾಟಿದ ಗೌರವನ ಯಾಚನೆ ಮಲ್ತೊಂದಿಲ್ಲ ಪ್ರತಿ ವರ್ಷಲ ಕುಡ್ಲ ಡಾಪಿಲೆಕ್ಕ ಅವಾರ್ಡ್ ಪನ್ಪನ ಅಂಚೆತ್ತಿನ ಉಡಲಂಗದ ತೊಡಿಪನ್ನು ದುಂಬುದಿ ಒಂದು ಅಕೇರಿದ ತಂಡನು ವೇದಿಕೆಗೆ ಎದುಕೊಂಡು ಅಂಚೆತ್ತಿನ ಪೊರ್ತು ಅನುರಾಗ್ ವೇದಿಕೆಗೆ ಸ್ವಾಗತ ಮಾಡ್ಕೊಂಡು ಬಂದಿರಕ್ಕೆ ಪಂಡಿಲಕ್ಕನೆ ಪುತ್ತೂರ್ದ ಮುತ್ತುಲು ಪುತ್ತೂರ್ದ ಪಿಲಿಕುಲು ವಶಃ ಒಂಜಿ ಆಜಿ ವರ್ಷದ ದುಂಬು ಸುರುವಾಯಿನ ಅಂಚಿನ ತಂಡ ಅಲ್ಪದ ಜವನರನ್ನು ಒಟ್ಟು ಮಂತೊಂದು ನಮ್ಮ ಸಂಪ್ರದಾಯಕ್ಕೆ ನಮ್ಮ ಕಲೆಗೆ ಒತ್ತುನು ಕೂರೊಂದು ಈತ ಮಾತ್ರ ಮೊಗಲು ಮನ್ಪುನಂಚಿನ ಕಾರ್ಯಕರ್ಜದ ಒಟ್ಟಿಗೆ ಮೊಗಲು ಆ ಊರಿಗೆ ಎಡ್ಡೆಪ್ಪನ ಮನ್ಪುನ ಒಟ್ಟಿಗೆ ನಮ್ಮ ಪಿಲಿಯೇಸನ್ ಇಡೀ ಕರ್ನಾಟಕ ತೂಯರೆ ಟಿವಿಡ್ಲ ತೂಯರೆ ಮಕ್ಕಳು ಒಂಜಿ ಪ್ರಯತ್ನ ಮಲ್ಪಾದ್ರೆ ಇಡೀ ಕರ್ನಾಟಕಕ್ಕೆ ಗೊತ್ತು ಮಲ್ತಿದ್ದಾರೆ ಇದೀಗ ಬರ್ಪುನಂಚಿನ 15 ತಂಡಲ ಬಲಿಷ್ಠ ಇನಿಕ್ ಪುತ್ತೂರು ವೇದಿಕೆಗೆ ಬರೊಂದಿಲ್ಲ ಮಾತೇನಲ್ಲ ಜೋರಾಯಿನ ಕೈತಾತಿದೊಟ್ಟಿಗೆ ವೇದಿಕೆಗೆ ನಿಗ್ಲು ಎದುಕೋಡು ಕಲೆಗ ಟೈಗರ್ಸ್ ಪುತ್ತೂರು.
ಅಕ್ಕೇರಿದ 2 ನಿಮಿಷ ವರೆದಿಲಿ. ಟೀಮ್ ಕಲೆಗ ಟೈಗರ್ಸ್ ಪುತ್ತೂರು ಮಕ್ಕಳಿಗೆ ಜೋರದ ತಾಟಿ ಬರೋಡು. ಅಖೇರಿದ ತಂಡ ಇತ್ತೆ ಅಖೇರಿದ ಪರ್ಬದ ಪಿಲಿ ಈ ವೇದಿಕೆ ಜಪ್ಪರುಂಡು ಅಂಚಾದೆ ಪರ್ಬದ ಪಿಲಿಗೆ ತಯಾರಾವಡು 2 ನಿಮಿಷದ ಪರ್ಬದ ಪಿಲಿಗೆ ತಯಾರಾವಡು. ಪರ್ಬದ ಪಿಲಿ ಆಯ್ನಾತ್ ಬೇಗ ವೇದಿಕೆದ ಮುಂಭಾಗಕ್ಕೆ ಬರೋಡು. ಪುತ್ತೂರದ ಮನ್ನದ
ಸ್ವಾಮಿ ಕಲ್ಕುಡನಲ್ಲ ಕಲ್ಲುಟ್ಟಿ ಅಪ್ಪನ ಆಶೀರ್ವಾದ ಮತ್ತೊಂದು ವೇದಿಕೆಗೆ ಬತ್ತಿನ ಕಲ್ಲೇಗ ಟೈಗರ್ಸ್ ಪುತ್ತೂರು ಮೊದಲ ಜೋರ್ದ ಕೈ ತಾಟಿ ಬರೋಡು ತಂಡದ ಮುಖ್ಯಸ್ಥರ ನಕಲು ವೇದಿಕೆಗೆ ಬರೋದು 4 ಜನ ತಂಡದ ಮುಖ್ಯಸ್ಥರ ನಕಲು ನಮ್ಮ ಇಡೀ ತಾಸೆ ಬ್ಯಾಂಡ್ ವಾದ್ಯದಕ್ಲೆಗರೋ ಜೋರ್ದು ತಾಟಿ ಅಂಚನೆ ಮಿತ್ತು ಬತ್ತಿನ ಪಿಲಿಕ್ಲೆನ್ನು ಬಿಡ್ದು ತಿರ್ತಿತ್ತಿನ ಒಂಜಿ 8 ಪಿಲಿಕ್ಲೆಗರೋ ಜೋರ್ದು ತಾಟಿ ಬರೋಡು ಬಾರಿ ಒಂಜಿ ಗರ್ದದ ತಂಡ ಬಾರಿ ಗತ್ತದ ತಂಡ ವೇದಿಕೆದ ಮಿತ್ತು ಕಲ್ಲೇಗ ಟೈಗರ್ಸ್ ಮೊದಲ ಮುಖ್ಯಸ್ಥರು ಬರೋಡು ತಿರುಮಂತಂದುಲ್ಲ ಟೀಮ್ ಕಲ್ಲೇಗ ಅಕೇರಿದ ನಮ್ಮ ಪಂಥದ ಸ್ಪರ್ಧಿಲಾದ ವೇದಿಕೆಗೆ ಬೈದಿನ ಚೆತ್ತಿನ ತಂಡದ ಮುಖ್ಯಸ್ಥರ ವೇದಿಕೆ ಜೊತೆ ಒಂದುಲ್ಲೇರು ನಮ್ಮ ಪಿಲಿ ಪರ್ಬ 2023 ಒಂಜಿ ಅರ್ಥಪೂರ್ಣವಾಯಿನ ಅದ್ಭುತ ವೇದಿಕೆದ ಅಕೇರಿದ ತಂಡ ಅದು ವೇದಿಕೆ ಪ್ರದರ್ಶನ ಕೊಡ್ತೇವೆ ಅಂಚಾದ ಈ ತಂಡಗೆ ನಮ್ಮ ತೀರ್ಪುಗಾರ ದಾದ ಬಂದ್ಬೇರೆಂದು ಕೇನ್ ನಂಚೆತ್ತಿನ ಹೊರತು ಸುರೂಕಾದ ನಮ್ಮ ಕದ್ರಿ ನವನೀತ ಶೆಟ್ರನಂತೂ ಸುರುಮಲ್ತಂದುಲ್ಲ ನವನೀತನ್ನ ಟೀಮ್ ಕಲ್ಲೇಗದ ಪ್ರದರ್ಶನದ ಈರ್ತುಯಿನ ಮಟ್ಟಿಗೆ ಈರ್ನ ಅಭಿಪ್ರಾಯ ದುಂಬುದೇಳು ಒಟ್ಟು 15 ತಂಡಲು ಈ ಕೂಟದ ಅಕೇರಿದ ತಂಡ ಟೀಮ್ ಕಲ್ಲೇಗ ಟೈಗರ್ಸ್ ಪುತ್ತೂರು ದೂರದ ತಂಡ ಪುತ್ತೂರದ ತಂಡ ನಿಖಿಲೆಗೆ ಚೀಟಿ ತೆಪ್ಪುನಾಗ 15ನೇ ನಂಬರ್ ಬೈದಂಡು ಲಟ್ಟೆ ತುಂಬೊಂದು ಬೈದಿನ ಪೊರ್ಲಾತಂಡು ಆ ಲಟ್ಟೆಲ ತಲಕೆದ ಲಟ್ಟೆ ಬೆದಿರದ ಲಟ್ಟೆ ಅವರ ತೋಜಲಣ್ಣ ಶೋಕುಂಡು ಲಟ್ಟೆ ಬಾರಿ ಪೊರ್ಲಿತ್ತಂಡು ಆ ಲಟ್ಟೆಡ್ ನಿಜವಾದ ಗ್ರಿಪ್ ಉಂಡು ದುಂಬುದ ಕಾಲಡ್ ಈ ಪಿಲಿವೇಷಗ್ಲ ತಾಲೀಮುಗ್ಲ ವ್ಯಾಯಾಮ ಶಾಲೆಗ್ಲ ಸಂಬಂಧ ಉಂಡು ಗ್ರಿಪ್ ಬೋರ್ಡು ದುಂಬು ಲಡೈದ ಕಲಟ್ಟು ವಾನಂನೆಡು ಲಡೈ ಮಲ್ತೊಂದಿತ್ತೇರೆಂದು ಬಂಡ ನೆಲಕ್ಕೆ நெய் மொழி பாடுது நெய் மொழித்த மித்து நெல்லி பாடுது நெல்லிದ ಮಿತ್ತು ಕುಂಟು ಪಾಡ್ದು ಐತ ಮಿತ್ತು ಉಂತುದು ಉಡ್ರೆ ಅಭ್ಯಾಸ ಮಲ್ತೊಂದಿತ್ತೇರಿಗೆ ಮಲ್ಲ ಇದ್ದಾಗ ಗ್ರಿಪ್ ಬೋರ್ಡ್ ಅದು ಅಂಚನೆ ಪಿಲಿವೇಶದ ಕಲೆಗೆ ಆ ಲಟ್ಟೆಡ್ ಒಂಜಿ ಗ್ರಿಪ್ ಬೋರ್ಡ್ ಪನ್ಪಿನ ಉದ್ದೇಶದ ತಲಕೆ ಕಟ್ಟದೆ ಒಂಜಿ ಸಾಂಪ್ರದಾಯಿಕ ಶೈಲಿದ ಲಟ್ಟೆ ಎಡ್ಡೆ ಆತಂಡ ಮುಂದು ಸ್ಪರ್ಧೆ ಐನೆಡ್ದ ಹತ್ರ ಸ್ಪರ್ಧೆಗೆ ಬರ್ಪಿನ ತಂಡದ ಕುಲು ಸ್ಪರ್ಧಾ ನಿಯಮನ ಪಾಲನೆ ಮಲ್ತಂಡ ನಿಖಿಲೆಗೆ ಗೆಂದುನ ಅವಕಾಶ ಜಾಸ್ತಿ 15 ತಂಡಲ ಎಂಕುಲು ಸುರುತ್ತ ಇನಾಮು ಗೆಂದೋಡು ಐಕೆ ಎಂಚಿನ ನಿಬಂಧನೆಲುಂಡು ಐಕೆ ಗಮನ ಕೊರ್ಪೇರು ನೆಟ್ಟು ಎಂಕುಲು ಸೂಚನೆ ಮಲ್ತಿ ನೆಟ್ಟು ಒಂಜಿ ಅಂಶ ಒಂದು ತಂಡದಲ್ಲಿ ಒಂದು ಕಪ್ಪು ಹುಲಿಗೆ ಮಾತ್ರ ಅವಕಾಶ ಒಂದು ತಂಡದಲ್ಲಿ ಒಂದು ಕಪ್ಪು ಹುಲಿಗೆ ಮಾತ್ರ ಅವಕಾಶ ಒಟ್ಟು 15 ಪಿಲಿಕುಲು ಪೋಡು ಐಟು ಒಂಜಿ ಕಪ್ಪು ಪಿಲಿ ಬೊಕ್ಕೊಂಜಿ ಪರ್ಬದ ಪಿಲಿಯಿಂದ ಪ್ರತ್ಯೇಕವಾದ ಉಂಡು ಪರ್ಬದ ಪಿಲಿ ಐಕೆ ಕಪ್ಪು ಪಿಲಿಕ್ಕೆ ಬೇತನೇ ಬಹುಮಾನ ಉಂಡು ಪರ್ಬದ ಪಿಲಿಕ್ಕೆ ಬೇತನೇ ಬಹುಮಾನ ಉಂಡು ಅಂಚಾದ ಪರ್ಬದ ಪಿಲಿಕ್ಕೆ ಬೇತನೇ ಪಿಲಿ ಬ್ಲ್ಯಾಕ್ ಟೈಗರ್ ಬುಡ್ದೆ ಜಪ್ಪೋಡು ಈ ಬಗ್ಗೆ ಗಮನ ದೀವೋಡು ಕಿನ್ನಿ ಪಿಲಿ ಒರ ಲಕ್ಲೆಮ್ಮ ಒರ ತಾಟಿ ಬಟ್ಲೆ ಮಾತೇರ್ಲ ಚಕ್ರವ್ಯೂಹಗ ಅಭಿಮನ್ಯು ಪೊಗ್ಗಿ ಲೆಕ್ಕ ಈತ್ ಮಲ್ಲ ಮಲ್ಲ ಮಂಡೆ ಪಿಲಿಕ್ಲೆನ ನಡುಟ್ಟು ಈ ಒಂಜಿ ಪಿಟ್ಟಿ ಪಿಲಿ ರೈಸ್ ನನ್ನ ಆ ಇಡೀ ಟೀಮುಡು ಲಕ್ಕದ ತೋಜುನಂಚಿನ ಪಿಲಿ ಈ ಪಿಲಿಕ್ಕೆ ಪಲ್ಟಿ ಪಾಡ್ರೆಲ್ಲ ಗೊತ್ತುಂಡು ತಾಲೀಮುದ ಪೆಟ್ಟು ಮಟ್ಟು ಗುಟ್ಟು ಮುಂದೆಲ್ಲ ಎಲ್ಯ ಪ್ರಾಯಡಿ ಬಾಲೆ ಕಲ್ತದಿಂದ ಪೊರ್ಲಾತನಣ್ಣ ಅಕೇರಿದ ಪಿರಮಿಡ್ ಎಡ್ಡೆತ್ತಿನ ಸೂಪರ್ ಸೊಲ್ಮೇಲು ಕದ್ರಿ ಕಂಬಳ ಗೊತ್ತು ನವನೀತ್ ಶೆಟ್ರಿಗೆ ನನದುಂಬದ ತೀರ್ಪುಗಾರಿಕೆದ ಉನ್ನತ ಪೀಠದ ಉಪ್ಪನಂಚೆತ್ತಿನ ನಮ್ಮ ನನ್ನೂರಿ ತೀರ್ಪುಗಾರರು ಕೆ ಪೇಜ್ ಅವರು ಈರ್ನ ಅಭಿಪ್ರಾಯನ ಸೇರಿದಿನ ಮಾತೇನು ದುಂಬದಕ್ಕೆ ದೀವಡು ಬಂದು ಇಡಕ್ಕೇನೊಂದಿಲ್ಲ ಹೌದು ಬಾರಿ ಪುರ್ಲುದ ಒಂಜಿ ಕೂಟ ಈ ಒಂಜಿ ವಿಷಯಕ್ಕೇನು ಈ ಕಲ್ಲೇಗಾಡು ನಿಖಲ್ನ ಮಾತ್ರನ ಬೇತೆ ಟೀಮ್ ಉಂಡ ರಡ್ಡುಂಡ ಎಂಗಳು ಪತ್ತರೊಂದುತ್ತಾ ಅವು ಒಂಜಿ ಉಂಡ ರಡ್ಡುಂಡ ಅಂದು ಪಂಡ ಸರಿ ಗೊತ್ತಾನೆ ಅವು ಕುಡೊಂಜಿ ಟೀಮುಲ್ಲ ಯಾನು ತೂತೆ ನಿಖಲ್ ಗೊಬ್ಬಲ್ಲ ತೂತೆ ಸರಿ ನನ್ನೊಂದು ಅದಂದು ಕೇಂಡ ನಡ್ಡೆಟ್ಟು 7 ಪೌಲನ್ನು ದೆತ್ತೊಂದು ಪೋಯಿನ ಚಿತ್ರಕೂಟ ಅಂದು ನಡೆಟ್ ಸರ್ಕಲ್ ಡತ್ ನಡೆಟ್ 7 ಪೌಲೋಡು ಗೊಬ್ಬಿನ ಚಿತ್ರಕೂಟ ನಿಕಲ್ಲ ಬಾರಿ ಪುರ್ಲುದ ಕೂಟ ಅಂದು ಸೂಪರ್ ಆತನ ಚೋಕ್ ಆತನವು
అంటే ನಾನು ಬಕ್ಕೊಂದು ಅದೊಂದು ಕೆಂಡ ಕಸರತ್ತಲು ಅದ್ಭುತವಾದತ್ತನು ಮಾತ ಕಸರತ್ತಲ ಬಾರಿ ಸೋಕುಡು ಇಟ್ಲ ಬ್ಲ್ಯಾಕ್ ಟೈಗರ್ಸ್ ನವನಿ ಚೆಟ್ರ ಪನ್ಲಕ್ಕನೆ ಒಂಜಿ ಬೋಡುತ್ತು ರಡ್ಡು ಇತ್ತು ಆ ರಡ್ಡು ಬ್ಲ್ಯಾಕ್ ಟೈಗರ್ಸ್ಲ ಎಡ್ಡ ಎನರ್ಜೆಟಿಕ್ ಆಯ್ತು ಬಾರಿ ಪೊರ್ಲುದ ಆಗಲ್ನ ಗೊಬ್ಬರು ಇರುವೇರ್ನಲ್ಲ ಕಪ್ಪು ಬಿಲಿತ ರಡ್ಡೆ ಇತ್ತಲ್ಲ ಬೊಕ್ಕ ಕಿನ್ನಿ ಬಿಲಿ ಅಂತ ಪಂಡ್ರೆ ಅಜ್ಜಿ ಬಾಲ ಇರ್ ಬಾರಿ ಪೊರ್ಲು ಮಲ್ತಾರ ಮಗ ಬಾರಿ ಪೊರ್ಲು ಅಂಡ ಬಾರಿ ಪೊರ್ಲು ಅವೇ ಬಾರಿ ಸೋಕದ ಅವೊಂಜಿ ಈರ್ನ ಸ್ಟೈಲೇ ಬೇತೆ ಆ ಮಲ್ಲ ಪಿಲ್ಲಿನಲ್ಲಿ ಪುನೆಕ್ಲ ಎಲ್ಲಿ ಪಿಲ್ಲಿನಲ್ಲಿ ಪುನೆಕ್ಲ ಸ್ಟೈಲೇ ಬೇತೆ ದಾದಿಗೆ ಪುದಾರಿ ಅನ್ರಾಗ್ ಶೈಲು ಎತ್ತನೇ ಕ್ಲಾಸಿಗೆ 5 kg 5ನೇ ಕ್ಲಾಸ್ ಹುಡುಗಿ ಶೈಲು 5ನೇ ಕ್ಲಾಸ್ ಹುಡುಗಿ ಪೊರ್ಲಾತ ಸೂಪರ್ ಅದನ್ನವೇ ಬೊಕ್ಕ ನನ್ನ ಒಂಜಿ ಮಂಡೆ ಖುಷಿ ಅಣ್ಣಿಂಗ್ ಮಾತೆರ್ಲ ಬೊಲ್ತು ಮಂಡೆ ಪಾಡೋದು ಮತ್ತೆ ಎಲ್ಲೋ ಇಶ್ ಮಂಡೆ ಎಲ್ಲ ಒಂದು ಫಸ್ಟ್ ಬೈದೀನಿ ಅತ್ತ ಮಂಡೆ ಅತ್ತ ಸಾರಿ ಟೊಪ್ಪಿ ಸಾರಿ ಟೊಪ್ಪಿ ಉಂಡದೆ ಸಾಧಾರಣವಾದ ಬೊಲ್ದು ಗರಿಣೆ ಪಾಡೋದು ಬರ್ಪಾರೆ ಇಂದು ಎಲ್ಲೋ ಇಶದ ಒಂದೇ ಮಂಜಲ್ ಮಿಕ್ಸ್ ಆಯ್ನ ಚಿತ್ರ ಗರಿ ಒಂದು ಅಪರೂಪ ಒಂದು ಅವೇನು ಎಂಚೆ ಕನೊಲಿ ಬಂದು ಅವೆಲ್ಲ ತೋಜದು ಕೊಡ್ತಾರೆ ಅವುಲ ಒಂಜಿ ಬಾರಿ ಸೋಕದ ಒಂದು ಪನೊಲಿ ಬೊಕ್ಕ ನಾನೊಂಜಿ ಮೂಲು ನಮ್ಮ ತಾಸೆ ಬೊಕ್ಕ ಟ್ರಂಪಿಟ್ ಬೊಕ್ಕ ಒಂದು ತಾಸೆ ಡೋಲ್ ಬೊಕ್ಕ ಟ್ರಂಪಿಟ್ ಇಂದೆ ಅನುರಾಗ್ ನಿತೇಶ್ ನಂಗೆ ಮುಲ್ಪ ಟ್ರಂಪಿಟ್ ಬೈತೀನಿ ಸೆಕ್ಸಫೋನ್ ಬೈತೀನಿ ಐದು ಬೊಕ್ಕ ಕ್ಲಾರಿನೆಟ್ ಇರ್ತೀನಿ ಬೊಕ್ಕ ಫ್ಲೂಟ್ ಮಕ್ಕಳು ಸುರೂಟ್ ಎಂಟ್ರಿಗೆ ಒಂಜಿ ಫ್ಲೂಟ್ ಕೊರಿಯರ್ ಹಾಕಲು ಬಾರಿ ಪೊರ್ಲುತ್ತಲು ಬಾರಿ ಸೋಕುದ ಫ್ಲೂಟ್ ದೇಪಂಡ ಅಕ್ಕಲು ಎಡ್ಡೆ ಮಲ್ತೇನೆ ತೋಜ ಹೊಡೆ ನಮ್ಮ ಫ್ಲೂಟ್ ಅವಕ್ಕೆ ವಿಶೇಷವಾದ ಗಮನ ಹರಿಸದೆ ಅವೇನು ಎದುರು ಕಾಣದೇರಿ ಒಟ್ಟು ಪನ್ಪುಣದಂಡ ಆ ಬಾಣ ನಿಜವಾದಲ್ಲ ನಿಜಾಲ್ ಬಾಣ ಹತ್ತವು ದಾದಂದು ಕೆಂಡ ಲಟ್ಟಿನ ಒಂಚ ಬೀಜ ಅವನ ಆ ನಮ್ಮನೆಡೆ ಅವನ ಬೀಜ ಅದೇರಿ ಅವನ ಎಡ್ಡೆ ಒಂಜಿ ಪ್ರಯತ್ನ ಒಟ್ಟು ದಾದ ಪನ್ಪುಣದ ಬಂಡ ಕಲ್ಲೆಗದ ಪುತ್ತೂರದ ಮಾಲಿಂಗೇಶ್ವರ ದೇವರನ್ನ ಆಶೀರ್ವಾದ ಉಂಟು ನಿಕ್ಲೆಗೆ ಬಾರಿ ಪುರ್ಲದ ಟೀಮ್ ಮಗ ಸೂಪರ್ ಸೋಕಾತ ನವೇ ಸೊಲ್ಮೇಲು 𝐾𝐶 ಇರಗ ಅಂಚನೆ ಅಕೇರಿದ ತಂಡಗ್ ಮಾನಾದಿಗೆನ ಸಲ್ಲಿಕೆ ಮಲ್ಪನ ಚಿತ್ತಿನ ಪೊರ್ತು ಈ ಪೊರ್ತುಗು ವೇದಿಕೆಗೆ ನಮ್ಮ ಗಣ್ಯರನ್ನ ಲೆಪ್ಪನ ಚಿತ್ತಿನ ಪೊರ್ತು ಅನುರಾಗ್ ತುಂಬುಗು ನೋಡು ಆಯ್ತಾ ಒಟ್ಟಿಗೆ ಈ ಪೊರ್ತುಡು ಈ ಒಂಜಿ ಮಂಡದ ಬಗ್ಗೆ ನಮ್ಮ ತೀರ್ಪುಗಾರರು ಭಟ್ರು ದಾಲ ಪಂಡಿಜಿ ಭಟ್ರು ಆಯ್ತ ಬಗ್ಗೆ ಒಂಜಿ ರಡ್ಡು ಪಾತ್ರ ಪನೋಡು ಅಕೇರಿದ ತಂಡಂದು ಅಂಚ ಇರ್ನ ಒಂಜಿ ಟೀಮ್ ಕಲ್ಲೆಗ ಟೈಗರ್ಸ್ ಪುತ್ತೂರು ಬಾರಿ ಸೋಕುದ ತಂಡ ಅಂತ ಪಂಡ್ರೆ ಬಯಕುಯಾನ ಬೊಕ್ಕ ಪೇಜಾವರ ಪಂಡ್ಲೆಕ್ಕನೆ ಬೈದಿನ ಎಂಟ್ರಿ ಬಾರಿ ಪುರ್ಲುಂಡು ಫ್ಲೂಟು ಕಣತದ್ದು ಬಂದಿನ ಬಾರಿ ಪುರ್ಲಾತುಂಡು ಆಯ್ತು ಬೊಕ್ಕ ತಾಸೆ ಡೋಲು ಕ್ಲಾರಿನೆಟ್ ಪೂರ ಬಾರಿ ಪುರ್ಲುಡು ಮೂಡ್ದು ಬೈದಂಡು ಬೊಕ್ಕ ಪೌಲ ಕುಣಿತ ನಿಕಲ್ನ ಬಾರಿ ಸೋಕು ಬೈದಂಡು ನಲಿಕೆ ಪೌಲ ಕುಣಿತ ಬಾರಿ ಸೋಕುಡು ಬೈದಂಡು ನಲಿಕೆ ಬಂದ್ರೆ ನಲಿಕೆ ಬಾರಿ ಸೋಕುದು ಪ್ರತಿಯೊಂದು ಫೀಲ್ಡ್ ಬಾರಿ ಲಾಗಿ ಬೈದಂಡು ಮರಿಪಿಲಿ ಅಂತೂ ಆಗ್ಲು 20 ಪನ್ ಲೆಕ್ಕನೆ ಸೂಪರ್ ಆತಂಡು ದಾಲ ಪಾತೆರ ಗೆಜ್ಜಿ ಅಂತೂ ಮಾತ ವಿಷಯ ಉಡ್ಲ ಬಾರಿ ಪುರ್ಲುಡು ಮಲ್ದಾರೆ ಸೊಲ್ಮೇಲು ವೆಂಕಟೇಶ್ ಭಟ್ರೆಗೆ ಅಂಚನೆ ಮಂಡ್ಯದ ನೆನವರಿಕೆ ಮನ್ಪುನಾಗ ನೆತ್ತ ವಿಷಯ ಪಾತ್ರರು ಮಂಜಲದ ಮಂಡೆ ಮೂಲುಂಡು ಬೊಲ್ಲದ ಮಂಡೆ ಅಂಚನೆ ಸುಮಾರು ಮಂಡೆಂತು ಈ ಫರ್ರು ಒತ್ತುಡು ಬರ್ಪಣ್ಣಾಗ ಪಿತೇರು ತರ್ಪಾಡೋ ಬಾರಿ ಬಂಗದ ಬೇಲೆ ಅಂಚಾದು ಅವೇನ್ ತರ್ಪಾವನೊಂದಾನಾಗ ಕೇಸರಿ ಟ್ರೇಡಿಂಗ್ ಕುಡ್ಲ ಪನ್ನ ಸಂಸ್ಥೆ ಉಂಡು ಇನಿಕ್ ಮಸ್ತ್ ಪಿಲಿಕಲ್ನ ಮಂಡೆ ರೈಸ್ ಒಂದು ಉಪ್ಪು ನಕಲ್ನ ಒಂಜಿ ಊತಲೆ ಕೆಡದವರ ಶ್ರೀಕಾಂತ ಬುಧವಿ ಅಂಚನೆ ಇಡಿ ತಂಡಕ್ಕೆ ಸ್ವಲ್ಪ ಸಂದಾಯ್ತ ಮಂತಂದು ವೇದಿಕೆಗೆ ನಮ್ಮ ಬಿನ್ನಿರನ್ನು ಎದುಕೊಂದಿಲ್ಲ ಒಂಜಿ ಶ್ರೀಯುತ ಪ್ರದೀಪ್ ಕಲ್ಕೂರು ನಮ್ಮೊಟ್ಟಿಗೆ ಮಸ್ತ್ ವೇದಿಕೆಗೆ ನಮ್ಮೊಟ್ಟಿಗೆ ನಂಗೆ ಸಹಕಾರನ ಕೊಡ್ದು ನಮ್ಮ ಸಂಸ್ಕೃತಿ ಆದುಪ್ಪ ನಮ್ಮ ಕಲೆ ಆದುಪ್ಪ ನಮ್ಮ ಆಚಾರ ವಿಚಾರ ತುಂಬುದು ಈ ಒಂದು ಬೆನ್ನಿಬೆಂತಿನ ಚಿಂತನ ಮೇಲಿನ ವೇದಿಕೆಗೆ ಎದುಕೊಂಡಿಲ್ಲ ಅವೇ ರೀತಿ ನಮ್ಮೊಟ್ಟಿಗೆ ನನಾತ್ ಬಿನ್ನರು ಈ ವೇದಿಕೆ ಸೇರಲ್ಲರು ವೇದಿಕೆಗೆ ಶ್ರೀಯುತ ಪ್ರಶಾಂತ್ ಭೈ ಮೇರಿನ ಎದುಕೊಂಡಿಲ್ಲ ಅವೇ ರೀತಿ ಶ್ರೀಯುತ ಪ್ರದೀಪ್ ಕುಮಾರ್ ಕಲ್ಕೂರು ವೇದಿಕೆ ಎದುಕೊಂಡಿಲ್ಲ ಮಂಜೇಶ್ವರ ದೇವಸ್ಥಾನದ ಟ್ರಸ್ಟಿ ಎನ್ನಿನ ಶ್ರೀಯುತ ಪ್ರಶಾಂತ್ ಪೈಕ್ಲೇನಿ ಈ ವೇದಿಕೆಗೆ ಬಾರಿ ಗೌರವಪೂರ್ವಕ ಎದುಕೊಂಡಿಲ್ಲ ಅವೇ ರೀತಿ ನಮ್ಮೊಟ್ಟಿಗೆ ವಿಜಯವಾಣಿದ ಹರೀಶ್ ರೈಕುಲುಲ್ಲರು ಪತ್ರಕರ್ತರ ಸಂಘನ ಮುನ್ನಡೆ ಸಾವಂತ ಪೋಪನಂಚಿನ ಒಂಜಿ ಮಲ್ಲ ಪತ್ರಕರ್ತರ ನಮ್ಮೊಟ್ಟಿಗೆ ವೇದಿಕೆಗೆ ಎದುಕೊಂಡಿಲ್ಲ ಶ್ರೀಯುತ ಹರೀಶ್ ರೈ ವಿಜಯವಾಣಿದ ಮತದ ವೇದಿಕೆಗೆ ಎಂಗಳೊಟ್ಟಿಗೆ ಸೇರೋಡು ಅಂಚನೆ ಕುಡ್ಲದ ಪುಗಾರ್ತದ ಆಡಿಟರ್ ಆಯ್ನಂಚಿನ ಶ್ರೀಯುತ ಗೌತಮ್ ಪೈ ನಮ್ಮೊಟ್ಟಿಗೆ ಅರೆಲ್ಲ ಈ ಪೊರ್ತುಡು ವೇದಿಕೆಗೆ ಎದುಕೊಂಡಿಲ್ಲ ಸಿಎ ನಕಲ್ನ ಸಂಘನ ಮುನ್ನಡೆ ಸಾವನಂಚಿನ ಒಂಜಿ ವ್ಯಕ್ತಿ ಅರೇನೆ ಈ ಪೊರ್ತುಡು ವೇದಿಕೆ ಎದುಕೊಂಡು ನಮ್ಮ ಈ ಇಡೀ ಕೂಟನ ಉಂಡು ಮಂತಿಂಚಿನ ಅದರ ಮಾರ್ಗದರ್ಶನ ನಡಪನು ನಮ್ಮ ಶಾಸಕರು ನಮ್ಮೊಟ್ಟಿಗೆ ಆಯ್ತು ಒಟ್ಟಿಗೆ
ನಮ್ಮ ಮೋಕೆದ ಸಂಸದರನ್ನ ಆಗಮನ ಆತನ ಕಾರ್ಯಕ್ರಮಕ್ಕೆ ಅರೆಗ್ಲ ಮೋಕೆದ ಸ್ವಾಗತನ ಕೋರುವುದಿಲ್ಲ ಮಾತನ್ನ ಕೈಟಾಡಿಡರನೆ ಕಾರ್ಯಕ್ರಮಕ್ಕೆ ಸ್ವಾಗತ ಅಂತಂದು ವೇದಿಕೆಗೆ ಶಾಸಕರನ್ನು ಎದುರುಗೊಂಡುಲ್ಲ ಶ್ರೀಯುತ ಡಿ ವೇದವ್ಯಾಸ್ ಕಾಮತ್ ಅಂಚನೆ ಶ್ರೀ ಗಿರಿಧರ ಶೆಟ್ಟಿ ಅವೇ ರೀತಿ ಶ್ರೀ ದಿವಾಕರ್ ಪಾಂಡೇಶ್ವರ ಮಕುಲ್ಲ ಈ ಪೊರ್ತುಡು ವೇದಿಕೆಗೆ ಬರ್ತದೆ ಕಲ್ಲೇಗ ಟೈಗರ್ಸ್ ಪುತ್ತೂರು ಮಕ್ಕಳಿಗೆ ಸೊಲ್ಮೆ ಸಂದಾಯಿತ ಮಲ್ಪಡು ಅಕ್ಲೆಗೆ ಮಾನಂದಿಗೆ ಮಲ್ಪಡು ನಿಗಳ ವಿನಂತಿ ಮಂತಂದಿಲ್ಲ. ವೇದವ್ಯಾಸ್ ಕಾಮತ್ ವೇದಣ್ಣ ಸ್ಟೇಜ್ ಬರೋರ ಟೀಮ್ ಕಲ್ಲೇಗ ಟೈಗರ್ಸ್ ಮಕ್ಕಳಿಗೆ ಈ ವರ್ತುಕು ಶಾಲದ ಗೌರವ ಅಕೇರಿದ ತಂಡ ಅದು ವೇದಿಕೆ ಬೈದಿನ ಚಿತ್ತಿನ ಮಾತಾ ಪಿಲಿಕ್ಲೇಗ್ಲ ಶಾಲದ ಗೌರವದೊಟ್ಟಿಗೆ ಮಾನದಿಗೆನ ಸಲ್ಲಿಕೆ ಮಲ್ಪನ ಚಿತ್ತಿನ ಪಡ್ತು ಪ್ರದೀಪ್ ಕುಮಾರ್ ಕಲ್ಕೂರ ಅಂಚೆನೆ ಮಾತಾ ಗಣ್ಯರ ಜೊತೆ ಅದೊಂದು ಶಾಲದ ಗೌರವವನ್ನು ಸಲ್ಲಿಕೆ ಮನ್ಪಡ ಬಂದಕ್ಕೆ ಏನೊಂದಲ್ಲ ಆಯ್ತೊಟ್ಟಿಗೆ ತುಳು ಬೆಳ್ಳಿತೆರೆಯ ಸುವರ್ಣಯಾನ ತಮ್ಮ ಲಕ್ಷ್ಮಣ ಮೇರು ಬರೆತನ ಅಂಚೆತ್ತಿನ ತುಳು ಚಿತ್ರರಂಗದ ಕವಿತಾಯನ ಅಂಚೆತ್ತಿನ ಪುರ್ಲಗಂಟದ ಒಂಜಿ ಪುಸ್ತಕನ ನೆಂಪುದ ಕಾಣಿಕೆದ ಹೊರಟು ಈ ಲೇಸಿಡು ಕೊರೊಂದುಲ್ಲ ನಮ್ಮ ತುಳು ಚಿತ್ರರಂಗ ಕೋಸ್ಟಲ್ ಒಡ್ಡದ ಸಂಪೂರ್ಣ ಸಮಗ್ರ ವೈನಂಚೆತ್ತಿನ ಮಾಹಿತಿ ಉಪನಂಚೆತ್ತಿನ ಒಂಜಿ ಪುಸ್ತಕ ಅನುಪನಲ್ಲಿ ನೀನು ನೆಂಪುದ ಕಾಣಿಕೆದ ಹೊರಟು ಈ ವೇದಿಕೆ ಕೊರೊಂದುಲ್ಲ ಐತೊಟ್ಟಿಗೆ ನಮ್ಮ ಈ ಪಿಲಿ ಪರ್ಬದ ರುವರ್ಲಾದ ಉಪನಂಚೆತ್ತಿನ ಶ್ರೀ ಡಿ ವೇದವ್ಯಾಸ್ ಕಾಮತ್ರಲ ಜೊತೆ ಅವಡು ಅಂಚೆನೆ ಅಧ್ಯಕ್ಷರು ದಿವಾಕರ್ ಪಾಂಡೇಶ್ವರ್ ಮಾತೆರೆಗ್ಲ ಗೌರವನ್ ಸಲ್ಲಿಕೆ ಮನ್ಪಡ ಬಂದು ವಿನಂತಿ ಮಲ್ತೊಂದುಲ್ಲ ಅಂಚನೆ ಕೂಟಾಗೆ ಮಸ್ತ್ ಮಲ್ಲ ಸಂಸ್ಥೆల ಸಹಕಾರನ ಕೊಡ್ತನು ಐಟ್ SKS ಇನ್ಫ್ರಾ ಪ್ರಾಜೆಕ್ಟ್ಸ್ ಪ್ರೈವೇಟ್ ಲಿಮಿಟೆಡ್ ಮಕ್ಕಳಿಗೆ ಸೊಲ್ಮ ಸಂದಾಯಿತ ಮಲ್ತಂದುಲ್ಲ DVS ಟ್ರೇಡ್ ಲಿಂಕ್ ಅಂಡ್ ಅಡ್ವೈಸರ್ಸ್ ಪ್ರೈವೇಟ್ ಲಿಮಿಟೆಡ್ ಮಕ್ಕಳಿಗೆ ಸೊಲ್ಮ ಸಂದಾಯಿತ ಅರ್ಕಾ ಫಾರ್ಮಾ ಲ್ಯಾಬ್ಸ್ ಲಿಮಿಟೆಡ್ ಮಕ್ಕಳಿಗೆ ಸೊಲ್ಮ ಸಂದಾಯಿತ ಮಲ್ತಂದು ಈತ ಮಾತ್ರ ತಂದೆ ಕೂಡ್ಲದ ಪುಗರ್ತಿಲ ಸಂಸ್ಥೆಲ ಏನಂಚಿನ ONGC ಆದುಪಡು MRPL ಆದುಪಡು ನಂದಿನಿ ಆದುಪಡು ಅತನ ಮೇರಿಯನ್ ಪ್ರಾಜೆಕ್ಟ್ಸ್ ಆದುಪಡು ಅತನ ಗೋಲ್ಡ್ ಫಿಂಚ್ ಆದುಪಡು ಇಂಚಿನ ಸುಮಾರು ಸಂಸ್ಥೆలు ಒಟ್ಟು ಉಂಟು ಈ ಒಂಜಿ ಕಾರ್ಯಕ್ರಮನ ಈತ್ ಮಟ್ಟಡು ಈತ್ ಒಂಜಿ ಯಶಸ್ವಿಯಾದ ನಡಪಾಯರ ಅಕಲ ಸಹಕಾರ ಉಂಡು ಅಕ್ಲೆಗ್ಲ ಸೊಲ್ಮ ಸಂದಾಯಿತ ಮಲ್ತಂದು ಅಕೇರಿಗಾನಾಗ ನನ್ನ ಒಂತೆ ಪೊರ್ತುಡು 2023 ಇಸವೀಡು ಇತಿಹಾಸದ ಬರಪುನಂಚಿನ ತಂಡ ಕುಡ್ಲದ ಈ ಪೊರ್ಲುದ ಪಿಲಿ ಪರ್ಬಡ್ ಮೆನ್ಕದ ರೈಸದ ನಾ ದುಂಬಗೆ ಬರ್ಪುನಂಚಿನ ತಂಡಲಿಗೆ ಮಾದರಿ ಆಪುನಂಚಿನ ತಂಡವು ಒಂದು ನನ್ನ ಒಂತೆ ಪೊರ್ತುಡು ತುಯರುಲ್ಲ ಅಂಡ್ ಐದು ದುಂಬು ನಮ್ಮ ತೀರ್ಪುಗಾರರ ಜೋರ್ದು ತಾಟಿ ಬಡ್ದ ಬನ್ನಗ ಇನಾಮಗೆ ಎಂದನ ಒಂಜಿ ಆತ ತಂಡಲು ಖುಷಿಡು ಪೋಪ ಅಂಡ್ ಐದು ಜಾಸ್ತಿ ತಂಡಲು ಅಕ್ಲಿಗೆ ನೆರೆದು ಪೋಪೇರು ಅಂಚಾದು ಆ ಜವಾಬ್ದಾರಿನ ವಹಿಸೋರು ಉಂದಾಂಡ ಅಕುಲು ಅಲ್ಪ ಕುಲ್ಲೋಡು ಉಂದಾಂಡ ಈತ ಪೊರ್ತು ಐಕೆ ನಿಜವಾಯಿ ನಂಚಿನ ಒಂಜಿ ಧೈರ್ಯ ಬೋಡು ಐತ ಒಟ್ಟಿಗೆ ಅಕಲ ಒಂಜಿ ಕಲೆಲ ಐಕೆ ಕಾರಣ ಅಕಲು ಪಾರ್ದು ನಂಚಿನ ಭದ್ರ ಬುನಾದಿಲ ಐಕೆ ಕಾರಣ ಅಂಚಾದು ಅಕ್ಲೆ ಗುರ ಜೋರ್ದ ಕೈ ತಾಟಿ ಬಾರ್ದು ನಮ್ಮ ದೇರಲ್ಲ ಒಂದು ಈತ ಪೊರ್ತು ಕುಲ್ಲರೆ ಅಕಲು ಆತ ಪೊರ್ತು ಕುಲ್ದು ಪ್ರತಿಯೊಂಜಿ ಪ್ರೀತ ತಂಡಲ್ಲ ತೂತೇರು ಐತ ಒಟ್ಟಿಗೆ ಬೈದಿನ 15 ತಂಡಲ ಗೆಂದರ ಬೈದಿನ ತಂಡ ಅಂಚಾದು ಮಾತಿರ್ಲ ಅಕಲ್ನ ಸಾಮರ್ಥ್ಯ ತುಂಡ ಆತ ಇತ್ತ ಒಂಜಿ ಕಾರ್ಯಕ್ರಮ ವೇದಿಕೆ ಕೊಡ್ತಾರೆ ಕುಡಂಜಿ ಜೋರ್ದ ತಾಟಿ ಬರೋಡು ಕುಡ್ಲ ಪ್ರತಿಷ್ಠಾನ ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನ ಇಡೀ ಕುಡ್ಲದ ಸಂಸ್ಕೃತಿ ದೆತ್ತು ಪತ್ತು ಪ್ರತಿಷ್ಠಾನ ಐಕೋರ ಜೋರ್ದ ತಾಟಿ ನೆಟ್ ಜಾತ್ಯತೀತವಾದ ಧರ್ಮಾತೀತವಾದ ಬೆನ್ಪುನಂಚಿನ ಮಸ್ತ್ ಜನ ಯುವಕರನ್ನ ತಂಡ ಉಂಡು ಅಕಲು ರಾತ್ರಿ ಬಗೆಯಲ್ಲಿ ಈ ಕಾರ್ಯಕ್ರಮ ಮಾತ್ರ ತಂದೆ ಪ್ರತಿ ಕಾರ್ಯಕ್ರಮಗಳ ಬೆನೊಂದುಪ್ಪರು ನಿಸ್ವಾರ್ಥವಾದ ಸೇವೆಯನ್ನು ಸಲ್ಲಿಸ ಒಂದು ಅಕ್ಲೆಗೆಗಳು ಸೊಲ್ಮೆ ಸಂದಾಯಿತ ಮಲ್ತೊಂದು ಇಡೀ ಕುಡ್ಲದ ನಮ್ಮ ಮಾತ ನಿಖಿಲೆಗೊರ ಜೋರ್ದ ತಾಟಿ ಬಾರ್ದು ಅವನಿಗೆ ಈತ್ ಪೊರ್ತು ನೆಟ್ಟು ನಮ್ಮೊಟ್ಟಿಗೆ ಕುಲ್ದರು ನಿಖಿಲೆಗೆ ಜೋರ್ದ ತಾಟಿ ಬೊಕೊಂಜಿ ಮಾಧ್ಯಮದ ಮಿತ್ರರಿಗ್ಲ ಬೊಕೊಂಜಿ ನಮ್ಮ ಆರಕ್ಷಕ ವರ್ಗದಕ್ಲೆಗೆ ಮಾಧ್ಯಮದ ಮಿತ್ರನಕ್ಲೆಗೆ ಜೋರ್ದ ತಾಟಿ ಈ ಕಾರ್ಯಕ್ರಮದ ಬಗ್ಗೆ ಊರೊರ್ಮೆ ನಿಖಲು ಮಸ್ತ್ ಜನಕ್ಕೆ ತೆರಿಪಾದರು ಅಂಚನೆ ಆರಕ್ಷಕ ವರ್ಗದಕ್ಲೆಗ್ಲ ಸೊಲ್ಮೆ ಸಂದಾಯಿತ ಮಂತೊಂದು ಜಿಲ್ಲಾಧಿಕಾರಿ ಆದಿಪ್ಪಡು ಅತನ ನಮ್ಮ ಪ್ರತಿಯೊರಿಯ ಕಮಿಷನರ್ ಆದಿಪ್ಪಡು ಪೂರ್ವವೇಗ್ಲ ಗೌರವವನ್ನು ಸೂಚಿಸುವ ಒಂದಿಲ್ಲ ಅಕಲ್ನ ಅನುಮತಿಗೋಸ್ಕರ ಟೀಮ್ ಕಲ್ಲೇಗ ಟೈಗರ್ಸ್ ಪುತ್ತೂರು ಕೂಡ ಜೋರ್ದ ತಾಟಿ ವೇದಿಕೆ ಬುಡ್ದು ಕೊರೊಂದುಲ್ಲ ನಿಕ್ಲೇನ ಸೊಲ್ಮೇಲು ಥ್ಯಾಂಕ್ ಯು ಧನ್ಯವಾದ.
ಒಂಜಿ ತಾಸದ ತಂಡದ ನಿಂಗಳೊಟ್ಟಿಗೆ ಉಂತುಲ್ಯ ಒಂದು ಅಕ್ಷಯ್. ನಿಮಿಷಗೋಸ್ಕರ ಅಕ್ಷಯ್ ಕಲ್ಲೇಗ ಇರ್ನ ಟೀಮ್ ದ ಒಂಜಿ ತಾಸದಕ್ಲೆ ನಿಚ್ಚೆ ಕಡಪುರೋಡು ಒಂಜಿ 5 ನಿಮಿಷ ಬೋರ್ಡ್ ಇಡೇಕಾಗುಲು ಆಯ್ತಾ. ಒಟ್ಟಿಗೆ ನಮ್ಮ ಊರ್ದ ಸಂಸ್ಕೃತಿ ದಾದಂದು ಪನ್ನಗ ತಾಸದ ಪೆಟ್ಟು ಕೇನಿ ಪೆಟ್ಟಿಗೆ ಏತು ದೂರ ಎತ್ತನಲ್ಲ ಬಲ್ತೊಂದು ಪೋದ ಆ ಪಿಲಿನ್ ತೂಪು ನಂಚಿನ ನಮ್ಮ ಸಂಸ್ಕೃತಿ ನಂಗೆ ಬಾರಿ ಇಷ್ಟ. ಮುಲ್ಪ ಎತ್ತಿನ ಇಟ್ಟು ರಂಗು ಪಾಡ್ದಿನ ಮಲಮಲ್ಲ ಪಿಲಿಕುಲು ವೇದಿಕೆಗೆ ಬತ್ತ ಆಂಡ ಎಲ್ಲಿಯ ಪಿಲಿಕುಲು ಸುಮಾರು ಉಪ್ಪು ಅಕ್ಲೆಗೆ ಈ ವೇದಿಕೆ ನಿಕುಲು ಕೊರೊಂದುಲ್ಲ. ಈ ವೇದಿಕೆ ಬಾರಿ ಒಂಜಿ ಮಹತ್ವದ ವೇದಿಕೆ. ಆಣ್ ಪಿಲಿಕ್ ಅವಕಾಶ ಸಂಪ್ರದಾಯ ಪ್ರಕಾರವಾದ ಏನು ಮಲ್ತೊಂದುಲ್ಲ ದಾಯ ಪುಣ್ಣಲ್ ನಲಿಪರ ಬಲ್ಲಿ ನಿಗುಲು ಕೇನೋರು ಆಂಡ ಸಂಪ್ರದಾಯ ಪ್ರಕಾರವಾದ ಈ ವೇದಿಕೆಗೆ ಆಣು ಪಿಲಿ ನಿಗುಲು ಎದ್ದುಕೊರೊಂದುಲ್ಲ ಅಂಚಾದು ಎಲ್ಲಿಯ ಪಿಲಿಕುಲು ಇತ್ತಂದಾಂಡ ಈ ವೇದಿಕೆ ಗಡಪುಡ್ಲೆ ದಯಪನ್ನಾಗ ಕಾಂಡೇರ್ದು ಬಯ್ಯ ಮುಟ್ಟ ಸುಮಾರು 15 ಬಲಿಷ್ಠ ತಂಡಲು ಮಲಮಲ್ಲ ಪಿಲಿಕುಲು ಕಾರ್ದೀತಿನಂಚಿನ ವೇದಿಕೆ ಅಂಚಾದು ಅಪದ ಮಾರ್ಗ ಇಪ್ಪದ ಮಾರ್ಗ ಇತ್ತಿನಂಚಿನ ಎಲ್ಲೆಲ್ಲ ಪಿಲಿಕುಲು ಇತ್ತನ ಅಕ್ಲಿನ ವೇದಿಕೆ ಗಡಪುಡಲಿ ಪಿಲಿನಲಿಪರ ಆಸೆ ಎತ್ತಿನಂಚಿನ ಆತನ ಪಿಲಿತ ಬಗ್ಗೆ ಬಾರಿ ಒಲವು ದೀತಿನಂಚಿನ ಎಲ್ಲಿಯ ಪಿಲಿಕುಲು ಏತುಲ್ಲನ ವೇದಿಕೆಗೆ ಬಲ ಎಂದು ಒಂಜಿ ಅಕೇರಿದ ನಿಕ್ಲೆಗೊಂಜಿ ಅವಕಾಶ. ಈ ಅವಕಾಶ ತತ್ತನಂದಾಣ ನನ್ನ 1 ವರ್ಷ ಕಾಪೋಡು ಅಂಚಾದು ಬಾರಿ ಪೊರ್ಲುದ ತಾಸೆ ಬ್ಯಾಂಡ್ ಬಾಧಿದಕಲು ನಮ್ಮೊಟ್ಟಿಗುಲ್ಲರು ಅವಳು ಒಂಜಿ ನಂಗೆ ಬಾರಿ ಖುಷಿತ ವಿಚಾರ. ನಿಕುಲು ಎಲ್ಲೆಲ್ಲಿಯ ಪಿಲಿಕುಲು ಮಲ್ಲ ಪಿಲಿಕುಲು ಸುಮಾರು ಇಲ್ಲ ಮುಲ್ಪ ಅಂಚಾದ ಲೆಪ್ಪ ಹೊಂದಿಚ್ಚ 10 ವರ್ಷದ್ದು ಉಲೈದ ಜೋಕುಲು ಅಮ್ಮ ಅಲ್ಲಜ್ಜಿ 10-15 ವರ್ಷ ಮಲ್ಲಜ್ಜಿ ಬಲೆ ತೊಂದರೆ ಬಲೆ ಬೆಲೆ ಬೆಲೆ ಆಂಜೋಕ್ಲೆಗೆ ಮಾತ್ರ ಅವಕಾಶ. ಹೊರ ಈ ಜೋಕ್ಲೆಗೆ ಜೋರ್ದ ತಾಟಿ ಬರಡು ಪೂರ ಪಿಲಿಕಲೆಗೆ ಅಂಜನ ಬೆಲೆನಲ್ಲಿ ಪೇರೆ ಆಸಕ್ತಿನ ಮಣ್ಣು ಜೋಕುಲು ಎಲ್ಲ ಬೇಜಾರು ಮನ್ಪೇರೆಗೆ ಬಲ್ಲಿ ಅವೆಲ್ಲ ನಿಕಳ ವಿನಂತಿ ಮಲ್ತೊಂದಿಲ್ಲ ಅಂಚನೆ ಆಂಜೋಕುಲು ದೇಮಲ್ತ ವೇದಿಕೆ ಬೇಡು ಸ್ಟೇಜ್ ಬೇಡ ಆಯ್ನಂತ ಬೇಗ ಬರಡು. ನಮ್ಮ ತೀರ್ಪುಗಾರರು ತೀರ್ಪುನು ಅವಳು ಘೋಷಣೆ ಮನ್ಪೇರೆಗೆ ತಯಾರು ಮಲ್ತೊಂದುಲ್ಲೇರು ಅಂಚಾದ ಮಾತೆಲ್ಲ ಜೊತೆ ಅವಡು ವೇದಿಕೆ ಬರಡು ಬಂದು ವಿನಂತಿ ಮಲ್ತೊಂದಿಲ್ಲ. ಎಸ್ ನಿಕ್ಲೆಗೆ ಒಟ್ಟು 20 ನಿಮಿಷ ಅವಕಾಶ ಐಟು ಒಂಜಿ ಪರ್ಬದ ಪಿಲಿಲ ಉಪ್ಪುಡವ ಐಕಲ ಮಂಡೆ ಆಡೋದಿಲ್ಲೇರು ನಿಗುಲು ಏತು ಕೊಡ್ತು ಬೋಡು ಆತು ಕೊಡ್ತು ನಲಿಪ್ಲೆ ನಮ್ಮ ತಾಸದ ನಿಗುಲಿಗೋಸ್ಕರ ಒಂದುದರು ನೆಟ್ಟೆ ಪೂರಾ ಮಲಮಲ್ಲ ಪಿಲಿಕುಲು ಈ ವೇದಿಕೆ ಇಲ್ಲ ಮಕ್ಳಿಗೋರ ಜೋರ್ದ ಕೈತಾಟಿ ಬರುವ ಈ ಜೋಕ್ಲಿಗೆ ದಾಗಿಂದ ಬಂದಾಗ ಬಾರಿ ಧೈರ್ಯದೀರಿ ಈ ವೇದಿಕೆಗೆ ಬೈದರು ನನಾತ್ ಮಲ್ಲ ವೇದಿಕೆ ನಿಖಿಲ ಜೀವನ ಪ್ರತಿ ಹಂತ ತಿಕ್ಕಡೆ. ಎಸ್ 1 2 3 ಗೋ.
ಬಚ್ಚಣ ಕುಡೊಂಜಿ ಬೋಡ ಎರೆಗಣ್ಣ ಕುಡೊಂಜಿ ಬೋಡಿತ್ತು ನಂದಕ್ಕೆ ಇಲ್ಲಿ ಕುಡೊಂಜಿ ಉಂಡು ಪಾಡ್ಗನ ಕುಡೊಂಜಿ ಪಾಡ್ಲೆ ಪಪ್ಪಮ್ಮನಗಳು ಅಲ್ತದ್ದು ಬಾಲೆದ ಜೋಕುಲ್ನ ಪಪ್ಪಮ್ಮನಗಳು ಬಬ್ಬು ಬಾಡೊಂದುಲ್ಲೇರು ಪಾಡ್ಲೆ ಪಾಡ್ಲೆ ಒಂದು 5 ನಿಮಿಷ ಜೋಕ್ಲಿನ ಸ್ಟೇಜ್ ಕಡ ಹುಡುಗ ಬಚ್ಚಣ ಇಜ್ಜ ಏರೆಗೆ ಮಾತು ಬಚ್ಚಣ ಕೈ ದೆಪ್ಪಲು ತುಕ ಹಲ್ ತಾಸದರೆಗೆ ಬಚ್ಚದು ಪಾಂಡ ಈ ಜೋಕ್ಲಿಗೆ ಬಚ್ಚನ್ ಅಕ್ಕಿರಿದ ಕುಡೊಂಜಿ 5 ನಿಮಿಷ ಸರಿ ನಿಗಳು 20 ನಿಮಿಷ ಗೊಬ್ಬದಾರೆ ಒಂದು 5 ನಿಮಿಷ ಅಕ್ಲೆಗರ ಜೋರ್ದ ತಾಟಿ ಬಾಡುತ್ತುಕ ತಾಸದ ಅಕ್ಲೆಗ್ ಅಕ್ಕೇರಿದ ಒಂಜಿ ಅವಕಾಶ ಜೋಕುಲಿಗೆ ನನ್ನೆಲ್ಲ ಜೋಕುಲು ಬರ್ರೆತ್ತನ ಬರೋಲಿ ಓಕೆ ಮಾತಾ ಕಿನ್ನಿ ಬಿಲ್ಲಕ ಜೋರಾದ ಕೈ ತಾಟಿ ಬರ್ಲೆ ಓಕೆ ಮಾತಾ ಕಿನ್ನಿ ಬಿಲ್ಲಕ ಬಲ್ಲ ಜೋರಾದ ಜುತ್ತನ ಕೈ ತಾಟಿ ಒಂದು ಪಿರಬಲ ಪಿರಬಲ ಪಿರಬಿರ ಪಿರಬಿರಬಲ ಪಿರಬಿರ ಪಿರಬಿರ ಪಿರಬಲ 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 ಒಂಜಿ ತಂಡದೊಟ್ಟಿಗೆ ಬೈದಿನಕಲು ಸ್ಪರ್ಧೆಗಾದ ಒಂಜಿ ಈತ್ ಪಿಲಿಟ್ ಒಂಜಿ ಪಿಲಿಕ್ ಒಂಜಿ ಜೋರ್ದ ತಾಟಿ ಬರೋಡ ಆ ಪಿಲಿ ಬಲಿ ಬರೋದುಂಡು ಅಂದ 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 ಇಡ ಬರಿ ಇಡವಲೆ ಆಯ್ತಾ ಪುದರಿಂಚಿನ ಆ ಪಿಲಿತ್ತ ಪುದರ್ದಾದೇರ್ನ ನಿಶಾನ್ ಬಾರಿ ಒಂಜಿ ಪೊರ್ಲುದ ಪಿಲಿ ಮೇರ್ನ ಮೆರೆಗೊರ ಜೋರ್ದ ತಾಟಿ ಬರಾಡಿ ಮಾತಾ ಜೋಕುಲ್ಲ ಬಾರಿ ಪೊರ್ಲು ನಲ್ತಿದ್ದಾರೆ
ఇంత కాలడి జోకులు ఇంగ్లీష్ పద్య పనుపునంచిన సమయాడు ఇంగ్లీష్ ಪಾತೆ ನಂಚಿನ ಪೊರ್ತುಡು ಈ ಜೋಕುಲು ಪಿಲಿನಲ್ಲಿ ಬೇರೆ ತಯಾರಾದಿಲ್ಲೇರು ಅಂಚಾದ ನಮ್ಮ ಇಡೀ ಕುಡ್ಲದ ಸಂಸ್ಕೃತಿ ನನಲ ಒಂದು 100 ವರ್ಷಕ್ಕೆ ಗಟ್ಟಿ ಹೊರಿ ನಾವು ಮೊಕ್ಕಲಿರ್ದಾವ್ರೆ ಮಕ್ಕಳು ಕೂಡ ಪೂರ ಇಲ್ಲ ಜೋರು ತಾಟಿ ಬರಡು ಬರ್ಪೇನ ವರ್ಷ ಸೀಸನ್ 3 ಫಿಲಿತ ರಂಗನ ಪಾಡ್ದು ಮೇನ್ ತಯಾರು ಮಾಡ್ಪುಗ ಸೀಸನ್ 3 ರೆಡಿ ಅವಡು ಮಾತ ಜೋಕ್ಲೆಗ್ಲ ಸೊಲ್ಮೇಲು ಥ್ಯಾಂಕ್ ಯು ವೇದಿಕೆ ಬಿಡ್ದು ಕೊರೊಂದುಲ್ಲ ಧನ್ಯವಾದ ನಿಕಲ ಮಾತೇರ್ಲ ಬತ್ತು ಸೊಲ್ಮೇಲು ಥ್ಯಾಂಕ್ ಯು ವೆರಿ ಮಚ್ ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನ ನಮ್ಮ ಮಾನ್ಯ ಸಂಸದರ ಮಾರ್ಗದರ್ಶನ ಆಯ್ತು ಒಟ್ಟಿಗೆ ನಮ್ಮ ಶಾಸಕರನ ನೇತೃತ್ವಡು ಆಯ್ತು ಒಟ್ಟಿಗೆ ಇಡೀ ಕುಡ್ಲಡುಪ್ಪು ನಂಚಿನ ಪುಗಾರ್ತದ ತಂಡಲಿ ಏತುಂಡ ಅಕಲ್ನ ಮಾತೆನ್ನಲ ಒಂಜಿ ಸಹಕಾರಡು ಇನಿ ಬತ್ತಿನಂಚಿನ 15 ಪಿಲಿಗುಲಾದುಪ್ಪಡು ಅತನ ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನ ಉಪ್ಪು ನಂಚಿನ ಸದಸ್ಯರಾದುಪ್ಪಡು ಮಕ್ಕಳ ಮಾತೆನ್ನಲ ಒಟ್ಟು ಸೇರಿಗೇಡು ಆಪು ನಂಚಿನ ಒಂಜಿ ಬಾರಿ ಪೊರ್ಲುದ ನಮ್ಮ ಮಾತೆಲ್ಲ ಬತ್ತದ ಕುಲ್ಲುದು ತೂಪು ನಂಚಿನ ಕಾರ್ಯಕ್ರಮ ಎಕಡೆ ಪಂಡ ತುಂಬೊಂಜಿ ಕಾಲೆತ್ತಿನ ಪಿಲಿವೇಶ ತೋಡಂದಾಂಡ ಇಲ್ಲಿ ನಮ್ಮ ಬಲಿಬರೋಡೊಂದಿತ್ತು ಇನಿಕ್ ಇಡೀ ದಕ್ಷಿಣ ಕನ್ನಡ ಜಿಲ್ಲೆ ತೂಯಿನಂಚಿನ ಪುಗಾರ್ತದ ತಂಡಲು ಈ ವೇದಿಕೆಗೆ ಬತ್ತದು ನಿಖಲೆಗ ಆರಾಮಡ್ ನಿಖಲೆಗೆ ತೂಯರ ವ್ಯವಸ್ಥೆ ಮಂತು ನಂಚಿನ ಒಂಜಿ ತಂಡ ಗುರ ಜೋರ್ದ ತಾಟಿ ಎಕಡೆ ದಿಂಚಿ ಏರ್ ಮಾತ ತಾಟಿ ಬೋಟು
ಕಾರ್ಯಕ್ರಮ ಅಂದು ಪ್ರಚಾರ ಮಾಡ್ತಿದ್ದಾರೆ ಅಂಚಾದ ವೇದಿಕೆಗೆ ಬರ್ತದ್ದು ನಮ್ಮ ಈ ಮಾನಾದಿಗೆನೆ ನಮ್ಮ ಗೌರವ ನಿಖಿಲ್ ಸ್ವೀಕಾರ ಮಾಡ್ಕೊಡೋ ನಿಖಿಲ್ ವಿನಂತಿ ಮತ್ತೊಂದಿಲ್ಲ. ತುಳುನಾಡು ನ್ಯೂಸ್ ದ ಸತೀಶ್ ಮಲ್ಪೆತ್ತರನ್ನಾಣ ದಯಮಂತದ ವೇದಿಕೆಗೆ ಬರಡು. ತುಳುನಾಡು ನ್ಯೂಸ್ ಇಡೀ ನಮ್ಮ ಲೈವ್ ಅಂಚನೆ ಪ್ರೊಡಕ್ಷನ್ ಒಂದಿನ ತಂಡ ತುಳುನಾಡು ನ್ಯೂಸ್ ನಕಲು ಮಲ್ಪೆತ್ತರನ್ನಾಣ ವೇದಿಕೆಗೆ ಬರಡು. ಸತೀಶ್ ತುಳುನಾಡು ನ್ಯೂಸ್ ದ ಸತೀಶ್ ದಯವಂತದ ವೇದಿಕೆಗೆ ಬರಡು. ಮಾತೆರಗಳ ನಮಸ್ಕಾರ. ಇನ್ನು ಕಾಂಡ್ ಹಿಡಿದು ಈ ವೇದಿಕೆ ಮುಖಾಂತರ ಭಾರಿ ಯಶಸ್ವಿಯಾಗಿನ ಕಾರ್ಯಕ್ರಮ ನಿರೂಪಣೆ ಮಾಡ್ತದೆ. ನಂಗೆ ಪೂರೆಗಳ ಮನಸ್ಸಿಗೆ ಖುಷಿ ಕೊಡ್ತೀನಂಚಿನ ರಡ್ಡ ತರುಣರ ವೇದಿಕೆ ಇಡಲೇರು ಅಕಲು ಪೂರ ನಮ್ಮ ಅಭಿಮಾನಿ ಬಂಧುಲೆಗೆ ಭಾರಿ ಒಂದು ಯಶಸ್ಸುದ ಕೊಡುಗೆಯನ್ನು ಕೊಡ್ತೀನಂಚಿನ ನಮ್ಮ ರಡ್ ತುಳುನಾಡದ ಯಾಂಕರ್ ಬಹಳ ಯಶಸ್ವಿಯಾಗಿನಂಚಿನ ಪೊರ್ಲುಗಂಡದ ಜವಣರಿಗೆ ನೆಟ ಸೇರ್ನಂಚಿನ ಪೂರ ಬಂಧುಲು ಒಂಜಿ ತಾಟಿ ಬೊಟ್ಟದು ಅಕ್ಲೆಗೆ ಅಕಲು ಮಲ್ತಿನಂಚಿನ ಬೇಲೆಗೆ ಅಕ್ಲೆಗೆ ಒಂಜಿ ವಿಶೇಷವಾದ ಧನ್ಯವಾದ ಕೊರೋಡು. ಸುರುಕಾದ ಆತ್ಮೀಯ ಮಿತ್ರ ಎಂಚಿನ ನಿತೇಶ್ ಶೆಟ್ಟಿ ಎಕ್ಕಾರ್ ಪೂರೆರ್ಲ ಒಂಜಿ ತಾಟಿ ಬೊಟ್ಟಲೆ ಕಾಂಡೆಲ್ಲ ಮಧ್ಯಾಹ್ನ ರಾತ್ರಿ ಮುಟ್ಟ ನಂಕ್ ನಿರೂಪಣೆ ಮಲ್ತುಕೊರ್ದು ಈ ಕಾರ್ಯಕ್ರಮದ ಯಶಸ್ಸಿನ ರೂಪುರಾರಿ ನಿತೇಶ್ ಶೆಟ್ಟಿ ಎಕ್ಕಾರ್ಗೆ ಹೃತ್ಪೂರ್ವಕವಾದ ಧನ್ಯವಾದ ಪನೊಂದು ಅರೆಗಳ ವಿಶೇಷವಾದ ದುಮ್ಮದ ಜೀವನ ಯಶಸ್ಸಾವಡ ಎಡ್ಡೆ ರೀತಿಯ ಕೀರ್ತಿವಂತರಾವಡಂದು ಪನ್ಪುನ ವಿಶೇಷವಾದ ಪ್ರಾರ್ಥನೆ ಮಲ್ತೊಂದುಲ್ಲ. ಐತೊಟ್ಟಿಗೆ ನಮ್ಮ ಆತ್ಮೀಯ ಮಿತ್ರೆ ಅನುರಾಗ್ನ ಕಾರ್ಯಕ್ರಮ ಇನಿ ನಮ್ಮ ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನದ ನಡಪಣಂಚಿನ ಈ ಒಂಜಿ ಪಿಲಿ ಪರ್ಬ ಯಶಸ್ಸಿಗೆ ಪೂರೆಲ್ಲ ಇನ್ನು ಮೆಚ್ಚುಗೆ ವಹಿಸೊಂದರೆ ಅರೆಗಳ ಯಾನ್ ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನ ಹಿಡಿದು ಧನ್ಯವಾದ ಕೊರೊಂದಿಲ್ಲ ಆರ್ಲ ನನ್ನ ದುಮುದಿನಟ್ಟು ನಿನಗೆ ರಡ್ಡು ಜನ ಕುಡ್ಲದ ಕೀರ್ತಿನ ನನಾತಿ ಎತ್ತರಗೆ ಏರ್ಪಣಂಚಿನ ಬೇಲೆ ನಿಕಲ ಆವಡಂದು ಪಣದು ಯಾನ ಪ್ರಾರ್ಥನೆ ಮಲ್ತೊಂದಿಲ್ಲ ಅರೆಗಳ ಅನುರಾಗಲ ಹೃತ್ಪೂರ್ವಕವಾದ ಧನ್ಯವಾದ ಕೊರೊಂದಿಲ್ಲ. ಆ ತುಳುನಾಡು ನ್ಯೂಸ್ ದ ಸತೀಶರು ಆರ್ಲ ಒಂಜಿ ಗೌರವವನ್ನು ಸ್ವೀಕಾರ ಮಲ್ಪುಡು. ಇತ ಎಂಕ್ಲೆಗೆ ಪೋಡಿಗೆ ಐತೊಟ್ಟಿಗೆ ಒಂಜಿ ಧೈರ್ಯ ದಾದಂದು ಪನ್ನಗ ಶಾಸಕರು MC ಮಲ್ಪೆರ ಶುರು ಮಂತಿರ ನಾನು ಎಂಕ್ಲಿರ್ ದಡ್ಡೆ ಮಲ್ಪೆರ ನಾನು ಶಾಸಕರು ಆಯನೇಟ್ ಎಂಕುಲ್ ಬದುಕಿ ಅರೆಗ್ಲೋರ ಜೋರ್ದು ತಾಟಿ ಬರೋಡು ಎಂಕ್ಲೆಗೆ ಈತ್ ಮಲ್ಲ ಅವಕಾಶನ ಕೊಡ್ತೀನಿ ದಯವನ್ನಗ ವೇದಿಕೆ ಸೃಷ್ಟಿ ಮಲ್ಪನವು ಮಲ್ಲ ವಿಚಾರ ಅತ್ ಆಡ ಇಂಚಿನ ವೇದಿಕೆದ ಮುಖಾಂತರ ಸುಮಾರು ಜನಕ್ಕೆ ಬೇರೆ ಒಂಜಿ ಮಲ್ಲ ವೇದಿಕೆ ಸೃಷ್ಟಿ ಮಲ್ತುಕೊಳ್ಳರು. बोलो भारत माता की थैंक यू. ಶರ್ಮಿಳಾ ಮೀನಿಗ್ಲ ಈ ಪೊರ್ತುಡು ಎಂಕಲು ಸೊಲ್ಮೆ ಸಂದಾಯಿತ ಮಲ್ತಂದುಲ್ಲ ಪಗೆಲ್ದ ಪೊರ್ತುಡು ಈ ವೇದಿಕೆ ಆರ ನಿರೂಪಣೆ ಮಂತಿದ್ದಾರೆ ಅಂಚಾದ ಅರೆಗ್ಲ ಸೊಲ್ಮೆ ಸಂದಾಯಿತ ಮಲ್ತಂದು ಅಂಚನೆ ಅನುರಾಗ್ ಒಂಜಿ ವಿಷಯ ಉಂಡು ದಾದೊಂದು ಕೆಂಡ ಇನ್ನಿತ ನಮ್ಮ ಪಿಲಿ ಪರ್ಬಡ್ ಅತಿ ಹೆಚ್ಚಿನ ಸಂಖ್ಯೆಡ್ ಒಂಜಿ ಸೋಷಿಯಲ್ ಮೀಡಿಯಾ ಪಾರ್ಟ್ನರ್ ಆದಪ್ಪು ನಮ್ಮ ಕುಡ್ಲ ತೂನಂಚಿತ್ತಿನ ಪುಗಾರ್ತ ಪಡೆಯನಂಚಿತ್ತಿನ ಛಾಯಾಚಿತ್ರ ಗ್ರಾಹಕರಾದಪ್ಪು ಐತೊಟ್ಟಿಗೆ ಅತಿ ಹೆಚ್ಚಿನ ಸಂಖ್ಯೆಡ್ ತೂಪುನಂಚಿತ್ತಿನ ಪ್ರೇಕ್ಷಕರಾದಪ್ಪು ಮಾತಲ ಒಟ್ಟಾದತ್ತಿನಂಚಿತ್ತಿನ ಒಂಜಿ ಪಿಲಿಪಂತ ದಂಡ ಅವು ನಮ್ಮ ಇನಿ ನಡತೆನಂಚಿತ್ತಿನ ಕುಡ್ಲದ ಪಿಲಿ ಪರ್ಬ ಅಂದು ಪನೊಲಿ ಬರೆಡ್ಡೆ ರೀತಿಯ ಯಶಸ್ವಿ ಆತನು ನೆತ್ತಪಿರೋಡು ಪೊರ್ಮಾಟ ಮಲ್ತನಂಚಿತ್ತಿನ ಮಾತೆರೆಗ್ಲ ಎಡ್ಡೆಪ್ಪುನು ಬಯಕೊಂದು ನನ್ನ ದುಂಬುಗು ತೀರ್ಪುಗಾರ್ಯರ್ನ ಘೋಷಣದಂಚಿನ ಕಾಮತ್ ಕೇಟರ್ಸ್ ದಕಲು ದಯಮಂತದ ವೇದಿಕೆಗೆ ಬರೋಡು.
ಪೆಂಡಾಲ್ದ ವ್ಯವಸ್ಥೆ ಮಂತಿನಂಚಿನ SDK ಈ ಸಂಸ್ಥೆದ ಮಾಲಕೇರತನ ಸಂಸ್ಥೆದ ಏರಾಣ ಇತರಂದನ ದಯಮಾಂತದ ವೇದಿಕೆಗೆ ಬರಡು ಐತ ಒಟ್ಟಿಗೆ ಒಂಜಿ ಪುಗಾರ್ತೆದ ತಂಡ ದೇವಣ್ಣನ ಇಡೀ ತಂಡ ಮುಲ್ಪೊಂಡು ಸೌಂಡ್ ಲೈಟ್ ಒಂಜಿ ಸರಿಟ್ ಆವಡು ಅಣ್ಣಗ ಕಾರ್ಯಕ್ರಮದ ಯಶಸ್ಸಿಗೆ ಅಕುಲು ನಿಜವಾದ ಕಾರಣೀಭೂತರು ಅಂಚಾದ ದೇವಣ್ಣನ ತಂಡ ದೇವಣ್ಣ ಇತರಂದಾಂಡ ಅತನ ದೇವಣ್ಣನ ತಂಡ ಏರಾಣ ವೇದಿಕೆಗೆ ಬರ್ತದೆ ಸ್ಮರಣಿಕೆಯನ್ನು ಪಡೆಯುವ ಒಂದು ವಿನಂತಿ ಮಂತಂದುಲ್ಲ ನ್ಯಾಚುರಲ್ಸ್ ಐಸ್ ಕ್ರೀಮ್ ಈ ಕಾರ್ಯಕ್ರಮಕ್ಕೆ ಮಲ್ಲ ಮಟ್ಟದ ಸಹಕಾರ ಕೊಡ್ತಾರೆ ಅಕಲ್ನ ತಂಡದ ಕುಳಿತನ ವೇದಿಕೆಗೆ ಬರೋದು ವಿನಂತಿ ಮಂತಂದುಲ್ಲ ಅವೇ ರೀತಿ ಅಶ್ವಿತ್ ಕೊಟ್ಟಾರಿ ದಯಮಂತದ ವೇದಿಕೆಗೆ ಬರೋದು ವಿನಂತಿ ಮಂತಂದುಲ್ಲ ಅರೆಗ್ಲ ಈ ಪೊರ್ತುಡು ಸೊಲ್ಮೆ ಸಂದಾಯಿತ ಮಂತಂದುಲ್ಲ ಇವೆಂಟ್ ಎಫೆಕ್ಟ್ಸ್ ಸಂದೇಶ್ನ ತಂಡದ ಶಾಫಿ ಮಂಜು ಏರಣ್ಣ ವೇದಿಕೆಗೆ ಬರ್ತದೆ ಸ್ಮರಣಿಕೆಯನ್ನು ಪಡೆಯುವ ವಿನಂತಿ ಮಂತಂದುಲ್ಲ ಶ್ರೇಯಾ ಸ್ವೀಟ್ಸ್ ದಕ್ಲೆಗ್ಲ ಈ ಪೊರ್ತುಡು ಸೊಲ್ಮೆ ಸಂದಾಯಿತ ಮಂತಂದುಲ್ಲ ನಿಖಲ್ನ ADBM ದ सेक्रेटरी हरीश हृदय मलतद मुंबई से आए हो आप हमको आप आदरता से स्वागत करते हैं ಇನ್ನಿಗೆ ಕಾರ್ಯಕ್ರಮಕ್ಕೆ ಖಾಲಿ ಊರ್ ದಕಲ್ನ ಮಾತ್ರ ಬೊಂಬೈ ದಕಲ್ನ ಸಹಕಾರ ಉಂಡು ಅಂಚಾದ ADBM ದ ಸೆಕ್ರೆಟರಿ ನಮ್ಮೊಟ್ಟಿಗೆ ಅರೆಗೆ ಸ್ವಲ್ಪ
ಒಟ್ಟು 6 ಜನ ತೀರ್ಪುಗಾರನಗಳು ಕುಡ್ಲದ ಸಂಸ್ಕೃತಿನ ದೆರ್ತುಪತ್ತುನಂಚಿನ ಅದಕ್ಕೆ ದುಂಬಾ ಕೊನಪುನಂಚಿನ ಪ್ರತಿಯೊಂಜಿ ಶಕ್ತಿನ ದಿಯೊಂದಿನಂಚಿನ ನಮ್ಮ ತೀರ್ಪುಗಾರನಕಲ ತೀರ್ಪು ಅಂತಿಮವಾದ ಈ ವೇದಿಕೆಗೆ ಬರರಂಡು ಒಂಜಿ ಎಲ್ಲಿಯ ಪಿಲಿ ಉಂಡು ರಿದ್ಯ ಅಂದ್ ಬಾರಿ ಎಲ್ಲಿಯ ಪ್ರಾಯದ ಪಿಲಿ ಆಂಡ ಮರಕಾರ್ ಕಟ್ಟದ ನಲಿಪು ನೈಟ್ ಬಾರಿ ಪುಗರ್ತನ ಪಡೆಯನಂಚಿನ ಪಿಲಿ ಅಂಚದ ಈ ವೇದಿಕೆಡ್ ಆ ಒಂಜಿ ಬಾಲೆಗೆ ಅವಕಾಶ ಕೊರೊಂದುಲ್ಲ ಅರೆಗೆ ಜೋರ್ದ ಕೈತಾಟಿ ಬರಡು ಖಾಲಿ ಇನ್ನಿತ ಕೂಟಡು ಮಾತ್ರ ಅತ್ತು ಚೌತಿ ಹಿಡಿದು ಪಥದ ಶುರುವಾಯಿನಂಚಿನ ಪ್ರತಿಷ್ಠಿತ ಪಿಲಿ ತಂಡಲೆಡು ಮರಕಾರು ಪಾಡ್ದು ಅಕಲನೊಟ್ಟಿಗೆ ಮೆರವಣಿಗೆಲ್ಲ ಪೋಪುನಂಚಿನ ಒಂಜಿ ಬಾರಿ ಪೊರ್ಲುದ ಪಿಲಿ ಅವು ಇನ್ನಿಕ್ ಕಲ್ಲೇಗ ಟೈಗರ್ಸ್ ದ ಒಂಜಿ ಅಂಗ ಅದು ಈ ವೇದಿಕೆಗೆ ಬರೊಂದುಲ್ಲೆರು ಮನ್ವಿತ್ ಕೊಡೊಂಜಿ ನಮ್ಮ ಫೋಟೋಗ್ರಾಫರ್ ವೇದಿಕೆಗೆ ಬರೋಡು ಮನ್ವಿತ್ ಲೆಂಕಲು ಸೊಲ್ಮೆ ಸಂದಾಯ ಮಲ್ತಂದಲ್ಲ ಎಲ್ಇಡಿದ ವ್ಯವಸ್ಥೆಯನ್ನು ಮಂತ್ರಿನ ಅರುಣ್ ಕುಮಾರ್ ಬೆಂಗಳೂರು ಎಲ್ಇಡಿಯ ವ್ಯವಸ್ಥೆಯನ್ನು ಮಾಡಿದಂತಹ ಅರುಣ್ ಕುಮಾರ್ ಬೆಂಗಳೂರು ಇಲ್ಲಿದ್ರೆ ದಯವಿಟ್ಟು ವೇದಿಕೆಗೆ ಬರಬೇಕು. ತಮಗೂ ಕೂಡ ಅಭಿನಂದನೆಗಳನ್ನು ಸಲ್ಲಿಸ್ತಾ ಇದ್ದೀವಿ. ಧನ್ಯವಾದಗಳು ಕಾರ್ಯಕ್ರಮಕ್ಕೆ ತಮ್ಮ ವಿಶೇಷ ಸಹಕಾರವನ್ನು ಕೊಟ್ಟಿದ್ದಕ್ಕಾಗಿ. ಅರುಣ್ ಕುಮಾರ್ ಬೆಂಗಳೂರು. ಇನಿಕ್ ಪಿಲಿಕ್ ಖಾಲಿ ಊರುಡು ಮಾತ್ರ ಪಿದೇ ಊರುಡ್ಲ ಬಾರಿ ಬೇಡಿಕೆ ಪುನಂಚಿನೊಂಜಿ ಕಲೆ ನಮ್ಮೊಟ್ಟಿಗೆ ಬಾರಿ ಖುಷಿಟ್ ಪುಗಾರ್ತಿಡ ವೇದಿಕೆಗೆ ಎತ್ತೊಂದುಲ್ಲ ಆಸಿಫ್ ಪಂಪಿನರೇನು ದಯಬನ್ನಗ ಪಿಲಿತ ಓ ಕಾರ್ಯಕ್ರಮ ಆಂಡಲ ಅವರು ಮಲ್ಲ ಮಟ್ಟಡು ಸಹಕಾರ ಕೊರಪುನಂಚಿನ ಆಸಿಫ್ ದಯಮಂತದ ವೇದಿಕೆಗೆ ಎದುಕೊಂದಿಲ್ಲ. ಇಂದು ನಮ್ಮ ಕುಡ್ಲದ ಸಂಸ್ಕೃತಿ ನಮ್ಮ ಕುಡ್ಲದ ಮಣ್ಣದ ಕೊರ್ಲುನು ಇಡೀ ವಿಶ್ವಗೂ ಸಾರ್ನಂಚಿನವು ಪಿಲಿಕ್ಲೆಗೆ ಜಾತಿ ಇಜ್ಜಿ ಪಕ್ಷ ಇಜ್ಜಿ ಅತ್ತ ಓವೇ ಭೇದ ಭಾವ ಇಜ್ಜಿ ಐಟ್ ಆಸಿಫೇರ್
ಪ್ರತಿ ಪಿಲಿತ ಸಂದರ್ಭಡ್ಲ ಈ ಊರಿಗೂ ಬರ್ತದೆ ಖಾಲಿ ಪಿಲಿತ ಗೊಬ್ಬುನ್ ತೀವರಿಗೋಸ್ಕರ ನಮ್ಮೊಟ್ಟಿಗೆ ಸೇರ್ ನಂಚಿನಾರು ಸೌದಿ ಉಪ್ಪುನು ಆಸಿಫರ್ ಅರೆಗೊರ ಜೋರ್ದ ಕೈತಾಟಿ ಬರೋಡು ಆಸಿಫರ್ನ ಅಭಿಮಾನಿ ಎಲ್ಲ ಮಸ್ತುಲ್ಲೇರು ಪಿಲಿನಿ ಏರು ಮಾತ ಇಷ್ಟ ಮಲ್ಪೇರಾಕ್ಲೆಗೆ ಆಸಿಫರ್ನ ಈ ಒಂಜಿ ಕೆಲ್ಸಲ ಬಾರಿ ಇಷ್ಟ ಆಸಿಫ್ ಬಾಯ್ ಇರೆಗೆ ಸಾರಾ ಸೊಲ್ ಮೇಲೆ ಈ ಪೊರ್ತುಡು ಈ ವೇದಿಕೆಗೆ ಸಲ್ಲಿಸೋದಿಲ್ಲ. ಎಸ್ ತಾಟಿ ಬೊಟ್ಟದು ಮಸ್ತ್ ಪೊರ್ತಾಂಡೆ ಇತ್ತ ತಾಟಿ ಬೊಟ್ಟರ ಶುರು ಮಲ್ಪಗ ಎಲ್ಲ ರೀತಿಯ ವೇದಿಕೆ ಎದುಕೊಂಡಿಲ್ಲ ಕೋಲ್ಕಾರಡೆ ಬಾರಿ ಪ್ರಸಿದ್ಧಿನ ಪಡೆಯನಂಚಿನ ಬಾರಿ ಎಲ್ಲ ಪ್ರಾಯದ ಒಂಜಿ ಪಿಲಿ ಕಲ್ಲೇಗ ಟೈಗರ್ಸ್ ದ ಒಂಜಿ ಅಂಗ ನಮ್ಮೊಟ್ಟು ಕಾರ್ಯಕ್ರಮ ಸೇರಿದ್ರು ಅಕ್ಷಯ್